ನಮಸ್ಕಾರ. ಅತಿಕಾರಿ ಪಣಪನ ಬಿದೆ ಕದಿಕೆ ಪಣಪನ ಪುಲ್ಲು ಮನೋಲಿ ಪಣಪನಂಚಿತ್ತನ ಪುರ್ಪ ಇಕ್ಕೇರಿ ಪಣಪನಂಚಿತ್ತನ ಪನವುಗ ಆಧಿಕ್ಯನ ಪಡೆಯನಂಚಿತ್ತನ ಶಕ್ತಿ ಭೂಮಿ ಉಂಡಾನಗ ಉಂಡಾಯಿನಂಚಿತ್ತನ ಮಾಯಾನಿಕ್ಲಿನ ಮೋವದ ಜಕ್ಕೆಲ್ಡು ಕುಳ್ಳಾವೆ ಅಮೂರ್ತದ ಸಿರಿಮೆರೆ ಕೊರದು ಕಾಪುದಿದು ಕಾತೊಂದು ಬರ್ಪೆ ಪಣಪನಂಚಿತ್ತಿನ ತುಳುವ ನೆಲದ ಕಲೆ ನೆಲದ ಕಾರ್ಣಿಕದ ಸತ್ಯಚಿತ್ತೊಳ್ನ ಕೊಡಿಯಡಿಟ್ಟು ನಮ್ಮ ಮಾತಿರ್ಲ ಬರಿ ವಿಶೇಷವಾದ ಸತ್ಯುಳ್ನ ಅನುಗ್ರಹ ಬೋಡಾದ ಕಾಪುನಂಚಿತ್ತನ ಜಾತಕ ಪಕ್ಷಿಲಕ ನಿರಂತರವಾದ ಆ ನಡೆಟ್ಟು ಸಂಪುಲ್ಲ ಜಾಗೆಡು ವೈಪುಲ್ಲ ಸೀಮೆಡು ನಮ ಮೆರವೊಂದುಲ್ಲ ನೆಕ್ಕ ಕಾರಣ ಈ ನೆಲಟು ನಮ್ಮನ್ನು ಕಾರ್ಣಿಕಡು ಕಾಪುನಂಚಿತ್ತನ ಸತ್ಯಚಿತ್ತೋಳು ಬಂದುಳೆ ಅಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಆ ಸತ್ಯುಳ್ನ ಅನುಗ್ರಹ ದೋಪಾದಿ ನಡಪುನಂಚಿತ್ತಿನ ಮಾತ ಅಂಕ ಆಯನ ನೇಮ ಕೋಲ ಜಾತ್ರೆ ಉತ್ಸವ ತಂಬಿಲ ನೆಕ್ಕಮ ಆತಿಕ್ಕಲ ಒಂಜಿ ಕೊಡಿಯಡಿ ಪಣಪನ ಉಂಡು ಆ ಕೊಡಿಯಡಿಯೇ ಬರಿ ವಿಶೇಷವಾಯಿನಂಚಿತ್ತನ ದೈವದ ಕಲ ಅವಳು 14 ವರ್ಗ ಪತ್ತಪ್ಪೆ ಬಾಲ್ಯಲ್ ನಮ್ಮ ಒತ್ತಟ್ಟಿತ್ತೊಂದು ಬರಿ ವಿಶೇಷವಾದ ಸಾಮಾಜಿಕ ನ್ಯಾಯಾದಿಪ್ಪು ಅತ್ತಂಡ ನಂಕ ಕಬ್ಬಿನಂಚಿತ್ತನ ಮಾತ ರೀತಿಯ ಸಂಕಷ್ಟೊಳೇನು ಪರಿಹಾರ ಮಲ್ಪೊಡು ಪಣದು ಅವ್ಯಕ್ತವಾಯಿನಂಚಿತ್ತನ ಶಕ್ತಿನ ವ್ಯಕ್ತಿನ ಹೊರಟು ನಮ್ಮ ಉಂಡು ಮಲ್ಪಾದ ತನ್ಮುಖೇನ ಅವಳು ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪನವು ಪಣಪನಲ್ಕ ಆ 10 ಕೂಡಿ ಕಲಟ್ಟು ನಮ್ಮ ಬರಿ ವಿಶೇಷವಾದ ಮುತ್ತುದೋಪಾದಿದ ನ್ಯಾಯನು ಪಡೆಪನಂಚಿತ್ತಿನ ಒಂದು ವಿಶಿಷ್ಟವಾಯಿನಂಚಿತ್ತನ ಪರಿಕಲ್ಪನೆ ನಮ್ಮ ಹಿರಿಯಾಕಲು ಮಲ್ತೊಂದು ಬೈದೇರು ಅಂಚಿತ್ತನ ಶ್ರೇಷ್ಠವಾಯಿನಂಚಿತ್ತನ ದೈವದ ಕಲಟ್ಟು ವಿಶೇಷವಾಯಿನಂಚಿತ್ತನ ಜ್ಞಾನ ಇಲ್ಲ ಕ್ಷೇತ್ರಗೂ ದೈವದ ಕಟ್ಟುಪಾಡಲು ವ್ಯತ್ಯಾಸಪ್ಪುಂಡು ಕ್ಷೇತ್ರಗೂ ದೈವಳನ ಚರಿತ್ರೆಯಲ್ಲಿ ವ್ಯತ್ಯಾಸಪ್ಪುಂಡು ಅವಳು ಇಪ್ಪುನುದಾದಂದಕೇಂಡ ಆ ನೆಲತ ಆ ಪ್ರದೇಶದ ಜನಮಂದೆ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತನ ಸತ್ಯ ಆ ಸತ್ಯದ ಮೈಮೆದಾದ ಅವೇನಂಕ ನೆಗತ್ತ ಬರ್ಪನವು ಅಂಚಿತ್ತನ ವಿಶೇಷವಾದ ಆ ಸತ್ಯಚಿತ್ತೊಳ್ನ ಬಗೆಡೆ ತೆರಿಪಯರೆ ನಮ್ಮ ಮಸ್ತು ಜನ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ದೈವದ ಕಲ ಕಾರ್ಯಕ್ರಮ ಪಣಪನವನ್ನು ಕರಿಣ 1 ವರ್ಷ ಪಿರಾಕೃದೆ ನಮ್ಮ ಆರಂಭ ಮಲ್ತೊಂದು ಬತ್ತ ಪ್ರಸ್ತುತ ಪ್ರತಿ ಐತಾರ ಈ ದೈವದ ಕಲ ನಮ್ಮ ಮಲ್ತೊಂದುಳ್ಳ ನಿಖಲ ಮಾತಿರ್ನಲ ಬಾರಿ ಪ್ರೀತಿರ್ದಾವರ ಅತ್ತಂಡ ನಿಖಲ್ನ ಸಹಭಾಗಿತ್ವರದವರ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮೂರ್ದು ಬರೊಂದುಂಡು ಇನಿತ ದಿನ ನಮ್ಮ ಬಾರಿ ವಿಶೇಷವಾದ ಪಾತ್ರಗತೆ ಮಲ್ಪರಿ ಪುನಂಚಿತ್ತಿನ ಒಂಜಿ ಶಕ್ತಿ ಅವು ಮಲರಾಯ ದೈವದ ಬಗೆಟ್ ಏನೇ ಬಾಕ್ರಬೈಲು ಧರ್ಮಚಾವಡಿಡು ಮೆರೆಪುನಂಚಿತ್ತಿನ ಅತ್ತಂಡ ಬಾಕ್ರಬೈಲ್ಡು ಬ್ರಹ್ಮಸ್ಥಾನಡು ಮೆರೆಪುನಂಚಿತ್ತಿನ ಮಾಮಲ್ಲ ಕಾರ್ಣಿಕದ ಏರಿಪ್ಪಿ ಕೊಡಿ ವೈಪಿ ಬಂಡಿನ ಪಡೆಪುನಂಚಿತ್ತಿನ ಆ ಕಾರ್ಣಿಕದ ಮಲರಾಯ ದೈವದ ಬಗೆಟ್ ನಮ್ಮ ಪಾತ್ರಗತೆ ಮಲ್ಪುಗ ಈ ಬಗೆಟ್ ನಿಖುಲು ಮಲರಾಯ ದೈವ ಪಂಡದಾದ ಮಲರಾಯ ದೈವದ ಮೂಲ ಪುಟ್ಟ ಪುರಾಪುದಾದ ಆ ಕ್ಷೇತ್ರಡು ದೈವಳಿಗೆ ನಡಪನಂಚಿತ್ತನ ನೇಮ ನಡಾವಳಿ ವಾ ಪ್ರಕಾರಡುಂಡು ಆತು ಮಾತ್ರ ತಂದೆ ಆ ದೈವಗು ವಾ ಪ್ರಕಾರಡು ಪಂಡ ದೇವಕ್ರಿಯೆ ಅಸುರಕ್ರಿಯಂಚ ಬೆತೆ ಕ್ರಮಕುಲಿಪ್ಪ ವಾ ಕ್ರಮಟು ದೈವಳಿಗ ಆರಾಧನೆ ಸಂಪನ್ನ ಆಪುಂಡು ಆತು ಮಾತ್ರ ತಂದೆ ಆ ದೈವಳ್ನ ಒಂಜಿ ಪುಟ್ಟು ಪುರಾಪು ಅವು ಪಸರಣ ಎಂಚ ಉಂಡು ಪಂಡಪನವಿನ ಪೂರ ತಿಳಿಯೋನಗ ನೆಕ್ಕಬೋಡಾದ ನಮ್ಮೊಟ್ಟಿಗೆ ಪಾತ್ರಗತೆ ಮಲ್ಪೆರೆ ಪ್ರಖ್ಯಾತ ವಾಗ್ಮಿ ಆತ ಮಾತ್ರ ತಂದೆ ಇನಿ ಕುಲಾಲ ಸಮುದಾಯದ ಬಾರಿ ವಿಶೇಷವಾಯಿನಂಚಿತ್ತನ ಪುಗರ್ತೆ ಬಡೆಯನಂಚಿತ್ತನ ಗೌರವಾನ್ವಿತ ಗೋಪಾಲಕೃಷ್ಣ ಕುಲಾಲ್ ವಾಂತಿಜಾಲೆ ಒಂಜಿ ಗುಳಿಗನ ತನ್ನ ನಡಿಟ್ಟು ಹಿರಿಯ ಪಿರಿಯಾಕ್ಲಿಡ್ದ ಬತ್ತನಂಚಿತ್ತನ ಒಂಜಿ ಗುಳಿಗ ದೈವದ ಆರಾಧಕರು ಮಾತ್ರ ತಂದೆ ತುಳು ಭಾಷಾ ಸಂಸ್ಕೃತಿಗೆ ಬೋಡಾದೆ ನಿರಂತರವಾದ ಪುನಃ ಇನಿ ಬದಿಯಡ್ಕಡ್ ನಡತನಂಚಿತ್ತನ ಒಂಜಿ ವಿಶೇಷವಾಯಿನಂಚಿತ್ತನ ತುಳು ಸಮ್ಮೇಳನದ ಒಂಜಿ ಸೂತ್ರಧಾರಿಕೆಯನ್ನು ಪತ್ತೊಂದಂಚಿತ್ತನ ಗೋಪಾಲಕೃಷ್ಣ ವಾಂತಿಚಾಲ್ ನಮ್ಮೊಟ್ಟಿಗುಳ್ಳೇರು ಅರೆನೆ ಮೋಕೆಡಿ ಲೇಸಿಗೆ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ ಅಂಚನೆ ನಮಕ್ ಆನುವಂಶಿಕ ಆಡಳಿತ ಮುಕ್ತೇಶ್ವರಿ ಮಲರಾಯ ಆದಿ ಬ್ರಹ್ಮಸ್ಥಾನ ಅಂಜನೆ ಬಾಕ್ರಬೈಲು ಧರ್ಮಚಾಬಡಿ ಮುಲ್ತ ಗುರುಕಾರ್ಯರಾಯನಂಚಿತ್ತನ ಗೌರವಾನ್ವಿತ ಸಂತೋಷ್ ಕುಮಾರ್ ಶೆಟ್ರ್ ನಮ್ಮೊಟ್ಟಿಗುಳ್ಳೇರು ದೈವದ ಕೊಡಿಯ ನಿರಂತರವಾದ ತನ್ನ ಸೇವೆಯನ್ನು ಮಲ್ಪದ ಬರ್ಪನೆ ಮಾತ್ರ ತಂದೆ ಅವಳು ದೈವಳಿಗೆ ಬೋಡಬಡಾಪನಂಚಿತ್ತಿನ ಕಟ್ಟುಪಾಡ್ಲೇನ ಅವು ವಾ ರೀತಿಯ ವ್ಯತ್ಯಾಸದ ಅಂತಿಲಕ ನಡಪವುಡು ಆತ ಮಾತ್ರ ತಂದೆ ಇಂಚಿತ್ತಿನ ಕಟ್ಟು ಒಂದುವೇ ರೀತಿಯ ಪೋಡು ಪಣಪನಂಚಿತ್ತಿನ ಒಂದು ದೃಢ ನಿಶ್ಚಯದೊಟ್ಟಿಗೆ ತನ್ನ ಸೇವೆಯನ್ನು ಮಲ್ಪನಂಚಿತ್ತನ ಪುಣ್ಯಾತ್ಮೆ ಗೌರವಾನ್ವಿತ ಸಂತೋಷ್ ಕುಮಾರ್ ಶೆಟ್ಟರ್ ಎಂಕ್ಲು ಮೋಕೆಡೆ ಎತ್ಕೊಳೋದಲ್ಲ ಅಂಜನೆ ಇನ್ನು ಬಾರಿ ವಿಶೇಷವಾದ ಮಲರಾಯ ದೈವದ ಆರಾಧನೆ ಮಲ್ಪನಂಚಿತ್ತಿನ ಇನ್ನು ಈ ಕ್ಷೇತ್ರಗೂ ಸಂಬಂಧಪಟ್ಟಿನಂಚಿತ್ತಿನ ಒಂಜಿ ಗುತ್ತಾಯಿನಂಚಿತ್ತನ ಶೀಂಟೂರು ಇಲ್ಲಿ ಶೀಂಟೂರು ತರವಾಡ ಇಲ್ಲದ ಗೌರವಾನ್ವಿತ ವಿವೇಕ ರೈಕುಲು ನಮ್ಮೊಟ್ಟಿಗುಳ್ಳೇರು ಅರಿನ ಈ ಲೇಸಿಗೆ ಮೋಕೆಡೆ ಎತ್ಕೊಳೋದಿಲ್ಲ ಬಂದುಳೆ ನಿಖಲು ಮಾತಿರ್ಲ ಲೆಪ್ಪು ಕೊರಡು ಪಾತ್ರೆಗತೆ ಮಲ್ಪೊಡು ನಮಕ್ ಮಲರಾಯ ದೈವ ಪಣಪನ ಆ ದೈವದ ಒಂಜಿ ವಿಶೇಷ ಕಾರಣಿಕದಾದ ಅತ್ತಂಡ ಮೂಲದಾದ ನೆತ್ತ ಬಗೆಟ್ ನಮ್ಮ ಪಾತ್ರೆಗತೆ ಮಲ್ಪುಗ ನಿಮ್ಮೊಟ್ಟಿಗೆ ನಿಖಲೊಟ್ಟಿಗೆ ಭಿನ್ನರು ಪಾತ್ರೆಗತೆ ಮಲ್ಪೇರು ಈ ಕ್ಷೇತ್ರದ ಒಂಜಿ ವಿಶೇಷವಾಯಿನಂಚಿತ್ತನ ವೈಶಿಷ್ಟ್ಯದ ಬಗ್ಗೆ ತಿಳಿಯೋನ್ಗ ನೆನೆಪುದಿಲೆ ಒಂದು ಏರೆಲ್ಲ ದೂರ ದುರ್ಜನ ಮಲ್ಪೆರೆ ಆದಿಪ್ಪುನಂಚಿತ್ತನ ಕಾರ್ಯಕ್ರಮ ದೈವಾರಾಧನದ ದೈವದ ಕಲಪಟ್ಟು
ಸತ್ಯದಂಚಿ ಬೊಳ್ಪು ಪರಡವನವು ಆತ ಮಾತ್ರ ತಂದೆ ಸತ್ಯನ ಮಾತ್ರ ದೆತೊಂದು ನಮ್ಮ ಬದುಕಡ ಅನುಷ್ಠಾನ ಮಲ್ತನ್ ನಾವು ಐಟ್ ಓವು ನಂಕ ಆಪುಜವೇನು ಬುಡುಪತ್ತದು ನಮ್ಮ ಬಾರಿ ಪೊರ್ಲು ಈ ಕಾರ್ಯಕ್ರಮನು ಬಾರಿ ವಿಶೇಷವಾದ ಆಸಕ್ತಿಡ್ ವೀಕ್ಷಣೆ ಮಲ್ತೊಂಡು ನಿಕಲ್ಡ ವಿನಂತಿ ಮಲ್ತೊಂಡ್ವಾ ಮೂಲು ಪ್ರತಿಯೊಂದು ವಿಚಾರವುಳ್ಳ ಪಾತ್ರನಂಚೆತ್ತನ ಹಕ್ಕು ಅವು ಮೂಲು ಕುಲ್ನಂಚೆತ್ತನ ಬಿನ್ನೆರಿಗೆ ಎಂಕಲು ಕೊಡ್ತಾ ಆಯ್ತ ಸಂಪೂರ್ಣ ಜವಾಬ್ದಾರಿಲ್ಲ ಬಿನ್ನೆರ್ನ ಎಂಕಲ್ನ ಮಟ್ಟೆಲ್ಗೆ ಪಾಡಬ ದೈವದ ಕಲಾ ಕಾರ್ಯಕ್ರಮ ನಮ್ಮ ಟಿವಿ ಮಲ್ಪುನು ಅವು ದಾಯಿಗಂದ ಕೇಂದ್ರ ಒಂಜಿ ವಾಸ್ತವ ವಿಷಯದ ಬಗ್ಗೆ ಬೊಳ್ಪು ಪರಡವನಂಚೆತ್ತನ ಕಾರ್ಯಕ್ರಮ ನಿಗಲು ಮಾತೆರ್ಲ ಲೆಪ್ಪು ಕೊರ್ಲೆ ಪಾತ್ರಗತ ಮಲ್ಪಲೆ ಸಂತೋಷಣ್ಣ ಸೀದಯ್ಯನೇ ಇರ್ನಡೆ ಬರ್ಪೆ ದಾಯಕೆಂಡ ಏನೇ ಇರು ಬತ್ತನವ ಇಂಕ್ಲೆ ಬಾರಿ ಸಂತೋಷ ಇನೇ ನಮ್ಮ ದೈವದ ಕಲಾ ಕಾರ್ಯಕ್ರಮ ಇರು ಮಸ್ತ್ ಸಮಯದಿಂಚ ಎಂಗ್ಲೊಂಜಿ ನಿರೀಕ್ಷೆ ಇಡಿತ್ತ ಏಪ ಬರ್ಪನೆ ಅಂತ ಅಜ್ಜಂದು ನಮಕ ಸಮಯ ಇನೇ ಕುಡ್ದು ಬತ್ತಂಡು ಯಾನು ಪಣ್ಪನೆ ಈರು ಅನುವಂಶಿಕ ಆಡಳಿತ ಮುಕ್ತೇಶ್ವರಾದುಳ್ಳರೆ ಇನೇ ಮಲರಾಯ ಆದಿಬ್ರಹ್ಮಸ್ಥಾನ ಈ ಮಲರಾಯ ಆದಿಬ್ರಹ್ಮಸ್ಥಾನಡು ಮಲರಾಯ ಸಹಿತವಾದ ಓಪುರ ದೈವಳುಲ್ಲ ಆತ ಮಾತ್ರ ತಂದೆ ಅಲ್ತ ಪ್ರಾಚೀನತೆ ದಾದ ಉಂದೆ ನಂಜಿ ತೆರಿಪೋಡೆ ಮಲರಾಯ ಆದಿ ಬ್ರಹ್ಮಸ್ಥಾನಡು ಮಲರಾಯ ಬೊಕ್ಕ ಜುಮಾದಿ ಬಂಟಿ ಇಲ್ಚಾಮಂಡಿ ಬೊಕ್ಕ ಒಂಜಿ ಮೈಸಾಂದಾಯ ದೈವ ಅಂದು ಉಂಡಾಯ್ತು ಅವತ್ತೆ ಕೆಲವು ವರ್ಷ ಹೊಡೆದು ದೆಂಗದು ಪೋತುನು ಇತ್ತ ಐಕ ನನ್ನ ಎಂಕಲತೆ ನೇಮ ಗೊರೆರಂದು ಪೂರ ಅಷ್ಟಮಂಗಲ ಪ್ರಶ್ನೆ ಆದ ಪೂರ ಐಕ ತಯಾರು ಮಲ್ತಂದಿಲ್ಲ ಆತನಗತ್ತೆ ಮಲ್ರಾಯನ ಉದ್ಭವದ ಜಾಗದ ಗುರುಸ್ಥಾನಲ ಮಲ್ರಾಯನ ಉದ್ಭವದ ಜಾಗದ ಜೀರ್ಣೋದ್ಧಾರ ಒಂದುಂಡು ಅವು ಆಯಿ ಬೊಕ್ಕ ಅವಳು ಬ್ರಹ್ಮಕಲಶ ಅದು ಮೈಸಂದಾಯನ ಪ್ರತಿಷ್ಠೆ ಮಲ್ತದು ಅದಕ್ಕೆ ಸುರೂತ ಕೊಡಿ ಏರ್ದು ಸುರೂತ ನೇಮ ಆಪಣೆ ಮೈಸಂದಾಯ ಅವಳು ಕೊಟ್ಟೆದಾನ ದನಿ ಅಂಚಪುರ ತಯಾರು ಮಲ್ತೊಂದುಂಟು ನಿಖಿಲ್ನ ತರವಾಡದ ವಂಶಾವಳಿದ ಪ್ರಾಕಟ್ಯ ಏತ್ ಕಾಲೊಡ್ತಿಂಚ ಎಂಕಲ ಇಲ್ಲಿಗೆ ಸಾಧಾರಣ ವರ್ಮನು 80 ವರ್ಷ ವರ್ಮನು 80 ವರ್ಷ ಲಿಖಿತ ಉಂಡಾಯ್ತು ಲಿಖಿತವಾದ ದಾಖಲಿತ್ತೆ ನಾವು ನಾನೊಂಜಿ 14 ವರ್ಷ ಪೋಣಂದಂಡ 1000 ವರ್ಷದ ಇತಿಹಾಸ ಇಲ್ಲಗೆ ತಿಕ್ಕೊಂಡು ಇಲ್ಲದ ಭದ್ರತೆ ಆ ರೀತಿ ಉಂಡು ಅಂಚನೆ ದಿಟ್ಟೊಂದು ಅಪಂಡ ನಿಖಿಲ್ನ ಧರ್ಮ ಚಾವಡಿಡ್ ವಾಪುರ ದೈವಳು ಮಕ್ಕಳು ಪೂರ ಧರ್ಮ ಚಾವ ಎಂಕಲ್ನ ಕುಟುಂಬವನ್ನು ಎಂಕಲ್ನ ಬೇರೆ ಬಾತೊಂದು ಬಾತನ ಎಂಕಲ್ನ ಧರ್ಮ ದೈವ ಜೂಮಾದಿ ಬಂಟಿ ಬೊಕ ಆ ಭೂಮಿಡ್ ಉದ್ಭವ ಏನ ದೈವ ಮಲ್ರಾಯ್ ಸಂತೋಷ ವಿವೇಕ ರೇಖಲೆ ಇನ್ನು ಶಿಂಟೂರದ ಮನೆತನದಾರ ನಿಖಿಲ್ನ ಮನೆತನಡು ಮಲರಾಯೆ ಬೊಕ್ಕ ಪರಿವಾರ ಶಕ್ತಿ ಬಂದ ಎಂಕಲ್ನ ಪಂಡ ಎಂಕಲು ನಾಲನ್ನಾಯ ಬರಿತಾಕ್ಲು ಎಂಕಲು ನಾಲನ್ನಾಯ ಬರಿತಾಕ್ಲು ಎಂಕಲ ಪಂಡ ಮೂಲ ಗುಡ್ಡೆದ ಗುತ್ತೊಂದು ಪನ್ಪೇರು ಐಟ್ ಸ್ಪ್ಲಿಟ್ ಆದ ಪೋಯಿನಕ್ಲು ತೇವನಾಡು ಗುತ್ತು ದೆಬ್ಬೇಲಿ ತಕ್ಲು ಐದು ಬೊಕ್ಕ ಎಂಕಲು ಈ ಜಾಗೆಗೆ ಮಲಾರ ಜಾಗೆಗೆ ಬೈದ ಎಂಕಲು ಎಂಕಲು ಅವಳು ಮಲರಾಯಗೆ ಉಜ್ಜಲು ಉಪ್ಪುನು ಬೊಕ್ಕ ಮೈಸಂದಾಯ ಉಂಡು ರಡ್ಡು ದೈವಲು ಉಪ್ಪುನು ಎಂಕಲು ಐದು ಬೊಕ್ಕ ಎಂಕಲ ಬಂಡ ಅತಿ ಬಾಕ್ರವೆಲ್ಲಕ ಅತಿ ವೈಭವಡು ಮೆರವಂತನ ಜಾಗೆ ಮತ್ತು 300 ಮುಡಿಯರಿ ಕಂಡತ್ತನು ಡಿಕ್ಲರೇಷನ್ ಅಂದೆಕ್ ಬತ್ತದು ನಮ್ಮ ಆ ಜಾಗಿಲನ್ನು ಪೂರ ಕಲೆ ಉಂಡ ಇರಗೆ ಪೂರೆಕ್ಲ ಮೇಲು ತಿರ್ತು ಬರೋಣ ರಡ್ಡೆಲ ಉಂಡು ಅಪ್ ಆ್ಯಂಡ್ ಡೌನ್ ಉಂಡು ರಡ್ಡೆಲ ಉಂಡು ಅಂಚೆ ನನಗ ಎಂಕಲೆಲ್ಲ ಒಂಜಿ ತಿರ್ತು ಮಿತ್ತದ ಪೊಸಿಷನ್ಗೆ ಬತ್ತಿ ಇತ್ತು ಇತ್ತೆ ಬತ್ತದ ನೈನ್ ಪೂರ ಸರಿ ಮನ್ಪುಣ ವ್ಯವಸ್ಥೆ ಮಂತಂದುಲ್ಲ ಎಂಕಲ್ನ ಮಂಡ ನೆತ್ತ ಎಂಕಲ್ನ ತೆರಿನ ಪ್ರಕಾರವಾದ ಎಂಕಲ್ನ ಮಮ್ಮಾಲಕ್ಕೆ ಪಂಪನಾರ್ವರ್ತಿ ಮೂಲ ಪುರುಷೇತಿ ಎಂಕಲ್ನ ಕುಟುಂಬಡು ಮಮ್ಮಾಲು ಪಂಜೋ ಒಂದು ಅಂಚೆ ನಮ್ಮ ಮಲಾರು ಇತ್ತೆ ಮಮ್ಮಾಲು ಬಣ್ಬನ ಪೊಂಜೋ ಆ ಸಮುದಾಯದಾರೆ ಬಂಟ ಸಮುದಾಯದಾರೆ ಬಂಟ ಸಮುದಾಯದ ಕುഞ്ഞി ಮಮ್ಮಾಲು ಅರೇನು ಪನ್ನಗ ನಮ್ಮ ಮಲಾರು ಬ್ರಹ್ಮಸ್ಥಾನೋಡು ನಮ್ಮ ನೇಮಾನಗ ಎನ್ನ ಕುഞ്ഞി ಮಮ್ಮಾಲು ಅಂತ ಪಂಡದು ದೈವ ಸ್ಮರಣೆ ಮನ್ಪುಂಡು ದೈವಲ ಪೆರಂಡು ಆ ಪಂಡನಾಡು ಆ ಪೊಂಜೋ ಈತ್ ವಿಶಿಷ್ಟ ಪಂಡ ನಮ್ಮ ತುಳುನಾಡ್ಡೆ 6 ಕೊಡುಗೆ ದೈವ ವೇರ್ಲ ಕೊರ್ದುಪ್ಪೇರು 6 ದೈವದ ಅಡಿಕ್ 30 ಮುಡಿಯರಿ ಕಂಡ ದೈವಗು ಬಂಡಿ ಐದು ಬೊಕ್ಕ ಬಂಡಿ ಒಯ್ಪೆರೆ ಐಕ್ ಜಾಗೆ ಉಂಬೊಲಿ ಬಂಡಿಗೆ ಬಲ್ಲಿಗೆ ಪ್ರತಿ ವರ್ಷ ಬಲ್ಲು ಮನ್ಪೆರೆ ಉಂಬಲಿ ಕೊಡ್ತಾನೆ ಶ್ರೇಷ್ಠ ಪಂಜು ಆರು ಹಲವಾರು ಧರ್ಮ ನೇಮನ ಕೊಡ್ತುನಾರು ಅಂಚಾದು ಮಲಾರ್ದ ನಮ್ಮ ಬ್ರಹ್ಮಸ್ಥಾನದ್ದು ದೈಲಡು ಬ್ರಹ್ಮಸ್ಥಾನಡುತ್ತೆ ನಮ್ಮ ಮಲಾರ ಆಯ್ತನ ದೈಲಡು ಪುನಂದು ನಮ್ಮ ಇಂಚಿನ ಜುಮಾದಿಪ್ಪುನು ಅಂಚ ಮೂಲು ನೇಮಲೆಂಬುರ ಕರ್ತದು ದೈಲ ಸ್ಥಾನಗೂ ನಮ್ಮ ಮಲರಾಯನ ಮಲ್ತು ಇಂದು ಪೋನಗ ನಮ್ಮ ಪಲ್ಲೆಂಗಿಡಿಂದು ಪೋನಗ ಈ ಪೊಂಜೋ ಈತ್ ಕೆಲಸ ಮಂತ್ರಿರ್ದಾದ ಪ್ರತಿಯೊಂಜಿ ನಮ್ಮ ಗುತ್ತು ಬರಿಕೆ ಜಾಗ ಇಡಿತ್ತಿಲ್ಲ ಗ್ರಾಮದ ದೈವ ಒಂಜಿ ಗ್ರಾಮ ದೈವ ಒಂಜಿ ಇಲ್ಲಡೆ ಪೋಡ್ನಾಡ ಅವ್ರು ಧರ್ಮ ನೇಮ ಕೊರೋಡು ಆಡ ಎಂಕಲ್ನ ವಿಶಿಷ್ಟವಾಯನ ಇಲ್ಲು ಪಂಡಂದಾಂಡ ಪ್ರತಿ ವರ್ಷ ದೈವ ಇಲ್ಲು ಪಕ್ಕದ ಪೋಪುಡು
ಹಾ ಇರಿಗ ಮಲರಾಯ ದೈವ ಓಲು ನೇಮಾಪಲ್ಲ ನಿಖಲ್ ಇಲ್ಲು ಬಗ್ಗುದು ಮಲರಾಯ ದೇವಸ್ಥಾನ ನೇಮಾರ ಪೋನಾಗ ದೇವಸ್ಥಾನ ನೇಮಾರ ಪೋನಾಗ ಅವ್ರು ಕಠಿನೇಮಡ ಪ್ರತಿಮಾನಚ್ಚು ಅತ್ತು ಬಂಡಾರ ಪೋನಾಗ ಬಂಡಾರ ಮಾನೆಚ್ಚಿಲ್ಡು ಮಲರಾಯನ ಮಾನಿ ಆವೇಶಡು ಉಪ್ಪುನಾಗನೆ ಇಲ್ಲು ಪೊಗ್ಗುದು ಇಲ್ಲಲ್ಲಿ ನಮ್ಮ ನೇನು ದೀದು ಪಲ್ಲಂಕಿನ ದೀದು ಆಯ್ದಾಗ ಈ ಬಂಡಾರದ ಪೂರ ಪರಿಕರ ಬಂಡ ಪಿಲ್ಚಂಡಿನ ಒಂದು ಮುಗ ಮಲರಾಯನ ಮುಗ ಒಂದು ದೀದು ಧೂಪ ಕೊಡ್ದು ಅವ್ರು ಬಾಜಿಲ್ ಸ್ವೀಕಾರ ಮಂತ ಪೋಪನ ಕ್ರಮ ಉಂಡು ಇಲ್ಲೇ ದೈವನೇ ಇಲ್ಲಡೆ ಬರ್ಪು ಅಂಚಿನ ಕ್ರಮ ಉಂಟು ಅಂಚನೆ ಐದು ಪಕ್ಕ ನಮ್ಮ ಇತ್ತ ಸಂತೋಷ್ ಶೆಟ್ರುಲ್ಲೇರು ಅಕ್ಕಡಿಗೆ ಪೂರಕವಾದ ನಮ್ಮ ನಡ್ತೊಂದಿಲ್ಲ ಐದು ಒಕ್ಕತ್ತೆ ಕೆಲವಾರು ವರ್ಷದ್ದು ಬೊಕ್ಕ ಕಂಡ ಪ್ರಶ್ನೆ ಪ್ರಕಾರ ಎಂಕ್ಲ ಪ್ರಶ್ನೆ ದೀನಾಗ ಇತ್ತ ಎಂಕ್ಲ ಪಸತ್ತು ಒಂಜಿ ರಡ್ಡು ಮೆಕ್ಲು ಬೈದರೆ ಕವರ್ದ ಅಕ್ಲ ಬತ್ ಸೇರೊಂಡೇರು ಅಕ್ಲು ಬಂಡ ಅಕ್ಲೆಗೆ ಸಂತೋಷನ ಅಕ್ಲು ಇತ್ತದೆ ನಮ್ಮ ದೂದಿತ್ತೇನೆ ಪ್ರಶ್ನೆ ದೀತೇನೆ ಅಪ್ಪಗ ತೋಜಿದ ಬತ್ತನ ಅಕ್ಲು ದೈವದ ಚಾಕಿರದ ಅಕ್ಲು ದೈವದ ಮಾನಿ ಮಲರಾಯ ದೈವದ ಪಾತ್ರಿ ಎಂಗ್ಲ ಕುಟುಂಬದ ಒಂಜಿ ಪಾರ್ಟ್ ಅಕ್ಲು ಐದು ಬೊಕ್ಕ ಬೊಕ್ಕೊಂಜಿ ಪಾರ್ಟ್ ಇರಾಟುಲ್ಲೇರ್ ಅಕ್ಲು ಅಕ್ಕಲೆಲ್ಲ ಐಟ್ ದೈವದ ಅಂದು ನಮ್ಮ ಚಾಕಿದ ಮೂಲ್ಯನ್ನ ಬರ್ತಿದ ಅಕ್ಲು ಅದು ಮೂಲ್ಯಾದಿಗೆಲ್ಲ ಮಾನ್ಯಾದಿಗೆಲ್ಲ ನಿಖಲ್ನ ಶೀಂಟೂರು ಮನೆತನ ತತ್ತಬೋದಿತ್ತು 100 ವರ್ಷ ಬಿರಾಕಡೆ ತತ್ತಬೋದಿ ಪ್ರಶ್ನೆ ತೋಜಿದ್ರು ಎಂಗ್ಲಿಗೆ ಆ ವಿಷಯ ಗೊತ್ತು ಅಂಚಾಕ್ಲು ಪ್ರಶ್ನೆ ಮುಖೇರಣ ಬತ್ತದ ಅಕ್ಲನೆಟ್ ದಿಂಜ ಅವಾಗಡೋಲು ಆದು ಅಕ್ಲು ಲಾಸ್ಟ್ ಅಕ್ಲಿಗೆ ದೈವ ಪಂಡ ಪ್ರಶ್ನೆ ಎಂಗ್ಲ ಸೀಂಟೂರು ಗುತ್ತುಡು ಪ್ರಶ್ನೆ ದೀನೆಡು ಸಂತೋಷ ನಕ್ಲಿತ್ತದೆ ತೋಜಿದು ಬತ್ತದ ಎಂಚಿನ ಪಂಡದ ನಿಖಲ್ ದೈವ ಚಾಕಿರಿಗೆ ತಯಾರಾನಂದಾಣ ನಿಖಲೆ ನಿಂಗೆ ಶ್ರಮೆ ಮನ್ಪು ಅಂದ ದೈವ ಅಂಚಾದ ಗಿರೀಶ್ ರೈ ಪನ್ಪುನಾರು ಆರು ಸರಕಾರಿ ಅಧಿಕಾರಿ ರಬ್ಬರ್ ಬೋರ್ಡ್ ಆಫೀಸರ್ ಆದುಲ್ಲೇರು ಆರು ಸಂತೋಷನ ನೇತೃತ್ವಡು ಮಾನಿಯಾದ ನೇಮಕಾಯರು ಐದು ಬಾಲಕೃಷ್ಣ ಶೆಟ್ಟಿ ಪನ್ಪುನ ಇರಾಟಿತ್ತನಾರು ಆರ್ಲ ಮದಿಮೆದ ರಾತಜೇರು ಆರು ಒಂಜಿ ಪರಮ ದೈವದ ಭಕ್ತಿ ಆದುಲ್ಲೆ ಆರು ಮೂಲ್ಯನ್ನೇ ಆದ ನೇಮಕಾಯರಿ ಸರ್ ಅದೇ ವಿವೇಕ ರೇಖಲೆ ನಿಖಲ್ನ ಶೀಂಟೂರು ಮನೆತನಗ ಒಂಜಿ ವಿವೇಕ ಜಾಗೃತಿ ಆಯರೆ ಈತ ಕಾಲ ಪಂಡ ಅವು ದಾಯ ಬಂಡ ಒಂಜಿ ಕಾಲಗತಿದ ಅನುಸಾರವಾದ ಈರು ಪನ್ಲೆಕ್ಕನೆ ವರ ಎರ್ತೆಪ್ಪುಂಡು ವರ ಜಪ್ಪೆಲೆಪ್ಪುಂಡು ಅಪಂಡ ಕುಂಜಿ ಮಮ್ಮಾಳ ಪಣ್ಪುನಂಚಿತ್ತಿನ ಧರ್ಮಾತ್ಮೆದಿತ್ತಿನಂಚಿತ್ತಿನ ಆ ಜಾಗೆ ದೈವಳಿಗೆ ಅಪಾರವಾದ ಕೊಡುಗೆ ಪಂಡ ಕೊರ್ನಂಚಿತ್ತಿನ ವಿಶಾಲ ಮನಸ್ಸದ ಅಪ್ಪೆ ಎತ್ತಿನಂಚಿತ್ತಿನ ಮೂಲ ಪುರುಷದಿತ್ತಿನಂಚಿತ್ತಿನ ನಡೆ ಇನಿ ಅವಲು ಬೋಡಾಪನಂಚಿತ್ತಿನ ಬಂಡಿ ಆವಡು ಕ್ಷೇತ್ರ ಆವಡು ಪ್ರತಿಯೊಂದಿಲ್ಲ ಸಂದೈತ ಮಲ್ತನಂಚಿತ್ತಿನ ಈ ಒಂಜಿ ಮನೆತನ ಇನೇ ಆತು ಎರ್ತೆತ್ತಿನ ಜಪ್ಪೆಲ್ಗೆ ಬರಿಯರೆ ಕಾರಣ ಅವಳು ರಡ್ಡು ಚಾಕಿರಿ ದರಿಪುನಾರು ಬೊಕ್ಕ ಕರಿಪುನಾರು ಪಂಡ ಮೂಲ್ಯಾದಿಗೆ ಬೊಕ್ಕ ಮಾನ್ಯಾದಿಗೆ ನಿಕ್ಲೆಡ್ದು ತತ್ತು ಪೋಯಿ ನೆಡ್ದ ಅವರ ಪಣಪುನಂಚಿತ್ತಿನ ಒಂಜಿ ವಿಭಾಗ ಅವಲಾ ಒಂಜಿ ವಿಭಾಗ ಆಯ್ ನೆಡ್ದವರ ಇನಿ ತುಲೆ ಪ್ರಶ್ನಾಭಾಗಗಳು ನಿಕ್ಲಿ ರಡ್ಡು ಜನಲ ತೋಜಿದ್ ಬೈದೇರು ರಡ್ಡು ಜನ ಇಡೀ ನಿಕ್ಲಿನ ಕುಟುಂಬ ಒಂದಿನ ಒತ್ತೊಂಡ ಐದು ಕೈತ ಬಗ್ಗೆ ಬಲದಿದ ಆಂಡ್ ಪಂಡ ವಿಷಯ ಪಂಡಂದಾಂಡ ಇತ್ತ ಪ್ರಕೃತವಾದ ಇರಗ ಪ್ರತಿಯೊಂಜಿಗ್ಲ ಗ್ರಹಗತಿಲು ಬಾಧಿಸವ ಒಂಜಿ ಓವೇ ಆವಡತೆ ರಾಮ ಜನ್ಮಭೂಮಿ ಪತೊಲ್ನೆ ಎಂಚಿನ ಎತ್ತಿನ ಎಂಚಾದ ಪೋಂಡು ಇತ್ತ ಎಡ್ಡ ಕಾಲ ಅಂಚಿನಾಗ ಬೈದನು ಅಂಚನೆ ಎಂಕಲ್ನಲ ಎಂಚಿನ ಪಂಡಂದಾಂಡ ಒಂಜಿ ಉಚ್ಚರಾಸಿತಿರ್ತನ ಅವ್ರು ನೀಚ ಖಂಡಿತ ಇರಗ ಅಜಿಪನೆ ವರ್ಷದ ಎಲ್ಪನೆ ವರ್ಷ ಮುಟ್ಟ ಪ್ರತಿಯೊಂಜಿಲ ಇತ್ತ ಬಾಕ್ರಾಬೈಲ್ ಧರ್ಮ ಚಾವಡ್ದಕ್ಲ 1000 ಗಟ್ಲೆ ಎಕರೆನ ಜಾಗಿನ ಕಲೆ ಒಂದೇ ಎಂಕುಲ ಕರೆ ಒಂದು ಅಲ್ಪ ದಾಲಜ್ಜನ ಅವಸ್ಥೆಗೆ ಬದಿತ್ತ ಐದು ಪಕ್ಕ ಐತೆ ಎಂಕುಲ್ನ ಈ ಪ್ರಾಯೋಡ ಎಂಕುಲ ಐನೊಂಜಿ ಎಂಗ್ಲೊಂಜಿ ಆಸಕ್ತಿಗೆ ತಂದು ಎಂಕ್ಲೆಗ್ ಬಂಡತೆ ಎಂಕ್ಲೆಗ್ಲ ಮಲ್ಲ ಸಾಧನೆ ದಾಯಗೆಂಡ ಎಂಗ್ಲ ಆವೊಂದುಂಡು ಚಾವಡಿ ಎಂಗ್ಲ ಚಾವಡಿಗೆ ಇರ್ತದೆ ಕೊರೋನಾದ ಒಂದೇ ಡಿಲೇ ಆಗ್ತದೆ ಅವು ಒಂಜಿ ವರ್ಷದಲ್ಲಿ ಪೂರ್ತಿ ಮನ್ಪುನ ಅದೊಂಜಿ ಧರ್ಮ ಕಾರ್ಯ ಮನ್ಪುನ ಎಂಗ್ಲು ತಯಾರಿಡುಲ್ಲ ಆಂಡ ಪ್ರತಿಯೊಂಜಿಗ್ಲ ಬಾಧಿಸ ಜಾಗಿನ ಪ್ರಕಾರ ಕುಟುಂಬದಾಗ್ಲು ದೂರ ಪೋಯರು ಇತ್ತ ಈರ್ಲಾಗ ಎರೆ ಗೊತ್ತು ನನ್ನ ಪಪ್ಪನ ಇಲ್ಲಿ ಪನಂಬೂರು ಅನ್ನೋಡಿ ಗೊತ್ತು ಕಾಂತೇರಿ ಎಂಚ ಮೆರೆ ಉಂಟು ಇತ್ತೆ ಮೂಲೆಂಚ ಮಲರಾಯ ಉಂಡೆ ಅವರು ಕಾಂತೇರಿ ಜುಮಾತಿ ಈ ಪನಂಬೂರುಡೆ ಅವು ಸಂಪೂರ್ಣ ನವನತಿಯಾದ 20-30 ವರ್ಷ ದಾಲಜ್ಜಂದೆ ಸರಕಾರ ಅಡೆ ಕೊಂದೋದು ಕಮಿಟಿ ಮುಖೇನ ಒದಿತ್ತನೆ ಇತ್ತೆ ವಾಪಸ್ ಗಡಿಪುರ ಬತ್ತದ ಯಥಾಸ್ ಪ್ರಕಾರ ಬೈದನೆ ಅಂಚೆ ದೈವಲ ಆ ಕಾಲ ಕಾವಡು ವ್ಯಕ್ತಿನಕ್ಲಿ ಲೆಪ್ರಾದ್ಗೆ ತುನು ಯಾಲ್ನ ತುಲೆ ಯಾನು ಬೊಂಬೈಡ್ ಬಂಜಿದ ಕರ್ಮದಾದ ಹೋಟೆಲ್ ಬ್ರಹ್ಮ ಅಂತಂದು ಇತ್ತೆ ಹೆಂಗ್ ತೋಜಿನ ಹೆಂಗ್ ಊರು ಪೋಡು ಒಂದು ಯಾನು ಊರು ಬತ್ತೆ ಬತ್ತು ಈ ದೈವ ಚಾವಡಿ ಕೈ ಪಾಡ್ರು ಬಣದ ನಿಂದು ಅಂಚದು ಹೋಯ್ತು ಅಡೆದ ಕೈತರ ಬೋದು ಮುಟ್ಟುದೈತೆ ಇಂಚಿನ ಸಂಗತಿ ಉಂಟು ದೈವಲ್ನ ಚಿತ್ತ ದೈವಲ್ನ ಬೆಂಬಲಡು ಎಂಕ್ಲ ಕುಟುಂಬಸ್ಥರಂಗಳ ಸಹಕಾರಡು ತೆಂಗ್ಲ ಅತಿ ವೈಭವಡು ಸುಮಾರು 1 ಕೋಟಿ ರೂಪಾಯಿದ ಹೊಸತ್ ಚಾವಡಿ ಕಟ್ಟರೆ ಪಿದಾರ್ದ ಗೋಡೆ ಪ್ರಾರ್ಥನೆ ಕರೋನಾದ ಉಂಟು ನನ್ನ ಮಾಡ ಪುನಃ ಅತಿ ಶೀಘ್ರೋಡು ಮನ್ಪುವ ಈಗ ದೈವ ಕೃಪೆಲ್ಲ ಎಂಕ್ಲ ಕುಟುಂಬದ ಹಿರಿಯರನ ಮೊಮ್ಮಾಲ್ ಪಂಜವನಲ್ಲ ಆಶೀರ್ವಾದ ನಾನು ನಟ್ಟನು ಖಂಡಿತ ಮೂಲು ಜನಕಲೆಗೆ ದೈವದ ಕಲಟ್ ತಿಕ್ಕು ನಂಚಿತ್ತನ ಸತ್ಯದಾದ ಕೇಂಡ ದೈವಳಿಗೆ ಆಸ್ತಿ ಬದುಕು ಪಣವು ಬದ್ದೆ ಒಂದು ಓವುಲತ್ತು ಅಪಂಡ ಸಾರ ಮುಡಿ ಅರಿತ ಪಟ್ಟದಾರೆ ಆದಿತ್ಯನಂಚಿತ್ತನ ಶಕ್ತಿ ಇನಿ ದಾಲ ದಾಂತಿನಂಚಿತ್ತನ ಸಂದರ್ಭ ನಿಖಲ್ನ ಉಡಲ ಭಕ್ತಿ ಬಣಪುನಂಚಿತ್ತಿನ
ಐಕು ಶಕ್ತಿ ಕೊರ್ದು ಈತ ಪುರ ಮಲ್ಪ ಉಂಡುಂದಂಡ ಆ ದೈವದ ಕಾರಣಿಕತ್ತಂದೆ ಬೊಕಂಚಿನ ಬಾರಿ ಅದ್ಭುತವಾಯಿರಂಚಿತ್ತನ ವಿಚಾರ ಪಂಡರು ವೀಕ್ಷಕ ಬಂಧುಳ ನಿಕಲು ಮಾತಿರ್ಲ ಲಿಪ್ಪು ಕೊರಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4010 ಲಿಪ್ಪು ಕೊರ್ದು ಪಾತ್ರೆಗತೆ ಮಲ್ಪುಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4010 ಟಿವಿದ ಎದುರು ಸೊಡ್ಡುಡು ನಿಕ್ಲಿಗೆ ಸಂಖ್ಯೆ ಉಂಡು ನೆಕ್ ಕರೆ ಮಲ್ತದು ಲೆಪ್ಪು ಕೊರಳೆ ಗೋಪಾಲಕೃಷ್ಣನ ಎಂಕ್ ನಮ್ಮ ಸಂತೋಷನ್ನೇ ಪನ್ನಗ ಪಂಡಿರು ಮಲರಾಯನ ಉದ್ಭವ ಜಾಗೆ ಪ್ರಶ್ನಾಭಾಗಡು ತೋಜಿದಂಡೆ ದಯಕೆಂಡ ಪ್ರಶ್ನೆದ ಒಂಜಿ ಸಾರಥ್ಯದ ಪಿರವುಡು ಇರ್ಲೈತಾರೆ ಆಯ್ತಾ ಅಂಚಾದು ದಯಕೆಂಡ ಈ ಭಾಷೆ ಅತಿ ಪ್ರಾಮುಖ್ಯ ಆಪು ಪ್ರಶ್ನೆದಕ್ಕೂ ನಾವು ಕೇರಳದ ಮರ್ಗಿಲ್ಗಾನಾಗ ಅಲ್ತ ಮಲಯಾಳಂ ನಂಗೆ ತುಳುಕು ತರ್ಜುಮೆ ಮಲ್ತು ಕೊರಡಂದಂಡ ಮಲಯಾಳಂಬಕ ತುಳು ರಡ್ಡು ಭಾಷೆಡ್ಲ ಪ್ರಬುದ್ಧತೆ ಇತ್ತಿನಗ್ಲು ಒಂಜಿಬೋಡು ತೊಟ್ಟಿಗೆ ದೈವದ ಕೊಡಿಯೆಡಿತ ಕಟ್ಟು ಪರಂಪರೆದ ಬಗ್ಗೆ ಜ್ಞಾನ ಇತ್ತಿನಕಲ್ಲ ಬೋಡು ಪಂಡ ಇರಗ ಕ್ಷೇತ್ರಾಚಾರ ಕುಲಾಚಾರ ಅವಳು ಲೆಕ್ಕೋಗಿ ಬರ್ಪುಂಡು ಅಂಜನ ಕ್ಷೇತ್ರಾಚಾರ ಕುಲಾಚಾರದ ಬಗ್ಗೆ ಒಂಜಿ ಜ್ಞಾನ ಇತ್ತಿನಕಲ್ಲ ಬೋಡು ಆ ಜ್ಞಾನ ಇತ್ತಿನಡ್ದ ಅವರ ಇರ ಪ್ರಶ್ನೆಗೆ ಒಂಜಿ ಒತ್ತುಗು ಟ್ರಾನ್ಸ್ಲೇಟರ್ ಆದ ಇರು ಮಸ್ತ್ ಸೇವೆ ಮಲ್ತಂದುಳ್ಳಾರೆ ಅಲ್ತ ಈ ಉದ್ಭವ ಜಾಗೆ ಪಣಪನಂಚೆತ್ತನ ಪಾತೆರ ಪಂಡಿರು ಗುರುಪೀಠ ಪಣಪನಂಚೆತ್ತನ ಪಾತೆ ನೆತ್ತ ಬಗೆಟ್ ಇರ್ತೇನೆ ದುಂಬಾತ್ ದೈವದ ಕಲನು ಭಯ ಭಕ್ತಿಡು ತೂಪುನಂಚಿನ ಮಾಂತ ದೈವ ಭಕ್ತ ಬಂಧುಗಳಿಗೆ ತರೆ ತಗ್ಗಾತ್ ಪ್ರಾರ್ಥನೆ ಮಂತಂದುಲ್ಲೆ ಅವೇ ಲೆಕ್ಕನೆ ನಮ್ಮ ಟಿ ವಿ ಚಾನೆಲ್ದ ನನ್ನ ವ್ಯವಸ್ಥೆ ಮನ್ಪುನಂಚಿನ ಈ ಸಂಸ್ಥೆಗಳ ಅವೇ ಲೆಕ್ಕನೆ ತುಳುವ ಬುಲ್ಲಿ ದಯಾನಂದ ಕತ್ತಲ್ ಸಾರ್ ಈರೆಗಳ ಸೊಲ್ಮೆನು ಸಂದಾಯ ಮಂತೊಂದುಲ್ಲೆ ಇನಿ ಮಲರಾಯಿ ದೈವದ ಪುಟ್ಟು ಪುರಾಪು ಎನ್ನ ಬಾಯಿಟ್ ಪನ್ಪಾವನಂಚಿನ ಒಂಜಿ ವಿಶೇಷ ಯೋಗನು ಎನ್ನಪ್ಪೆ ಮಲರಾಯಿ ಎಂಕ್ ಕೊರ್ತಲು ದಯಪಂಡ ಒಂಜಿ ಕಾಲಘಟ್ಟೋಡು ಅಪ್ಪೆ ಇದ್ಯಾನ್ನ ಅಂಚಿನ ಜೋಕುಲು ವಾ ರೀತಿ ಉಲ್ಲನ ಅಡಿಮುದಲು ತಾಯಿ ಬೇರಿಜ್ಜಾನಂಚಿನ ಮರ ವಾ ರೀತಿ ಇಪ್ಪುಂಡ ಅವೇ ಪ್ರಕಾರ ಎಂಕಲ ಕುಟುಂಬ ಸಂಸಾರ ಇತ್ತಲು ಇನಿ ಚನ್ನಿ ಕುಡಾಲ ತರವಾಡು ಪೈವಳಿಕೆ ಕೈತಲು ಚೇವಾರದ ಚನ್ನಿ ಕುಡಾಲ ತರವಾಡು ಎಂಕಲ ತರವಾಡು ಧರ್ಮದೈವಾತ ಮಲರಾಯಿ ಅಪ್ಪೆನ ಆರಾಧನೆ ಮಂತೊಂದುಲ್ಲ ಒಂಜು ಕಾಲಘಟ್ಟಡು ಮೂಲ ಮುದಲು ಇದ್ಯಾಂದ ಇಪ್ಪುನಗ ಎಂಕಲಿಗೆ ಮೂಲ ನಾಗೆ ಬೋಡು ಅವಲವಲು ನಿಕಲೊಂಜಿ ಧರ್ಮದೈವ ಬಾಕ್ಯಾತನು ತೋಜಿದು ಪ್ರಶ್ನಾಚಿಂತನೆ ತೂನಗ ಯಥಾರ್ಥ ಪೈವಳಿಕೆ ಚಿತ್ತಾರಿ ಚಾವಡಿ ಉಳ್ಳಾಲ್ತೆಪ್ಪೆನ ಮಣಿಯಾನ ಕಾರ್ಯಸ್ಥನು ಮನ್ಪುಣ ಚಾಕ್ರಿತಕಲ್ಲ ಎಂಕಲ ಅವೇಲೆ ಕೊನೆ ಕಂಬಾರು ದುರ್ಗಾ ಪರಮೇಶ್ವರಿ ಸನ್ನಿಧಿತ ಜಠಾದಾರಿನ ಬಳೆದಿ ಇಟ್ಟು ಐನ ಆರಾಧನೆ ಮನ್ಪುಣ ರಡ್ಡು ಸೇವಾ ಕೈಕರಿ ಇತ್ತನ ಎಂಕಲ ಕುಟುಂಬ ಪರಂಪರೆಗೆ ಆ ಪೈವಳಿಕೆದ ಉಳ್ಳಾಲ್ತೆಪ್ಪೆನ ಸೇವಾ ಕೈಕರು ಉಂಬಳಿತಿಕಿನ ಜಾಗೆಡಾನ ಎಂಕಲ ತರವಾಡಿಪ್ಪುನಿ ಅಪ್ಪ ಒಂಜಿ 15 ವರ್ಷದ ದುಂಬು 10 ವರ್ಷದ ದುಂಬು ಎಂಕಲೈನ ಪ್ರತಿಷ್ಠೆ ಮಂತದ್ದು ಬ್ರಹ್ಮಕಲಶ ಆರಾಧನೆ ಮಂತದ್ದು ಧರ್ಮದೈವತ ಮೋನೆ ತೂನಗ ಆ ಪ್ರಸಾದ ತಿಕಿನೆಟ್ ಯಥಾರ್ಥ ಧರ್ಮದೈವ ಪನ್ಪುನಂಚಿನ ವಿಷಯಟು ದಾದಾಂದು ಪನ್ಪುನಂಚಿನ ಒಂಜಿ ಗೊಂದಲ ಎಂಕಲಿಗೆ ಮುಟ್ಟಡು ದಾಯಪಂಡ ಎಂಕಲ ಚನ್ನಿ ಕೊಡಾಲು ತರವಾಡಡು ಧರ್ಮದೈವಾತ ಮಲರಾಯಿಲ ಪರಿವಾರ ದೈವಾತ ಮಲಾರ್ಧ ಪಂಜುರಿಲ್ಲ ಉಂಡು ಕುಪ್ಪೆ ಪಂಜುರುಂಡು ವರ್ಣಾರ ಪಂಜುರುಂಡು ಅಣ್ಣಪ್ಪ ಪಂಜುರುಂಡು ಪರಿವಾರ ದೈವಾತ ಮಲಾರ್ಧ ಪಂಜುರಿಲ್ಲ ಉಂಡು ಮಲಾರ್ಧ ಪಂಜುಲಿಲ ಮಲರಾಯಿಲ ಪನ್ಪುನಂಚಿನ ವಿಷಯಡು ದಾದಂದಿನ ಸತ್ಯಾಂಶ ದಾದಾಂದು ಪನ್ಪುಣ ತಿರುಪುನೊಂಜಿ ಅನ್ವೇಷಣೆ ಎಂಕು ಮುಟ್ಟಂಡು ಅಂಚನೆ ಇಂದನ ನಾಡು ಮೂಲ ಮಾಲ ನಾಡೊಂದು ಆದಿ ಬ್ರಹ್ಮಸ್ಥಾನಕ್ಕೂ ಬತ್ತ ಬ್ರಹ್ಮಸ್ಥಾನಕ್ಕೂ ಕೈ ಮುಗಿದು ಬತ್ತ ಬ್ರಹ್ಮಸ್ಥಾನಕ್ಕೂ ಬತ್ತದ ಆತನಗ ಕೂಡ ನಡ್ತೊಂದು ಪೊಣಗ ಒಂಜಿ ಪ್ರಾಯತ ಒಂಜಿ ಇಸ್ಲಾಂ ಮುಸ್ಲಿಂ ವ್ಯಕ್ತಿ ಒಂಜಿ ಅಜ್ಜೆರು ತುಯ್ಯರು ತಿಕ್ಕೇರಿ ಅರಡೆ ಕೇಂಡೆ ಇಂದನ ಯಥಾರ್ಥ ಚಾವಡಿ ಓಲುಂದಕ್ಕೆ ಅನ್ನಗ ತೋಜಾಪೆ ಅದು ಪಂಡು ತೆನಗಳು ಎತ್ತೊಂದು ಬತ್ತೀರಿ ಇತ್ತದ ಗುರುಪೂಟ ಇತ್ತನಂಚಿನ ಜಾಗೆಗೆ ಆರು ಮಲಯಾಳುಡು ಪಂಡಿರು ಇಂದು ದೇವರ ಕಲ್ಲು ಪನ್ಪುನಂಚಿನ ಕಂಡ ಮಲಯಾಳುಡು ಇಂಚ ಪಂಡಿರು ഇത് ദേവന്റെ കല്ലില്ല കണ്ട സ്ഥലം ഇനി ഞാൻ എപ്പോഴും നമിക്കുന്നു ഞാൻ ഏപോലെ നമന മൻപേದ ಪಂಡು ತುಂಜಿ ಗರಿಕೆ ಪಂತಿನಿರ್ತದೆ ಆ ಕಲ್ಲದವಳು ದಿಯರು ಆ ಜನ ಒಂದು ಪ್ರತ್ಯಕ್ಷ ಸಾಕ್ಷಿ ದಾದಪ್ಪ ಅಂದನ ವಿಶೇಷ ಇಂಚಿನ ಒಂದು ನಾಡೊಂದು ಪೋಣಗ ಯಥಾರ್ಥ ಒಂದೊಂದು ಗುರುಪೀಠದ ವಿಷಯ ಒಂದು ಪನ್ಪುನಂಚಿನ ಸತ್ಯ ಹಾನಿ ಗೊಂತಾತ ಬರ್ತದೆ ಅಪ್ಪ ಆ ಗೊಂತಾತ ಬರ್ತನೆ ಬುಕ್ಕ ಈ ಮಲಾರು ಬ್ರಹ್ಮಸ್ಥಾನ ಒಂಜಿ ಅಷ್ಟಮಂಗಲ ಪ್ರಶ್ನೆ ಚಿಂತನೆಲ್ಲ ಶಶಿಧರ್ಮಾಂಗಾಡ್ನ ವಿಷಯ ನಡತ್ತೆ ಬರ್ತದೆ ಅಪ್ಪಂದೇನೆ ಯಥಾರ್ಥ ಮೂಲದಾದ ವಿಷಯ ಅಷ್ಟಮಂಗಲ ಪ್ರಶ್ನೆ ಪ್ರಶ್ನಾ ಚಿಂತನೆ ಬರ್ತನೆ ಮಲಾರು ಬ್ರಹ್ಮಸ್ಥಾನ ಬ್ರಹ್ಮಸ್ಥಾನದಾಯಿ ಬ್ರಹ್ಮಸ್ಥಾನದಾಯಿ ಬುಧರ್ ಬರ್ತದೆ ಪನ್ಪುಣಂಚಿನ ವಿಶೇಷತೆ ಅವಳು ಬಣ್ಣಗ ಇನಿ 986 ವರ್ಷದ ಇತಿಹಾಸ ಇತ್ತನಂಚಿನ ಈ ಧರ್ಮಚಾವಡಿತ ಇಲ್ಲಿ ಪಂಡ ಸಂತೋಷ ನನಕಲೇ 5 ಏತೋ ವರ್ಷ ದುಂಬುದ ಪೂರ್ವ ಚರಿತ್ರೆ ಅವಳು ಉಂಡು ಪೂರ್ವ ಕಾಲಘಟ್ಟಡು ಆ ಬಾಕ್ರಬೇಲಿ ಧರ್ಮಚಾವಡಿಟ್ಟು ಅತಿ ಶ್ರೇಷ್ಠವಾಯಿನಿಂಚಿನ ಬ್ರಾಹ್ಮಣ ಮನೆತನದ ಇಲ್ಲೇ ಇತ್ತಿನಂದಲ ರಾಜಮರ್ಯಾದೆ ರಾಜಗೌರವ ಇತ್ತಿನಂಚಿನ
ಶ್ರೇಷ್ಠವಾಯಿನಿಂಚಿನ ಬ್ರಹ್ಮರ್ಷಿ ಆನಿಂಚಿನ ಬ್ರಾಣೆ ಇತ್ತಿರಿಂದಲ ಹಾ ಹಾ 6 ವೇದಾಂತ ತತ್ವಜ್ಞಾನಿ ಪಂಡಿತೆ ಊರಿಗೂ ಪೂರ 6 ಆಡಳಿತ ಮನ್ಪುಣಂಚಿನ ರೀತಿದೊಂಜಿ ಬ್ರಾಹ್ಮಣರಿತ್ತೀರಿ ಆರೆಗೆ ಅತಿ ಶ್ರೇಷ್ಠವಾಯಿನಿಂಚಿನ ದುರ್ಗಾಶಕ್ತಿದ ವಾರಾಯಿತ ಆರಾಧನೆ ಇತ್ತಿಂದು ತ್ರಿಪುರ ಸುಂದರಿಯಾಯಿನಿಂಚಿನ ಮುಂಜಿ ಬಿಂಬ ಆರಿಟ ಇತ್ತಿಂದು ನಿತ್ಯ ನಿರಂತರ ಐನಾರು ಪೂಜೆ ಪುರಸ್ಕಾರ ಮಂತೊಂದಿತ್ತನಂಚಿನ ಕಾಲಘಟ್ಟಡು ವಾವಂಜಿ ದೇವಶಕ್ತಿಯಾಣ್ಲ ಅಸುರ ನಿಗ್ರಹಕ್ಕೆ ಬತ್ತನಂಚಿನ ಶಕ್ತಿ ಧರ್ಮ ರಕ್ಷಣೆಗೆ ಬೋಡಾತು ಅಧರ್ಮ ನಾಶ ಮನ್ಪರೆ ನಮಗೂ ರಕ್ತೇಶ್ವರಿ ಆದಿಪ್ಪು ಧೂಮಾವತಿ ಆದಿಪ್ಪು ಮಲರಾಯಿನಿಂಚಿನ ವಾರಾಯಿ ಆದಿಪ್ಪು ಅಸುರ ನಿಗ್ರಹ ಅವತಾರದೆತ್ತದು ಭೂಲೋಕಡು ತುಳುನಾಡು ಒವ್ವಾಡ ಒಂಜಿ ದಿಕ್ಕಿಗೆ ಭಕ್ತರಿನ ಮೂಲಕ ಬತ್ತನಂಚಿನ ಆರಾಧನೆ ನಮಕು ದೈವಾರಾಧನೆ ಚರಿತ್ರೆ ಬರ್ಕೊಂಡು ಓಲು ಐನ ನಂಬು ಜರ ಅವಳು ನಾಶ ಮಾಡ್ತಾನವು ಓಲು ನಂಬಿರ ಅಪಗ ಯಥಾರ್ಥ ಭೂಲೋಕಡು ದೈವ ಭಕ್ತರ ಆರಾಧನೆ ಬೋಡು ಪನ್ಪುಡಂಚಿನ ಉದ್ದೇಶಡು ವಾರಾಯಿ ಅಪ್ಪೆ ಎನ್ನ ಸ್ಥಾನ ಜಿಂಜೋಡು ಬಂಡಾರ ಮುರ್ಲೋಡು ಪನ್ಪುಡಂಚಿನ ರೀತಿ ಈ ಬ್ರಹ್ಮಶಿ ಗುರುನಾಡಿಗೆ ದೃಷ್ಟಿ ಪಾಡ್ತೀರಿ ಅಭೇದ್ಯವಾಯಿನಂಚಿನ ಶಕ್ತಿಯನ್ನ ಈ ಬಿಂಬಗು ಬತ್ತದಿಂದ ಎನ್ನ ಈ ಮಣ್ಣಿಗೆ ಬತ್ತದಿಂದ ಪಂಡದ ಜ್ಞಾನಡು ತೆರಿನಂಚಿನ ಆ ಬ್ರಾಹ್ಮಣ ಶ್ರೇಷ್ಠರು ಒಂದು ದೇವತಾ ಶಕ್ತಿಯೋ ದೈವ ಶಕ್ತಿಯೋ ಒಂದು ಲೋಕ ಕಲ್ಯಾಣಾರ್ಥವಾತೋ ಅತು ನಾಶ ಶಕ್ತಿಯೋ ಒಂದು ಪನ್ಪುಣಂಚಿನ ತಿರಿಯರೆ ಬೋಡಾದು 40 ದಿನ ಕಠಿಣ ವೃತನು ಮಂತೊಂದು 5 ಬುಕ್ಕ 49ನೇ ದಿನ ತಾನಿ ಆ ಗುರುಪೀಠದ ತಪೋಭೂಮಿದ ಕಲ್ಲು ತವಲು ದೇವಶಕ್ತಿ ಅಂದಡ ಪೇರು ಪರಂದಲ ದೈವಶಕ್ತಿ ಅಂದಡ ಪುರಿಬೊಂಡಲಾದೀತಿ ಇಂಕ ಗೊಂತಾವುಡು ಪನ್ಪುಣಂಚಿನ ಪ್ರಾರ್ಥನೆ ಮಂತೊಂಡಿರಿ ಆ ಪೊರ್ತುಡು ಈ ದೇವಶಕ್ತಿ ಪುರಿಬೊಂಡನು ಸ್ವೀಕಾರ ಮಾಡ್ತೀನಿ ಯಥಾರ್ಥವಾಯಿನಿಂಚಿನ ವಾರಾಯಿ ಶಕ್ತಿ ದುರ್ಗಾಶಕ್ತಿಯನ್ನ ಲೋಕ ಕಲ್ಯಾಣಾರ್ಥವಾಗಿ ಈ ಮಣ್ಣಿಗೆ ಬತ್ತುತ್ತಿನ ಪನ್ಪುಣ ಸತ್ಯವನ್ನು ತೆರೆಯೊಂದು ಐದು ಬಿಂಬ ರೂಪಡು ಆರಾಧನೆ ಮಂತೊಂದು ಬತ್ತೇರಿ ಇನಿಲ ಆ ಮಣ್ಣಡು ಆ ಬಿಂಬ ಉಂಡು ದಕ್ಷಿಣಾಯನಡು ಆಜಿ ಉತ್ತರಾಯನಡು ಆಜಿ ಪದರಾಡು ದುರ್ಗಾ ಪೂಜೆ ನಡತ್ತೊಂದು ಆ ಸೇವೆಗೆ ನಡತ್ತೊಂದುಂಡು ಓಲು ಬಾಕ್ರಬೈಲು ಧರ್ಮಚಾವಡಿ ಏತೋ ವರ್ಷ ನಡತ್ತೊಂದು ಇತ್ತಂದ್ರೆ 5 ಬುಕ್ಕ ಒಂದು ಕೋಲರೂಪಡು ಆರಾಧನೆ ಆವಡು ಪನ್ಪುಣಂಚಿನ ರೀತಿ ದೈವಿಕವಾದ ಆರಾಧನೆ ಆವಡು ಪನ್ಪುಣಂಚಿನ ರೀತಿ ನದಿ ತೀರ ಪ್ರದೇಶಡು ಬ್ರಹ್ಮಸ್ಥಾನಡು ಆ ಬ್ರಹ್ಮಗುರು ಐಕ್ಯ ಸ್ಥಾನಮಾನ ಕೊರಿಯೇರಿ ಆ ಧರ್ಮಗುರುಕುಲು ಬ್ರಹ್ಮಗುರುಕುಲು ಐಕ್ಯ ಸ್ಥಾನಮಾನ ಕೊರಿಯೇರಿ ಒಂಜಿ ಕರೆಗಾತಂದು ಅಲ್ತರದಾಗಿರ್ದು ಮುಗನಕ ನಮಸ್ಕಾರ ಏರು ಬಾತಿರಂದುಲ್ಲಾರೆ ಅಲ್ತರದು ಹಲೋ ಸೊಲ್ಮೇಲೆ ಅಣ್ಣರು ಏರು ಬಾತಿರಂದುಲ್ಲಾರೆ ಕೃತೇಶ್ ಭಂಡಾರಿ ಪಂತು ಪನ್ಲೆ ವೇದಿಕೆ ಡುಪ್ಪುನ ಮಾತ ಗಣ್ಯರ್ಗಳ ಸೊಲ್ಮಿದು ಪನ್ಲೆ ಅಣ್ಣರೆ ಇಂಕೊಂಜಿ ಪಂಡ ಒಂಜಿ ಡೌಟ್ ಇತ್ತನು ಪಂಡ ಮಲರಾಯಣ್ಣ ಪಂಡ ಆದಿ ಪುರಾಣ ಎಂಚ ಬಂದು ಬುಕ್ಕ ಪಂಜುರ್ಲಿಗ್ಲ ಮಲರಾಯಗ್ಲ ದಾದ ವ್ಯತ್ಯಾಸ ಬಂದು ಬುಕ್ಕ ಮಲರಾಯಣ್ಣ ಇಂಚಿದ ನಮ್ಮ ಉಳ್ಳಲ ಸೈಡ್ ತೂಂಡ ಇತ್ತೊಂಜಿ ಮೊಗ್ಗ ಇರೆಗ್ ಒಂಜಿ ಭದ್ರಾಕಾರದ ಮುಗ ಇಪ್ಪುಂಡು ವರಾಹ ರೂಪದ ಮುಗ ಇಪ್ಪುಂಡು ಬೇತ ಕಡೆ ಈ ಪ್ರಶ್ನೆ ಖಂಡಿತ ನೆಕ್ಕ ಒಂಜಿ ಉತ್ತರಕ್ಕೆ ಏನಗೆ ಬೇತದಲ್ಲ ಕೇಂದ್ರಂಡಿರೆಗೆ ಬೇತೆ ಒಂಜಿ ಉಂಡು ದಾದ ಪಂಡ ಇತ್ತ ಅಲ್ಪ ಮಲಾರ್ದ ಕಾಂತೆ ಇರುತ್ತೆ ಪಂಡ ಇತ್ತೆತ್ತಿನ ಕಾಂತೆ ಪಂಡ ದುಂಬುರ್ ದಿಂಚಿ ಒಂಜಿ ಕಾಂತೆ ಇತ್ತೆ ಪಂಡ ಮುಲ್ತಾರ್ ನಮ್ಮ ಪೈವಳಿಕೆದಾರ್ ಕನಂತೂರುಡು ಕಟ್ಟು ನಂಚಿತ್ತನ ಕಾಂತಣ್ಣತೆ ಆರತ್ತ ಅವೆರ್ದು ಬೊಕ್ಕೊಂಜಿ ಇತ್ತೆ ಗಣೇಶ್ ಪೈವಳಿಗೆ ಐದಕ್ಕೆ ಮುರಣಿ ಒಂಜಿ ಬಲೆದಿ ಇರತ್ತೆ ಒಂಜಿ ಅಂದೆ ಪಂಡ ಒಂಜಿ ಆಲ್ರೆಡಿ ಇತ್ತಿರತ್ತೆ ಅಂಚ ಎಂಕ ಇತ್ತೆತ್ತಿನ ಕಾಂತೆ ಕಾಂತ ಪಂಡಪುನಂಚಿತ್ತನ ಮುದ್ರೆ ದೀನೆತ ಬಗೆಟೀರ್ನ ಪ್ರಶ್ನೆ ಅತೆ ಉದಾಯಿಗ್ ಸರಿ ನೆಕ್ ಮೂಜೆಕ್ಲ ಉತ್ತರ ಎಂಕಲ್ ಕೊರ್ಪ ಸೊಲ್ಮೇಲಿರೆ ಸೊಲ್ಮೇಲೆ ಈರ ಕತೆ ನಂಜಿ ದುಂಬರಿ ಒಕ್ಕ ಕೊನಕ ಶ್ರೇಷ್ಠವಾತ ಲೋಕ ಕಲ್ಯಾಣಾರ್ಥವಾತ ಬ್ರಹ್ಮಗುರು ಆ ಬ್ರಹ್ಮಸ್ಥಾನಡುಂದೆನೆ ಆರಾಧನೆ ಮಂತೊಂದು ಪಂಚದೇವತಾ ಶಕ್ತಿಗುಲಿನ ಉದ್ಭವಾಂಡು ಲೋಕ ಕಲ್ಯಾಣದ ಸತ್ಯನು ತಿರಿಯೊಂಡೇನು ಪಂಚದೇವತಾ ಶಕ್ತಿಗುಲಿನ ಆರಾಧನೆ ಮನ್ಪುನಂಚಿನ ಕಾಲಘಟ್ಟಡುಂದೆನೆ ವ್ಯವಸ್ಥೆ ಆಣನಾಂಡ ಆ ಕಾಲಘಟ್ಟಡು ಇತ್ತನಂಚಿನ ರಾಜಾಧಿಪತ್ಯದ ಬಳ್ಳಾಳೆರ ಇನ್ನು ವಿರೋಧ ಮಂತೇರು ವಿರೋಧ ಮನ್ಪುಣೆತ್ತೊಂದು ಆರಾಧನೆಗೆ ಆ ಒಂದು ಮನ್ಪುಣಂಚಿನ ತಿರಸ್ಕಾರ ಇತ್ತನಂಚಿನ ಆ ಕಾಲಘಟ್ಟಡು ಆ ಬಳ್ಳಾರ್ನಕಲನ್ನು 7 ಸಂತಾನನು 7 ಪರಂಪರೆ ಮುತ್ತಾಡಿ ದೈವಶಕ್ತಿ ಅವಲಿತ್ತನಂಚಿನ ಕುದುರೆ ಆವಡು ಆನೆ ಆವಡು ತೊಟಿಲ ಬಾಲೆ ಆವಡು ಅವೇಲೆ ಕೊಡಿಂಚಿನ ಸಂತಾನ ಕೊರ್ಪುಣಂಚಿನ ಪೊಂಜೋಕಲ್ನ ಗರ್ಭಛಿದ್ರಮ ಅಂತ ತಕಲಿನ ನಾಶಮ ಅಂತ ಕೊಂಡ ಆ ಪೊರ್ತುಡು ಬಳ್ಳಾರ್ನಕಲ ವಿಶೇಷವಾಯಿಂಚಿನ ಆರಾಧನೆ ಇಂಚಿನ ಮೈಸಂದಾಯ ಮಲರಾಯಿನ ಸಮಾಧಾನ ಮಂತನ ನಮಗೂ ಪ್ರಶ್ನಾ ಚಿಂತನೆ ತೋಚಿದು ಬರ್ತದೆ ಅಪ್ಪ ಆ ಮೈಸಂದಾಯನ ಆರಾಧನೆಲ್ಲ ಅಕಲ ಬಳ್ಳಾಳ್ನಕಲ ಆರಾಧನೆ ಇಂಚಿನ ಪಿಲಿಚಾಮುಂಡಿಲ 4 ದೇವ ಬಂಟೆಲ 4 ದೇವ ಶಕ್ತಿಯ ತುಂಬ 5 ದೇವತಾ ಶಕ್ತಿನ ಒಂದು ಸಮಯ ಇಡೆಗೆ ಆತನಿಂದ ಅನ್ಪಣಂಚಿನ ತೆರಿನ ಈ ಬ್ರಹ್ಮಗುರು ಕಾಲಾನಂತರ
ಐದು ಬುಕ್ ಆ ಬಾಕ್ರಬೇಲಿ ಇಡೀ ಪ್ರದೇಶ ಬಾಕೂರಾಯರು ಇತ್ತನಂಚಿನ ಬಾಕ್ರಬೇಲಿ ಏತೋ ವರ್ಷ ಆರಾಧನೆ ಇತ್ತನಂಚಿನ ಬಾಕೂರಾಯರು ಉತ್ತರದ ತೀರ್ಥಯಾತ್ರೆಗೆ ಹೋಗ್ಬೇರು ದೇವನಿಮಿತ್ತವಾದ ದೇವನಿಮಿತ್ತ ತನಗ ಆ ಕಾಲಘಟ್ಟೋಡು ಈ ಸಂತೋಷ್ ಶೆಟ್ಟಿನ ಕುಟುಂಬದ ಸಂಸಾರ ಅವಳು ಇಜ್ಜಿ ಬಾಕ್ರಬೇಲಿ ಆ ಪೊರ್ತುಡು ಇಜ್ಜೇರಿ ಉತ್ತರ ಭಾರತ ಪೋಪಣಂಚಿನ ಸಾಧಾರಣ ಗೋಕರ್ಣ ಹಂಚಿದಾನ ಪೋನಾಗ ಈ ಕುಟುಂಬ ಸಂಸಾರಗಳಿಗೆ ಆತಿಥ್ಯ ಕೊಂಡು ಅಕಲ್ನ ಆತಿಥ್ಯನು ಸ್ವೀಕಾರ ಮಂತ್ರಿಂಚಿನ ಬ್ರಹ್ಮಗುರು ಮೆಕಲ್ನ ತರವಾಡ ಧರ್ಮದೈವಾಯನಿಂಚಿನ ಧೂಮಾವತಿಲ್ಲ ಈ ಬಾಕ್ರಬೇಲಿದ ಮಣ್ಣದ ಆರಾಧನೆಲ್ಲ ಪರಿಪೂರ್ಣವಾದ ಮೆಕಲಿಗೆ ಬಿಡುತ್ತು ತೀರ್ಥಯಾತ್ರೆಗೆ ಪೋಯಿರಿ ಎಂದು ಪನಪನ ಸತ್ಯ ಇಂದೆ ಮೊಕ್ಕಲಿಗೆ ಪರಿಪೂರ್ಣ ಬುಡುಕೋರ್ನಿ ಬಲ್ಲಾಳ್ರಿ ಬ್ರಹ್ಮಗುರುಕುಲ ಬ್ರಾಹ್ಮಣರೇ ಬಲ್ಲಾಳ್ರ ನಕಲು ಇಂದನ ಆರಾಧನೆ ವಿರೋಧ ಮಂತ್ರ ಐನ ಕಥ ಚರಿತ್ರದ ವಿಷಯ ಬೇತೇನೆ ಈ ಬಾಕ್ರಬೇಲಿ ಧರ್ಮ ಚಾವಡಿತ ಈ ಸೆಟ್ಟನ ಬಂಟ ವಿಭಾಗದಗಳಿಗೆ ಬ್ರಹ್ಮ ಗುರುಕುಲು ಚಾವಡಿಲ್ಲ ಆರಾಧನದ ವ್ಯವಸ್ಥೆ ಇಲ್ಲ ಏತೋ ವರ್ಷ ಎಕರೆ ಭೂಮಿ ಇಲ್ಲ ಬುಡುತು ಕೊರಿಯರಿ ಐದು ಆ ಕುಟುಂಬ ಪರಂಪರೆ ಈ ಬಾಕ್ರ ಚಾವಡಿಗೆ ಬರ್ತದೆ ತರವಾಡ ಧರ್ಮದೈವಾಯನಿಂಚಿನ ಧೂಮಾವತಿಲ್ಲ ಬ್ರಹ್ಮಸ್ಥಾನಡು ಮಲರಾಯಿ ಪಿಲಿಚಾಮುಂಡಿಲ್ಲ ಅವ್ವೇಲಕ್ಕುಣಿ ಈ ತ್ರಿಪುರ ಸುಂದರಿನ ಆರಾಧನೆಯನ್ನು ಮೆಕ್ಕಲು ಮಾಡ್ತೊಂದಿತ್ತೀರಿ ಬ್ರಾಹ್ಮಣರು ಮಲ್ತೊಂತಿನ ತ್ರಿಪುರ ಸುಂದರಿನ ಆರಾಧನೆನು ಮೊಕ್ಕುಲು ಬಂಟ ಸಮುದಾಯಕ್ಕೆ ಆರಾಧನೆಗೆ ವೈದಿಕತ್ವನಿ ಆರಾಧನೆ ವೈದಿಕತ್ವದ ಮುಖೇನ ಆರಾಧನೆ ಮಲ್ಪೊಂದು ದುಮ್ಮುಕೊಂಡು ನಮಸ್ಕಾರ ಏರು ಬಾತಿರಂದುಲ್ಲರಲ್ತರದು ಹಲೋ ನಮಸ್ಕಾರ ನಮಸ್ಕಾರ ಯಾನು ಸಂಪತ್ ಪಕ್ಕಳ ಮಳಾರ ಬೀಡು ಪನ್ಲೆ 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 ಇಂಕ ಒಂಜಿ ಪ್ರಶ್ನೆ ಇತ್ತಂಡು ಪನ್ಲೆ ಪನ್ಲೆ ಈತೆ ಒಂಜಿ ದೈವಗ್ ಒಂಜಿ ಮಾನಿಯಿಂದ ಪಂಡದೊಂಜಿ ವ್ಯಕ್ತಿಗೆ ನಿಯೋಗ ಮಂತದ ಐಕ ಬಲೆಯಿಂದ ಮುದ್ರೆಯಿಂದ ದೀನಾಗ ಅವಿಕ್ ಐತ ಪೂರ್ವದ ಕಟ್ಟಡಿ ಏರಾಂಡಲ್ ಇತ್ತೇರ್ಂಡ ಆಕಲ್ನ ಕಾಲಾನಂತರವಾದ ಮಾತೆಲ್ಲ ಸರ್ವೆಲ್ಲ ಒಮ್ಮತ್ತಟಿತ್ತದ ಬಲೆ ದೀಪಣ ಒಂಜಿ ಕ್ರಮ ಉಂಡು ಅಂದೆ ಈತ ಈ ಜಾಗೆಡ್ ದೈವ ಪಾತ್ರಿಗೆ ಬಲೆ ದೀದುಪ್ಪುಣಗ ಸುಮಾರು 17 ವರ್ಷಕ್ಕೆ ದುಂಬು ಮಾನಿ ಆದ್ ಬಲೆ ಕೈ ಕೊರ್ದು ಊರಿಡಿ ಇತ್ತದ ಕಲಶ ಆದ್ ಇತ್ತನಂಚಿನ ಮಾನಿ ಉಪ್ಪುಣಗ ಆ ಮಾನಿನ ಉಪ್ಪುಣಗನೇ ಕುಡೊಂಜಿ ಮಾನಿಗೆ ಬಲೆ ದೀಪಣೊಂಜಿ ಸಂಪ್ರದಾಯ ನಮ್ಮ ತುಳುನಾಡು ಉಂಡ ಅಂತ ಮನ್ಪುಣೊಂಜಿ ವಿಷಯ ಬೋಡಿತ್ತಲ್ಲ ಒಂಜಿ ಕ್ಷೇತ್ರಡು ಒಂಜಿ ಮಾನಿ ಇತ್ತದ ಇವಾಗ ಕುಡೊಂಜಿ ಕಡೆ ಬಲದೀಪ ನಾವು ಆ ಮಾನಿಗೆ ಉಂಡೋ ಅಂತೀರ್ನ ಪ್ರಶ್ನೆ ರಡ್ಡ ದಿಕ್ಕುಡುಪು ಅಂಡ ಒಂಜೇ ಪ್ರಧಾನವಾಯಿನ ಒಂಜೇ ಜಾಗದ ಒಂಜೇ ದೈವಗ್ ಒಂಜಿ ದುಂಬುದ ಆ ಕಾಲಾರ್ದ ಬತ್ತ ನಂಚಿನ ಒಂಜಿ ಮಾನಿ ಇಪ್ಪುಣಗ ಆ ಮಾನಿನ ಕಾಲ ಆವಂದೆ ಆ ಮಾನಿ ಇಪ್ಪುನಗನೆ ಕುಡೊಂಜಿ ವ್ಯಕ್ತಿಗೆ ಬಲದೀಪನ ಸಂಪ್ರದಾಯ ನಮ್ಮ ತುಳುನಾಡದ ದೈವಾರಾಧನೆ ಉಂಡಾಂದು ಒಂಜಿ ತಿರಿ ಉಡಿತು ತುಳುನಾಡ ಬಾಕಿ ದಿಕ್ಕಡ ಆಯ್ನ ಹೂವಾಂಡಲ ಒಂಜಿ ದಾಖಲೆ ಉಂಡಾಂದು ಅನ್ಕೊಂಡು ಒಂಜಿ ವಿಚಾರ ಬೋಡಿತ್ತು ಸರಿ ಸಂಪತ್ತಣ್ಣ ಎಡ್ಡೆ ಪ್ರಶ್ನೆ ಕೇಂದ್ರ ಪಾತ್ಯರಗ ನೆತ್ತ ಬಗೆಟ್ಟ ಬಲೆ ಪಾತ್ರೆ ಸರಿ ಈರವೇನೆ ಆಯ್ಕೆ ಮೂಜಿ 4 ಪ್ರಶ್ನೆಗೆ ಉತ್ತರ ಕೊರ್ಕ ಈತ ಈರವು ಕತೆ ಅಡೆಗೆ ಉಂತಾಯರಿ ತ್ರಿಪುರ ಸುಂದರಿನ ಆರಾಧನೆ ಈ ಬಾಕ್ರಬೇಲು ಧರ್ಮಚಾವಡಿತ ಈ ಶೆಟ್ಟಿ ಕುಟುಂಬದ ನೇತೃತ್ವಡು ವೈದಿಕತ್ವಡು ಆರಾಧನೆ ಆವೊಂದಿತ್ತಂಡಿ ಆಂಡ ಏತೋ ವರ್ಷ ಕಾಲ ಕರಿತ ಆರಾಧನೆ ಆಣಗ ಈ ದೇವಿ ಶಕ್ತಿ ಬ್ರಹ್ಮ ವಿಷ್ಣು ಮಹೇಶ್ವರರು ಪೂಜೆ ಪುರಸ್ಕಾರ ಮನ್ಪುಣಂಚಿನ ಈ ದೇವಿ ಶಕ್ತಿ ಈ ವಾರಾಯಿ ಶಕ್ತಿಗೆ ಅವರು ಅಶುದ್ಧಿ ಆಯರೆ ಆರಂಭ ಮೆಕಲನ ವನಸ್ಸತೆ ನಸಿಟ ಮೆಕಲ ಆಹಾರ ಪದ್ಧತಿ ತಾಡಿ ತಿಪ್ಪು ಅಶುದ್ಧಿ ಆಯರ ಆಹಾರ ಬಾಕ್ರಬೇಲಿ ಚಾವಡಿಗೆ ತೊಂದರೆ ದೋಷಗಳು ಕೊರಯರ ಶುರುವಾಡ ಆ ಸತ್ಯನು ತೆರಿನಂಚಿನ ಈ ಕುಟುಂಬದ ಯಜಮಾನನಕಲು ಈ ತ್ರಿಪುರ ಸುಂದರಿನ ಆರಾಧನೆಗೆ ಬೋಡಾತ್ ಒಂಜಿ ಕುಟುಂಬದಕಲೆಗೆ ಒಂಜಿ ಬ್ರಾಹ್ಮಣ ಕುಟುಂಬದಕಲೆಗೆ ಪ್ರತ್ಯೇಕವಾಯಿನಿಂಚಿನ ಉಂಬಳಿದ ಭೂಮಿಲ್ನ ಈ ದೈವದ ಆರಾಧನೆಲ್ಲ ಅವ್ವೇಲೆ ಕೊನೆ ಐಕಾಪುರಂಚಿನ ಖರ್ಚು ವೆಚ್ಚದ ವ್ಯವಸ್ಥೆ ಎಲ್ಲ ಆ ವರ್ಷಡು 16 ದುರ್ಗಾ ಪೂಜೆ ಉತ್ತರಾಯಣಡು ಆಜಿ ದಕ್ಷಿಣಾಯಣ ಆಜಿ ಅವು ಇತ್ತೆಲ್ಲ ನಡತ್ತೊಂದುಂಡು ಇತ್ತ ನಡಿಬೇಲಿ ಕುಟುಂಬ ಬ್ರಾಹ್ಮಣ ಕುಟುಂಬದಕಲ ಇನ್ನು ಆರಾಧನೆ ಮಾಡ್ತೊಂದುಲ್ಲೇರಿ ಮಲಾರು ಬ್ರಹ್ಮಸ್ಥಾನದ ಆ ವೈದಿಕತ್ವನು ಅವೇ ಆ ನಡಿಬೇಲಿ ಕುಟುಂಬದಾಗಲೇ ಮೆಕ್ಕಲ ಮೇಲ್ನೋಟೋಟ ಮಾಡ್ತೊಂದುಲ್ಲೇರಿ ಕುಂಟು ಕುಡಿಯಲು ತಂತ್ರಿಗಳು ಇನ್ನ ಪ್ರತಿಷ್ಠಾ ತಾಂತ್ರಿಕ ವಿಧಿ ಕುಂಟು ಕುಡಿಯಲು ತಂತ್ರಿಗಳಿಗೆ ಆ ವೈದಿಕತ್ವದ ಆರಾಧನೆ ಪೂರ ನಡಿಬೇಲಿ ತಂತ್ರಿಗಳಿಗೆ ಮೇಲ್ನೋಟ ಬ್ರಹ್ಮಸ್ಥಾನದ ವ್ಯವಸ್ಥೆ ಪೂರ ಆ ಬಾಕ್ರಬೇಲಿ ಧರ್ಮಚಾವಡಿ ಆನಿಂತಿನ ಸಂತೋಷ್ ಕುಮಾರ್ ಶೆಟ್ಟರಿಗೆ ಆ ಕುಟುಂಬ ಪರಂಪರೆಗೆ ಈ ಬಾಕ್ರಬೇಲಿ ಧರ್ಮಚಾವಡಿಗೆ ಮಲಾರ ಬ್ರಹ್ಮಸ್ಥಾನ ಅತ್ತ ಅಂದೆ ಅವಳು ಒಂಜಿ ಪ್ರದೇಶ ವ್ಯಾಪ್ತಿಲಿ ಒಂಜಿ ಕಲ್ಲುಟ್ಟಿನ ಆರಾಧನೆದ ವಿಷಯ ಅಲ್ಲ ಬೇತೊಂಜಿ ಕರ್ಪಿಕಾರಗುಳಿಗಿನ ಆರಾಧನೆ ಏತೋ ಆರಾಧನದ ವಿಷಯ ಆ ಮಣ್ಣುಟುಂಡು ಒಂಜಿ ಕಾಲಘಟ್ಟಡು ಬ್ರಾಹ್ಮಣ ಶ್ರೇಷ್ಠ ಕುಟುಂಬಗಳ ಆರಾಧನೆ ಮಂತ್ರಂಚಿನ ಈ ಆರಾಧನಾ ಪದ್ಧತಿ ಮಲರಾಯಿ ಉದ್ಭವ ಆಯ್ನಿಂಚಿನ ಆ ಕಾಲಘಟ್ಟ ಬುಕ್ಕ ಇತ್ತ ಮಿಗಿಲೆ ಬಂಟ ಬ್ರಹ್ಮಸ್ಥಾನದ ಮಹತ್ವ ಬಾರಿ ಪೊರ್ಲುಡು ಗೋಪಾಲಕೃಷ್ಣಣ್ಣ ಅವೇನು ಅಂಚಿ ಪುರಾಣಲತ್ತು ಇಂಚಿ ನಮ್ಮ ತವಳುವ ಕಟ್ಲತ್ತು
ಮಾತೆಲ್ಲ ಒಂಜಿ ಪ್ರಶ್ನಾ ಬಾಗುಡು ಜೋಡಿ ಅದ ಜನಕ್ಲೆಗ್ ಹೃದಯ ಆಪುನಲ್ಕ ವಾ ರೀತಿಲಾಕ್ಲೆಗ್ ತೊಂದರೆ ಬರನಲ್ಕ ಅವಿನ ಪ್ರಶ್ನಾ ಬಾಗುಡು ಕನತದು ಗೋಡಿಯದ ಕನತ್ ಎತ್ತದರ್ ವಾ ಕಾರಣಗಳ ಗೊಂದಲ ಇಪ್ಪೆರೆ ಬಲ್ಲಿ ಪಂಪನ ರೀತಿಡ್ ಬಾರಿ ಪೊರ್ಲು ಕೊರಿಯರ್ ಮೂಲೊಂಜಿ ಸಂಗತಿದಾದ ಬರ್ಪುಂಡು ಕೇಂಡ ಬ್ರಾಹ್ಮಣರ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತನ ದೈವ ಪಂಡ ದೇವತಾ ಶಕ್ತಿ ఆయన ఉండానగా దైవದ ಒರುಟು ತೂತೇರು ಬನ್ಬನ ಪೊರಿ ಪೇರಿಡ್ ಬೊಂಡೋಡು ತುಯಿನೆಡ್ದಾವರ ನಮಕ್ ಅವು ಗೊತ್ತಾದು ಇತ್ತೆ ಮುಕ್ಕಲ ಆರಾಧನೆ ಮಲ್ತು ನೆಕ್ ಈ ಬೂಡುಗು ಇತ್ತೆ ಇರ್ನ ನೆಕ್ ಓ ಬಕ್ರಬೈಲು ಧರ್ಮ ಚಾವಡಿಗೆ ಗಡಿ ಬನ್ಪನಂಚೆತ್ತನ ಕ್ರಮ ಇತ್ತನೆ ಪಟ್ಟದ ಗಡಿ ಪಟ್ಟದ ಕತ್ತಿ ಉಂಡಾಯ್ತು ಪಟ್ಟದ ಗಡಿ ಆ ಗಡಿ ದುಂಬು ಇತ್ತುಂಡು ಐತ ಕಟ್ಟು ಕ್ರಮಕುಲಿ ಎಂಚ ದುಂಬ ಪಟ್ಟದ ಗಡಿಯಾಪನಂಚೆತ್ತನ ಕ್ರಮಕುಲ್ ನಮ್ಮ ಪಟ್ಟಾಭಿಷೇಕ ಅವಡು ಆ ಕ್ರಮ ಪಟ್ಟದ ಕತ್ತಿ ಅವು ದುಂಬು ಅರಸು ಪಟ್ಟ ಅವು ಈ ಪಟ್ಟದ ಕತ್ತಿ ಪೋದು ನಮ್ಕ್ ಬಂಡಾರ ಜಪ್ಪ ಹೊಡ್ದಾಂಡ ಪಟ್ಟದ ಕತ್ತಿ ಬ್ರಹ್ಮಸ್ಥಾನಕ್ಕೆ ಪೋಡು ಸುರುಟು ಪಟ್ಟದ ಕತ್ತಿ ಬ್ರಹ್ಮಸ್ಥಾನಕ್ಕೆ ಪೂಲೈ ಪಟ್ಟದ ಕತ್ತಿಗೆ ಮಲ್ಪುನೆ ವಿದಯದ ಉಜ್ಜಾಲ್ಡ್ ಬಂಡಾರಪುರ ಕೆರ್ಪುನೆ ಓಹೋ ಈ ಕ್ರಮ ಉಂಟು ಇತ್ತೆ ಸೀದ ಒಂಜಿ 2 ಜನ ಪ್ರಶ್ನೆ ಕೇಂದ್ರ ನಮಕ್ ಒಂಜಿನೇದಾದ ಕೇಂಡ ಆರಕೆಯನ್ನೇ ಪಂಜುರ್ಲಿ ಬೊಕ್ಕ ಮಲರಾಯ ದೈವ ಒಂದು ಒಂಜೆನ ಅತ್ ವ್ಯತ್ಯಾಸ ಉಂಡ ಒರಿಯನ ಗೊಂದಲತ್ತು ಇನಿ ತುಳುನಾಡುದ ಆರಾಧನೆದು ದೈವಾರಾಧನೆದ ವಿಷಯಟು ಮಾಂತರಗಳೆಂದೆಡು ಗೊಂದಲ ಉಂಟು ಒರಿಯ ಗಂದತ್ತು ಮಲಾರ್ಧ ಪಂಜುರ್ಲಿ ಒಂಜನ ಮಲರಾಯಿ ಒಂಜನ ಯಥಾರ್ಥಂದನ ವಿಷಯ ತೂನಗ ಇತ ಎಂಕಲ ತರವಾಡಿನ ಮಲಾರ್ಧ ಪಂಜುರ್ಲಿ ಉಂಟು ಐನ ಪಾರ್ಧನ ಸಂಧಿ ಕತೆಟ್ಟು ವಿಷಯ ಬಣ್ಣಗ ಅಣ್ಣಪ್ಪ ಪಂಜುರ್ಲಿನ ಕಥೆ ಚರಿತ್ರೆದೇ ಬರ್ಪುಣಿ ನೆಕ್ಕುಮಾರ ನೆಕ್ಕರೆ ಕೋಡಿ ಬಲ್ಲುಮಾರ ಆ ಕಾಲಘಟ್ಟಡು ಮಲಾರು ಬಳ್ಳಾಕುಲೆಗೆ ಕುಟುಂಬ ಸಂಸಾರಗೂ ಶಾಪದೋಪ ಆಂಡುಂದಲ ಐನ ಪುಣ್ಯ ಸಂಪಾದನೆಗೆ ಬೋಡಾತ್ ಅಕಲು ಕಾಶಿ ಮಠ ಕನ್ಯಾತೀರ್ಥ ಗೋಕರ್ಣ ರಾಮೇಶ್ವರ ತೀರ್ಥಯಾತ್ರೆಗೆ ಆ ಬಳ್ಳಾಳ ನಕಲು ಪೋಯರಿಂದಲ ಅವು ಪೂರ್ಣ ಆವಡ ಅಂದಾಂಡ ಕಾರ್ಪಾಡಿ ಗಂಗೆ ಪೋತು ಮೀಯುಡು ಒಂದು ಪನ್ಪುಣಂಚಿನ ವಿಷಯಕ್ಕೆ ಕೊಂತಾನೆ ಕಾರ್ಪಾಡಿ ಬಂಡ ನೇತ್ರಾವತಿ ಗಂಗೆ ಬಂಡ ಪವಿತ್ರ ಸ್ಥಾನ ಅದು ಇಂದು ಲೆಕ್ಕ ಮೀವಡು ಒಂದು ಪನ್ಪುಣಂಚಿನ ವಿಷಯಗಳಿಗೆ ತೆರೀತೆ ಬರ್ಪುಡು ಅಪ್ಪ ಆಡಿಗೆ ಪೋಪುನಕ್ಲೇರಿ ಆಡಿಗೆ ಪೋಪುಣಂಚಿನ ಸಾಧಿ ತೋಜಾವನಕ್ಲೇರಿ ಅಕ್ಲೆಗೆ ಹನುಮಬದಾದ ಏರಿಗೆ ಅನುಭವ ಒಂದು ಪಂಡಾಗ ನೆಕ್ಕರೆ ಮಾರಮ್ಮ ಒಂದು ಪನ್ಪುಣಂಚಿನ ಆ ವ್ಯಕ್ತಿಗೆ ಇಂದನ ಅನುಭವ ಉಂಡು ಒಂದು ಪನ್ಪುಣಂಚಿನ ವಿಷಯ ಗೊಂತಾತು ಬರ್ಪುಡು ಮೆಕ್ಲು ನಾಡೊಂದು ಪೋನಾಗ ಆನೆಕಲ್ಲು ಕಡುಪು ಆನೆಕಲ್ಲು ಪನ್ಪುಣ ಜಾಗೆ ಉಂಟು ಆನೆಕಲ್ಲ ಕಡುಪದವರು ಮೆಗ್ಲು ಉತ್ತ ಅಂಚಿಗೆ ಪೋವಂದಿಪ್ಪಣಗ ಒಂದು ವ್ಯಕ್ತಿ ಎದುರು ಬರ್ಪೆ ದೂರ ನಿಗಲು ಪೋಪುಣೆ ಎಂಕ್ಲ ಇಂಚನೆ ನೆಕ್ಕರೆ ಮಾರಮ್ಮನ ನಾಡೊಂದು ಪೋಪುನೆ ಎಂಕ್ಲೆಗೆ ಕಾರ್ಪಾಡಿ ಗಂಗೆಗೆ ಪೋತು ಪವಿತ್ರವಾಯಿ ನಿಂಚಿನ ಸ್ನಾನ ಮನ್ಪೊಡು ಪುಣ್ಯ ಗಳಿಸೋಡು ಪನ್ನಗ ಅವು ಯಾನೇಂದು ಪನ್ಪುಣಂಚಿನ ದೇವಲೀಲೆ ಬಿಲ್ಲವ ಕುಲತಾರ ಮಾರಮ್ಮ ಪನ್ಪುಣ ಪೂಜಾರಿ ಅಪ್ಪ ಆರು ಆಕಲಿನಲ್ಲಿ ಇದೊಂದು ಪೋತು ಆ ಕಾಪಾಡಿ ಗಂಗೆಡು ಮೀಪಾಯಿ ನೆಂಚಿನ ಪೊರ್ತುಡು ಸಂಕಧ್ವನಿ ಜಾಗಟೆಕೇನುಂಡು ಆ ಪೊರ್ತುಡು ಒಂದು ಏರಿಂದು ಪಣ್ಣಾಗ ಒಂದು ಮಲಾರ್ಧ ಪಂಜುರ್ಲಿನ ಪಾಡ್ದನಡು ಕೋಲದಾರಿಗಳು ಕಟ್ಟಿದ ಪನ್ಪುನು ಪಾಡ್ದನೊಂದು ಇತ ಮಲಾರ್ಧ ಪಂಜುರ್ಲಿನ ಪಾಡ್ದನಡು ಪನ್ಪುಣಂಚಿನ ಕತೆ ವಿಷಯನೇ ಒಂದು ಮಲಿಕೆ ಸಮುದಾಯದ ಕಟ್ಟೊಂದು ಮಲಾರ್ಧ ಪಂಜುರ್ಲಿ ಆ ಕಟ್ಟೊಂದು ಪೋಪುಣಂಚಿನ ಪೊರ್ತುಡು ದೇವೇರಿ ಉಲ್ಲೇರಿ ಯಪ್ಪಗ ಕುಟುಂಬದ ಧರ್ಮಸ್ಥಳದ ವಿಷಯಡು ದೇವೇರಿ ಬಲ್ಲಾಳರನ್ನ ಬೇರಿ ಬತ್ತದಲ್ಲ ಮಾರಮ್ಮನ ಬೆರಿ ಬತ್ತದು ಅಣ್ಣಪ್ಪ ದೈವ ಪುಗೆರಡು ಬತ್ತನು ಪನ್ಪುಣಂಚಿನ ರೀತಿಟ್ಟು ಆ ಅಣ್ಣಪ್ಪ ಪಂಜುರ್ಲಿಯೇ ಮಲಾರ್ಧ ಪಂಜುರ್ಲಿ ಆತು ಮಲಾರಡು ಬೆಲೆ ಆತನು ಪನ್ಪುಣಂಚಿನ ವಿಷಯ ಸ್ಪಷ್ಟ ಮಲರಾಯಿಂದ ಪನ್ಪುಣ ದುರ್ಗಾಶಕ್ತಿ ಐದು ಬಿರ್ದಲಿಡು ಪರಿಪೂರ್ಣವಾದ ಪಂತಲು ಮಲರಾಯಿ ಪಂಡ ಏರಿ ದುರ್ಗಾಶಕ್ತಿ ಅಸಿ ಲೋಕಮಾತೆ ಉತ್ಪತ್ತಿ ಆದಳು ನೀಲ ಅವರು ಬಿರ್ದಲಿತ ವಿಷಯ ಅಂಚನೆ ಅಂಧಕಾಸುರ ಕೊಲ್ಲನೆಂದು ಕುಪಿತವಂ ತಾಳ್ದಳು ಅವೇನು ರಡ್ಡು ನಮನಿದೆ ತೊಂದರೆ ಆಪುಂಡು ಒಂಜಿನೇ ದೈವಗ ಬಿರ್ದಾವಳಿ ನಮ್ಮ ಕನ್ನಡಡು ಬಣಪನ ತುಳುನಾಡದ ದೈವವು ಕನ್ನಡಡು ಬಿರ್ದಾವಳಿ ಬಣಪನಂಚಿತ್ತನ ಕ್ರಮ ಒಂಜಿ ದೈವನು ವಿಶೇಷವಾದ ಶಕ್ತಿ ಆರಾಧನೆ ಮಲ್ಪನಂಚಿತ್ತನ ಅಕುಲ ಅವೇನು ಆ ಸ್ವರೂಪಡುದು ಪಂಡದಿಪ್ಪಿರಿಂದಲ ಲೆಕ್ಕಾಚಾರ ಪಾಡೋಲಿ ಇತೀರು ಪಣ ಲೆಕ್ಕನ ಬಿರ್ದಳಿನ ದಯಗಂಡಿತ್ತೆ ನಮ್ಮ ವಾದ್ಯ ಉರ್ತದ ನಲಿಪವ ಅಪ್ಪಾಗ ನಮ್ಮ ಕೀರ್ತನೆ ಬಣ್ಪ ಇತ್ತೆ ನಾಗಮಂಡಲ ಆಪುಂಡು ನಾಗಮಂಡಲ ಅನಗ ಅವಳು ಡಕ್ಕೆ ಬೊಟ್ಟದ ಬಣಪನಂಚಿತ್ತನ ಭಜನೆ ಹೋವು ಅತೆ ಇಂಚ ಪಣದ ಅನಗ ಚುಗಿಪುಡು ಇರು ಬನ್ನಗ ನಮಕ್ ಸುಗಿಪುಡು ಈ ಪಾರ್ಧನ ಬೇತೆ ಸಂಧಿ ಬೇತೆ ಈ ರೀತಿ ಸುಗಿಪುಡು ಬತ್ತುಪ್ಪೆರೆ ಯಾರು ಉಂತುಲ ನಮ್ಮ ಲೆಕ್ಕಾಚಾರ ಪಾಡ್ರಿಲ್ಲ ಮಲಾರ್ಧ ಪಂಜುರ್ಲಿಗೆ ಓಳ್ಳ ಬಿರ್ದಲಿಚ್ಚಿ ಮಲಾರ್ಧ ಪಂಜುರ್ಲಿಗೆ ಅದ ಪಂಜುರ್ಲಿಗೆ ಓಲ್ಲ ಬಿರ್ದಲಿ ಮಲರಾಯಿಗೆ ಬಂದ ಮಲರಾಯಿಗೆ ಈ ನಮನೆ ಒಂಜಿನೇದಾದ ಗೆಂಡ ಪಂಜುರ್ಲಿಯ ಗೆಂಡ ಸ್ವರೂಪಡು ತೂನಗ ಪಂಜುರ್ಲಿಗಳ ಭದ್ರಾಕಾರದ ಮುಗಲುಂಡು ವರಾಹಕಾಯದ ಮುಗಲುಂಡು ಮಲರಾಯಿಗಳ ಭದ್ರಾಕಾರದ ಮುಗಲುಂಡು ವರಾಹಕಾಯದ
ಮುಗಲ ಉಂಡು ಅದೇ ಪಂಜಿತ್ತ ವೃತ್ತ ಹಣ ಮಲರಾಯಿಗೆ ಆಯುಧ ಪಳ್ಳಿವಾಲ ಅವು ಆಯುಧ ಬೇತೆ ಆಯುಧ ಬೇತೆ ರಡ್ನೆ ಇಂದನ ಕಟ್ಟು ಕರೆಕ್ಟ್ ಪೂರ ನೆಕ್ಕಮಾರಮಣ ಅವತ್ತು ಕಕ್ವೆದ ನಿಲೆಯಿಂದ ಬನ್ಪುಣಂಚಿನ ಸಂದಿಲ ಇಟ್ಟೆ ಬರ್ಪುಂಡು ಕಕ್ವದ ನಾಯಕೆ ಕಳಿಪರ್ನೆ ಗಂಧದ ಪಾತೆ ಆತ ಕಳಿಪರ್ನಂಚಿನ ಒಂಜಿ ಕತೆ ಉಂಡತ್ತೆ ಪದ್ನಾಜಿ ಗಂಧ ತಾರೆ ಮೂರಿಯರ ಪೋಯಿನಂಚಿನ ಪೊರ್ತುಡು ಈ ಅನ್ನಪ್ಪ ಪಂಜುರ್ಲಿ ಎದುರು ತಿಕ್ಕನಂಚಿನ ವಿಷಯಲ ಎಂಕ್ ಕಳಿಕುರುಡು ಬನ್ಪುಣ ಪೋಯಿನಂಚಿನ ಸಾಧಿತ ತಾಯೆ ಬರ್ಪುಣೆ ಬಣ್ಣಗ ಪೊಣ್ಣ ರೂಪಡು ತೀರ ಬರ್ಪುಣೆ ಬೇತೆ ಸಾಧಿ ಪೋಣಗ ಗಂಧದ ಪಾತೆಯಾತ್ ಆ ಕಳಿಪರ್ತು ಇಲ್ಲಡೆಗೆ ಎತ್ತನಗ ಕಳಿಕಡ್ಡಿಯ ಖಾಲಿ ಆತು ಐಟ್ ನೆತ್ತೆರಿ ಬತ್ತದು ಮೂಲು ದೈವ ಅಣ್ಣಪ್ಪ ಪಂಜುರ್ಲಿ ಬತ್ತದು ನೀವು ಅನ್ಪಡಿಸಿನ ಆ ಪಾಡ್ದನಲ್ಲ ಮಲಾರ್ದ ಪಂಜುರ್ಲಿ ಮೂಲು ಮೂಜಿ ನಮನೆ ಬರ್ಪುಂಡು ಸಂತೋಷನ ಬಕ ಒಂಜಿನ ಜುಮಾದಿಲ್ಲ ಪಂಜುರ್ಲಿಂದೆ ಬಣ್ಪನಕ್ಲಲ್ಲಿ ಕೆಲವು ಕಡೆ ಜುಮಾದಿಗ ಮುಗನೇ ಪಂಜಿದ ಮುಗ ಬರ್ಪನಲ್ಲ ಉಂಡು ಮೂಲು ಮಲ್ಲ ರಾಯರ್ನಕುಲ ಆರಾಧನೆ ಮಲ್ತಿನ ಹಿಡ್ದಾವರ ಐತೆ ನಮ್ಮ ಸತ್ಯ ಮೂಲತವಾದ ಸತ್ಯ ಆರಾಧಕರ ದುಂಬುವಾದ ಇವುಗಳ ಪುದರ್ಲೆಪ್ಪನ ಎತ್ತಂಡ ಚಾಬರ್ದ ಸತ್ಯಗ ಆ ಸತ್ಯನು ನಮ್ಮ ಪಂಜುರ್ಲಿನ ಹೊರಡುತ್ತಯ್ಯ ಅದಕ್ಕೆ ಮಲ್ಲ ರಾಯರ್ನ ಕುಲ ಆರಾಧನೆ ಪಣ್ಪನೆ ಮಲ್ಲ ರಾಯ ಅತಿ ನಮ್ಮ ಲೆಕ್ಕಾಚಾರ ಅವು ಸತ್ಯ ಅಂದತ್ತೆ ಪಣ್ಪನೆ ಅಂಚಾನಗ ಅವೇ ಜುಮಾದಿಲ್ಲ ಅತೆ ಒಂಜಿ ವಿಷಯ ಉಂಟಾಯ್ತು ಪಂಡ ನೆಟ್ ದಿಂಜ ಅಂದುಂಡು ಜನಕುಲ ಅಭಿಪ್ರಾಯ ಪಂಡಂದಾಂಡ ಈ ನಮ್ಮ ಪಂಜುರ್ಲಿಯೇ ಜುಮಾದಿನ ಪನ್ಪೇರು ಇಂದು ಮಲರಾಯ ಪನ್ಪೇರು ದಾಯ ಪಂಡ ಒಂಜಿ ಮುಗತ ಸಾಮ್ಯತೆ ಬನ್ನ ತುಲೆ ನಮ್ಮ ವಿಟ್ಲ ಸೀಮೆ ಕುಂಬ್ಳೆ ಸೀಮೆ ಮಂಗಳೂರು ಸೀಮೆ ಈತ ದಿಕ್ಕಡು ಸಾರ್ವಕಾಲಿಕವಾದ ಮಾತಾ ದಿಕ್ಕಡ್ಲ ಈ ಮಲರಾಯ ದೈವ ಉಂಡು ಇತ್ತೆ ಕದ್ರಿಡು ಉಂಡು ಕದ್ರಿಡು ನಮ್ಮ ಚಟ್ಟೆ ಮುಗತ ಇತ್ತೆ ಮಂಜಿನಾಟ್ಟು ಚಟ್ಟೆ ಮುಗತ ಐದೊಕ ನಮ್ಮ ಸಾಂತೆ ಗುತ್ತುಡು ತುಲೆ ಅವಳು ನಮ್ಮ ಇಂಚಿನ ವಾರಾಯಿಸು ಇಂಚಿ ಬನ್ನಗ ತುಲೆ ನಮ್ಮ ಈ ಭಾಗಡು ನಮ್ಮ ಬಡಕಾಯಿ ಭಾಗ ಬನ್ನಗ ಈ ಕಾಂತೇರಿ ಜುಮಾದಿನ ಸೇಮ್ ಅಣ್ಣ ಜುಮಾದಿನಿತ್ತೆ ನಮ್ಮ ಒಂಜಿ ಐತ ಬಗ್ಗೆ ಅಧ್ಯಯನ ಮನ್ಪುನಗ ನಮ್ಮ ಈ ಜುಮಾದಿ ತುಳುನಾಡದ ಮಾತ ಸಮುದಾಯದ ಮಾತ ದಿಕ್ಕಡ್ಲ ಉಳ್ಳೇರು ಇತ್ತೆ ಬಿಲ್ಲವ ಸಮಾಜದಕ್ಲ ಇಲ್ಲ ಉಳ್ಳೇರು ಕುಲ ಸಮಾಜದಕ್ಲ ಉಳ್ಳೇರು ನಮ್ಮ ಬಂಟುನಕ್ಲ ಇಲ್ಲ ಉಳ್ಳೇರು ಅಂಚೆನೆ ಈ ಜುಮಾದಿಗೆ ಒಂಜಿ ಕಮಾಂಡಿಂಗ್ ಪವರ್ ದೆಲಕ ಒಂಜಿ ಶಕ್ತಿ ಇಪ್ಪುಂಡು ಈ ಮೇಡ್ತುಲೆ ಸಾರಳ ಜುಮಾದಿ ಉಂಡು ನಮ್ಮ ಮೂಲ ಕಾಂತೇರಿ ಜುಮಾದಿ ಉಂಡು ಬೇತೆ ಬೇತೆನೆ ಶಕ್ತಿ ಅವು ಅಂಚೆನೆ ಮೂಲತುಲೆ ಜುಮಾದಿ ಇತ್ತನೋಳು ಪೂರ ದಿಕ್ಕಡ್ಲ ಮಲರಾಯ ಉಂಡು ಜುಮಾದಿ ಉಂಡು ಮಲರಾಯ ಉಂಡು ಮಲರ ಪಂಜುರ್ಲಿ ಈ ಮಲರಾಯ ಒಂಜೆಂದು ಬಂದ್ರೆ ಜುಮಾದಿ ಬೇತೇನೆ ಉಂಡು ಮಲರಾಯ ಬೇತೇನೆ ಉಂಡು ಮಲರಾಯ ಪಂಜುರ್ಲಿ ಬೇತೇನೆ ಬೊಕ್ಕೊಂಜಿ ವಿಷಯ ಉಂಡು ಇತ್ತೆ ಜುಮಾದಿ ಉಪ್ಪುನಾಗ ಐತ ಐಡು ದುಮ್ಮು ನೇಮ ಅಪ್ಪನ ಒಂಜಿ ಶಕ್ತಿ ಮಲರಾಯ ಈ ಬಾಗುಡು ಅಂಚೆನೆ ಕಾಂತೇರಿ ಜುಮಾದಿ ಅಂಚೆನೆ ಬೊಕೊಂಜಿ ವಿಷಯ ಬಂಡದಾಣ ಮಲರಾಯ ಒಂಜಿ ಗೇಮ್ ಚೇಂಜರ್ ದೈವವು ನಮ್ಮ ಇಂಗ್ಲಿಷ್ ಬಂಡ ಗೇಮ್ ಚೇಂಜರ್ ಬಂಡ ಎಂಜೆ ಗೊತ್ತು ನಿನಗೆ ಇತ್ತೆ ಯಾನ್ ಈರ್ನೊಟ್ಟಿಗೆ ಕುಲ್ದೆ ನಂಗೆ ಮೋದಿನೊಟ್ಟಿಗೆ ಕುಲ್ಲರ ಸಾಧ್ಯ ಇಜ್ಜಿ ಕ್ಲಿಂಟನ್ ನೊಟ್ಟಿಗೆಲ್ಲ ಸಾಧ್ಯ ಇಜ್ಜಿ ಈರ್ನ ಎದುರು ಕುಲುನ ಈರ್ನ ಸರಿ ಸಾಮಾನ್ಯರನ್ನು ಕುಲ್ಲವರು ಮೋದಿಲ ಆರ್ನ ಎದುರು ಆರ ಸರಿ ಸಾಮಾನ್ಯರನ್ನು ಕುಲ್ಲಾವೆರು ಇತ್ತ ಕೆಲವು ದಿಕ್ಕಡೆ ಎಂಜಿನ ಅನ್ಪಿರುತ್ತೆ ಒಂಜಿ ದೈವಲು ಪುನಃ ಬೊಕೊಂಜಿ ಸಿಸ್ಟಮ್ ಉಂಟು ಮುಲ್ಪ ಕೆಲವು ಜನ ಪನ್ಪೇರು ಅವು ಉಪದೈವತ್ತು ಈರ್ನ ಆಸ್ಥಾನೋಡು ಈರ್ ಪ್ರಭಾವಶಾಲೆ ಅದು ಪುನಃ ಏನಲ್ಲತ್ತು ಈ ಬಲ ಕುಲ್ಲು ಮಾರ ಎಂದು ಪಂಡ ಸ್ಥಾನ ಕೊರಕ ಒಂಜಿ ಬಂಡ ಕೊರಡ ಆಯ್ಲ ಆತೆ ಪ್ರಭಾವಶಾಲೆ ಅದು ಬೋಡು ಇರ ಅರ್ಥ ಮುಂದಲ್ಲೇ ಇತ್ತ ವಾ ದೈವಲ ಹೆಚ್ಚು ಎತ್ತು ಕಮ್ಮಿ ಅತ್ತು ಇತ್ತ ಸಾರ್ವಕಾಲಿಕವಾದ ಕಾಂತೇರಿ ಸರಳ ಉಪಮೆ ಕೊರಪೆ ಇತ್ತೆ ಎಂಕಲ್ನ ಏರ್ಲ ಬತ್ತೇರ ಇತ್ತೆ ಎಂಕಲ್ನ ಅಧ್ಯಕ್ಷ ಪೀಠುಡಕಲು ಕುಲ್ಲುಜೇರ್ ಆ ಕುರ್ಸುಡು ಯಾನೆ ಕುಲ್ಲು ಅಕ್ಲೆ ಪ್ರತ್ಯೇಕ ಕುರ್ಸು ಕುಲ್ಲು ಅಪಗ ಅಕಲು ಎಂಕ್ಲರ್ದು ಎಂಕ್ಲ ಸಮಾನಂದ ಎಂಕ್ಲ ನಿತ್ತದಾರನ್ನೆಲ್ಲ ಎಂಕ್ಲ DC ಬತ್ತೇರ DC ಹೈ ಕ್ವಾಲಿಫೈಡ್ ಆರ ಈರು ಪಂಡ್ ಬಂದ IAS ಆತಿನ ಆರು ಬತ್ತೇರಲು ಕುಲ್ಲುಣ ಯಾನು ಕುಲ್ಲುನ ಸೀಟು ಕುಲ್ಲುಜೆ ಅಂಚಂದು ಈರು ಬನ್ಲೆಕನೆ ಒಂಜಿ ಕಡೆ ಪಿಲ್ಚಂಡಿ ಮಲ್ಲ ದೈವ ಅವೇ ಉದ್ದಾರಡ ಉಪದೈವ ಅಂಚಂದು ದೈವಡಿ ಅಂಚಾದ ಈರು ಬಣ್ಪುಲೆ ಕೊಡು ಮಲಾರ್ದ ಬಗೆಟ್ ಮಾತ್ರ ಪಾತಿರ್ಗ ನಮ್ಮ ಈ ಪ್ರದೇಶದ ಬಗೆಟ್ ಪಾತಿರ್ನಾಗ ಅವಳು ಮಲರಾಯ ಬೇತೆ ಜುಮಾದಿ ಬೇತೆ ಪಂಜುರ್ಲಿ ಬೇತೆ ಮೆರೆಗುತ್ತರ ಅವು ಒಂಜಿನ ಐದು ಬೊಕ್ಕ ಜ್ಞಾನಿಲು ಐತ ಬಗ್ಗೆ ಪಂಡ ನಮನೇ ಜ್ಞಾನಿಲ ಐದು ಮಸ್ತ್ ಜ್ಞಾನಿಲು ವಿದ್ವಾಂಸರು ಐತ ಬಗ್ಗೆ ಮಲ್ತೊಂದು ಸಾಮ್ಯತೆ ಕೊರಪೊಂದು ಸಾಮ್ಯತೆ ತೂವಲಿ ಆತನ ವ್ಯತ್ಯಾಸದ ವ್ಯತ್ಯಾಸಗಳು ತೂವಲಿ ಅವು ಅಕ್ಲೆ ಇದಮಿತ್ತ ಬಂದು ಬಂದ್ರೆ ಆಗುದು ಇತ್ತೆ ರಡ್ಡನೇ ಪ್ರಶ್ನೆ ಕಾಂತನ ಕನಂತೂರು ಕಾಂತಣ್ಣೆ ಉಳ್ಳಿರಿ ಅಂಚಿನ ನಮ್ಮ ಮಲಾರ ಕಾಂತನ ಕಾಂತಣ್ಣಗೆ ಮುದ್ರದೀನ ಅಂಚಿತ್ತಿನ ಬಗೆಟೊಂಜಿ ಪ್ರಶ್ನೆ ಬತ್ತಂಡ ದಯಕೆಂಡ ಒಂಜಿ ಕಡೆ ಚಿಪ್ಪಾರಡು ಕಟ್ಟು ನಂಚಿತ್ತಿನ ಅತ್ ಚಿಪ್ಪಾರದ ಊರ್ದರಿಗೆ ಆರು ಬಣ್ಣ ಬಾತ್ಯಾರ ಒಂದು ಆರು ಬಣ್ಣ ಪ್ರಶ್ನೆ ನೆಟ್ಟುಂಡು ಎಲ್ಲ ಯಾನು ಬಂಡೆಂದ ಐರವಲ್ಲಿ ಆರು ಅರೆಗೊಂಜಿ ಕಡೆ ಬಲೆದಿತ್ತಂಡು ಕುಡೊಂಜಿ ಕಡೆ ನಮ್ಮ ಇತ್ತೆ ನಮ್ಮ ಓವು ಬ್ರಹ್ಮಸ್ಥಾನಡು ಬಲೆದಿಂಡು ಆ ಬಣ್ಣ ಅಂಚ ಕ್ರಮ ಉಂಡ ಅಂತ ಕೇಳಿ
ಚಿಪ್ಪಾರ್ದ ಗಣೇಶಗ ಬಳೆದಿನೇ ಒಂಜಿ ಇಲ್ಲದಕಲ್ದಿ ನಾವು ನಂಗೆ ಸಂಬಂಧ ಜೇಟು ಒಂದು ಗಡಿ ಬತ್ತನಕಲು ಗ್ರಾಮ ಸೀಮೆ ತಂತ್ರಿ ಮಾತ ಊರ್ದಕಲು ಇತ್ತದು ಗ್ರಾಮದ ನೇಮಾಪುನವಲು ಬ್ರಹ್ಮಸ್ಥಾನೋಡು ದಿನ ಅವತ್ತನೇ ಅಕಲ್ನ ಅನುವಂಶ ಹೋಗು ದಿನ ಅಕಲ್ನ ಅನುವಂಶ ಹೋಗು ಅಕಲಿಗೆ ನಮ್ಮ ಇಲ್ಲು ಬರ್ತನುಂಡು ಜಾಗು ಬರ್ತನುಂಡು ದುಂಬುಡ್ದೆ ಕಾಂತಾಗ ದುಂಬುದ ದುಂಬು ದುಂಬು ಚಿನ್ನಪ್ಪಣ್ಣನ ಅರೆ ಕಾಂತೆ ಆರ್ನ ಅಮ್ಮೇರ್ಲ ಕಾಂತೆ ಅತಿ ಯಾನವಿಂದ ಆಗಿಂಡ ಯಾನೆ ಕಡೆ ನಿಖಿಲ್ಡ ಒಂಚೂರು ಜೋರುಡೆ ಕೇಣುತ್ತಿತ್ತೆ ಅವು ನಿಕುಲು ಎಂಚ ಅವು ಅಂಚ ಅಪಗ ಈರವೇನು ಸರ್ಟಿಫಿಕೇಟ್ ತೊಚ್ಪಾಯ ಆರ್ನ ಕಾಂತೆ ಬಣ್ಣಪ ನಾವು ಆರ್ನ ಅಮ್ಮೇರ್ನ ಸರ್ಟಿಫಿಕೇಟೆಡ್ ಆರ್ನ ಕಾಂತ ಅಂದ ಲೆಪ್ಪು ನಾವು ಕಾಂತ ಅಂದ ಬಣ್ಣಪನ ಬುದಾರೆ ದುಂಬುದ ಚಿನ್ನಪ್ಪ ಅಜ್ಜೇರಿ ಆರ್ನ ಅಮ್ಮೇರ್ನ ಬುದಾರೆ ಕಾಂತೆ ಆರ್ನ ಮೂಲ ಬುದಾರೆ ಬಂಟು ಬಣ್ಣದು ಬಂಟು ಒಂದಿತ್ತಿನಾರೇನು ಬಂಟು ಯಾನೆ ಕಾಂತ ಅರೇನ ಅರೇನ ಮಲಾರ್ಡ್ ಕಟ್ಟೊಂದಿತ್ತಿನ ಕಾಂತ ಅಂದ ಲೆತ್ತೊಂತೇರು ಐದೋಗ ಚಿನ್ನಪ್ಪಣ್ಣನ ಮಾತಿರ್ಲ ಚಿನ್ನಪ್ಪೆಂದು ಪ್ರತೀತಿ ಆಯ್ನೆಟ್ಟಾತ್ರ ಚಿನ್ನಪ್ಪನ ಅಂಚೆನಲ್ಲಿ ಎತ್ತೊಂತೇರು ಬೊಕ್ಕ ಕಾಂತೆಂದಲ್ಲಿ ಎತ್ತೊಂತೇರು ಅಂಚೆಲ್ ಎತ್ತೊಂತೇರು ಇತ್ತೆ ಪಾರು ಪೈವಳಿಕೆ ಬಾಯಾರ ಗ್ರಾಮಡು ಕಟ್ಟು ನಂಚಿನ ಪಂಬದರಿಗೆ ಕಾಂತಾಂದು ಪುದರಿದ್ದಿ ಮಾರುಂದು ಪನ್ಪು ನಂಚಿನ ಉದ್ಯಾವರಡು ಕಾಂತೆ ಉದ್ಯಾವರಡು ಮಂಜ ಅಂದ ಬಣ್ಪನ ಮಂಜ ಅವಿತ್ತೆ ಅರೇನು ಲೆಪ್ಪೇರು ಅಂದ ಕಾಂತ ಅಂದ ಲೆಪ್ಪೇರು ಉದ್ಯಾವರ ಕಾಂತ ಅಂದ ಲೆಪ್ಪೇರು ಬೊಕ್ಕ ಕಾಂತೆ ಅಂತ ಪಂಡ ಒಂಜಿ ಆಕರ್ಷಣೆ ಒಂಜಿ ಶಕ್ತಿನ ತನ್ನ ಶರೀರಗ ಆಹ್ವಾನ ಮಲ್ತದು ಅವ ಒಂಜಿ ಆಕರ್ಷಣೆ ಮಲ್ಪನ ಒಂಜಿನ ವ್ಯಕ್ತಿ ಐಕ್ ಕಾಂತೆ ಎಂದು ಮನ್ಪುನೆ ಇತ್ತೆ ಎಂಕ್ಲೆಟ್ ಅವನ ಯಾನ ಆ ಬಗೆಟ್ ಎಂಕ್ಲು ಪನೋಡು ದಯಬಂಡ ಎಂಕ್ಲೆಟ್ 14 ಇಲ್ಲುಂಡು ಅಂದು ಎಂಕ್ಲೆಟ್ ದೈವಗು ಮುದ್ರೆ ದೀಪನ ಎಂಕ್ಲೆ ಕ್ರಮ ಉಂಡು ಐಟ್ ಎಂಕ್ಲೆಗ್ ಶ್ರೇಷ್ಠ ಜಾಗೆಲು ಕಡಂತೂರ್ದ ಉಳ್ಳಾಲ್ತಿನ ಕ್ಷೇತ್ರ ಎಂಕ್ಲ ಕಡಂತೂರ್ದ ಕಾಂತಣ್ಣೆ ಬಂಡ ಎಂಕ್ಲೆಗ್ ಆತ ಭಯಭಕ್ತಿ ಆ ಇತ್ತದ ಕಾಂತಣ್ಣೆಲ್ಲ ಎನ್ನ ಕಾಶೆ ಎನ್ನ ಮಾಮಿನ ಮಗೆ ಅಂಚೆನೆ ಚಿಪ್ಪಾರದ ಮಾರೊಣ್ಣೆಲ ಎನ್ನ ಎಂಕ ತಮ್ಮಲೆ ಬರುವಾರ ಆ ರೀತಿ ಎಂಕಲ ಅಜ್ಜೇರನ ನಡೆದಾಡುವ ದೈವ ಅಂತ ಅರೇನ ಪಂಡ್ಬೆ ದುಂಬುದ ಮಾರೋ ಅಜ್ಜೇರನು ನಡತೊಂದು ಒಪ್ಪನ ದೈವ ಗೆಂಡಾರ್ನ ಧೂಳಪ್ಪ ಆಯ್ನಾನೆ ದೂಪೇರ್ದು ಮರಿಪೋತುಂಡು ಪಣಪನಂಚಿತ್ತೆ ನಮ್ಮ ಕನ್ನಡ ತೊಯ್ನಾಕ್ಲೇನ ನಮ್ಮ ಪಣಪ ಅಂಚಿತ್ತಿನ ಆ ಕ್ಷೇತ್ರ ಬೊಕ್ಕ ಇಂಚ 14 ಜಾಗಡಿ ತೆಂಕುಲೊಂಜಿ ಐನ ಆಜಿ ಜನ ಐತ ಬಗೆಟ್ಟಿ ಎಂಕುಲು ಉಳ್ಳ ಅಂಚಾದ ಎಂಕ್ಲೆನ ಈರು ಪಣಪನಲ್ಕನೆ ಕಾಂತಾಂದ ಲೆಪ್ಪು ನೆಟ್ಟದಲ್ಲ ಅಪರಾಧ ಇಜ್ಜಿ ಪ್ರದೇಶವಾದ ಪ್ರಾದೇಶಿಕವಾದ ಪುದರ್ಡು ಲೆಪ್ಪೆರೆ ಪಣಪನ ರೀತಿ ಈರು ಆ ಒರಟು ಮಲಾರ ಕಾಂತ ಪಣದು ಮಲಾರ ಬ್ರಹ್ಮಸ್ಥಾನಡು ಆ ವಂಶ ಪಾರಂಪರ್ಯವಾದಿತ್ತಿನ ಅನುವಂಶಿಕವಾದ ನಮಕ್ ದುಂಬುದ ಕಾಂತಣ್ಣನ ಬಂಟು ಯಾನೆ ಕಾಂತನ ಮಗೆ ಆಯಿನಂಚಿತ್ತಿನ ಚಿನ್ನಪ್ಪ ಯಾನೆ ಕಾಂತನ ಮಗೆ ನಾರಾಯಣ ಯಾನೆ ಕಾಂತ ಆರು ಕಟ್ಟಿಜೇರು ಆರ್ನ ಮಗೆ ಚೇತನ್ಯಾನೆ ಕಾಂತಗ ನಿಕುಲು ವಂಶ ಪಾರಂಪರ್ಯ ಮುದ್ರೆ ದಿಯರ ಈಗ ಪ್ರಶ್ನೆ ತೂದು ಪ್ರಕಾರ ದಿಯರ್ ಅವೇನು ಆ ಸಂದರ್ಭ ಯಾನ ಜನಕ್ಲೆ ಪಣಪುನೀತೆ ಆ ಸಂದರ್ಭಡು ಏನಲ್ಲ ಲೆಪ್ಪು ಕೊರ್ದಿತ್ತಾರೆ ಐದಲ ಮುಖ್ಯವಾದ ಇಡೀ ಎಂಕಲ ಪಂಬದ ಸಮುದಾಯದೊಂಜಿ ಹಿರಿಯ ವ್ಯಕ್ತಿ ಏರ್ಕೆಂಡ ಎಂಕ್ಲೆ ಪ್ರಭಾಕರ್ ಸೂಟ್ರಬೇಟೆ ಆರ ಅಪಗನೆ ದುಂಬುದ ಹಿರಿಯ ಆಕ್ಲರೇನು ಜವಣರೆ ಗುರುಕಾರಿಂದ ಮಲ್ತುದಿತ್ತೇರು ಜವಣರೆ ಗುರುಕಾರಿಂದ ಮಲ್ತಿತ್ತೇರು ಆರು ಎಂಕುಲು ಪಾತ್ರೆ ಕಥೆದ ಆರು ಅಂದುಂದ ಆ ದಾಯಿ ಬೊಕ್ಕ ಎಂಕುಲು ಬೋದಾಯ್ತು ಪಾಲು ಪಡೆದ ಒಂದು ಆ ಮುದ್ರೆ ದೀತಿನ ಅಂಚತ್ನೆ ಕೆಂಕುಲು ಸಾಕ್ಷಿ ಆತ ಅಂಚಾಯಿ ನಡೆದ ಅವರ ಆ ಒಂಜಿ ಕಾಂತತ್ವ ಎಂಕುಲು ಏಪಲ ಒಪ್ಪ ಬೊಕ್ಕ ಎಂಕಲ್ನ ಕ್ರಮ ಇಂಚಂದಗೆಂಡ ಎಂಕಲ್ನ ಪೆರ್ರಾಡು ಅವು ಎಂಕುಲೆ ಎಂಚಗೆಂಡ ಬಲಾಂಡಿ ಕಟ್ನಾರು ಎಂಕಲ್ನ ಪಿಲ್ಚಂಡಿ ಕಟ್ನ ಎಂಕುಲತ್ತಂದೆ ಮೂಜನದಕ್ಕಲು ಅವಳು ಚಾಕಿರಿ ಮಲ್ಪರೆ ಎಂಕ್ಲಿಗೆ ಎಂಕುಲೆ ಮಲ್ಪ ಮೂಜನದಕ್ಕಲು ಮಲ್ಪರೆ ಉದಾಹರಣೆಗಿತ್ತೆ ಮಲಾರ ಈರ್ನ ಗುತ್ತದಿತ್ತಂಡ ಇತ್ತೆ ಎಂಕಲ್ನ ರಡ್ಡು ಬಾಲ್ಡ್ ಅರೆಗೂ ಸೂತಾಗಿತ್ತಂಡ ಎಂಕ್ಲಿಗೆ ಮುದ್ರೆ ಆಯ್ನಕ್ಲೆ ಅಮೆ ಸೂತಾಗಿಚ್ಚಿ ಕಟ್ಟೋಲಿ ಎಂಕ್ಲೆಗೆ ಅಮೆ ಸೂತಕೆಜ್ಜಿ ಎಂಕ್ಲ ಆ ಕ್ರಮ ಎಂಕ್ಲೆಗೆ ಅಮೆ ಸೂತಕೆಜ್ಜಿ ಒಂಜಿನೇದಾದ ಗೆಂಡ ಇತ್ತೆ ರಡ್ಡನೇದಾದ ಎಂಕುಲಿತ್ತು ಎಂಕುಲು ರಡ್ಡು ಜನ ಅಂತಂದೆ ಇತ್ತೆ ಇರು ಮಲಾರ ಕಾಂತಾಗಿ ಇರು ಮುದ್ರೆದಿಯ ಎಲ್ಲದಿನ ಇರು ಎಂಕಲ್ನ ಊರ್ದ ಒವೇ ಒಂಜಿ ಗುತ್ತದ ಇರು ಸದಸ್ಯ ಆದಿತ್ತೆ ಮೇರೆ ಎಂಚ ಮುಲ್ತ ಸದಸ್ಯ ಆದ ಬತ್ತ ಎಂಕುಲು ಬತ್ತ ಮಲಾರ ಕಾಂತನ ಬತ್ತ ಎಂಕುಲವಳು ಕಟ್ಟವಂಡ ಅವು ಬಿಲ್ಕುಲು ಸಾಧ್ಯ ಎಂಕುಲೇ ಕಟ್ಟು ಮೂಜಂದ ಇವತ್ತು ಎಂಕಲ್ ನೆಟ್ಟು ಕಟ್ಟು ಕೆಲಸ ಅಲ್ಪನಂಚಿತ್ತನ ಕ್ರಮ ಓಲ್ಲ ಉಂಡು ಎಂಕ್ಲೆಗ ಅನಿವಾರ್ಯ ಆಯ್ನ ಎಂಕಲ್ನ ಒಪ್ಪಿಗೆ ಕಟ್ಟವನಂಚಿತ್ತನ ಕ್ರಮ ಉದಾಹರಣೆಗೆ ಉಳ್ಳಾಲ ಉಳಿಯಡೆ
ಕನಂತೂರ ಕಾಂತಣ್ಣನ ಉಳ್ಳಾಲ್ತಿಗೆ ಬಂಡ ಅವೇ ಚಾಕರಿ ಮಲ್ಪದಿನ ಅಂಚೆತ್ತನ ಇತಿಹಾಸಲುಂಡು ಒಪ್ಪಿಗೆ ಅದು ಎಂಕಲ್ನ ಎಟ್ಲ ಮಲ್ತದಿನ ಇತಿಹಾಸ ಉಂಡು ಒಪ್ಪಿಗೆಡು ಎಂಕುಲು ಮಲ್ಪೋಡತ್ತಂದೆ ಮತ್ತೆ ಬೊಕ್ಕೊರಿ ಬತ್ತ ಕಂಡ ಎಂಕುಲ್ಲ ಬತ್ತ ಎಲ್ಲ ಒಪ್ಪಿಗೆ ಇತ್ತಂಡ ಇತ್ತು ಎಂಕುಲು ಅಲ್ದ ಕಾಂತಣ್ಣನ ಊರ್ದಕಲ್ನ ಒಪ್ಪಿಗೆ ಇತ್ತಂಡ ಮಾತ್ರ ಅನ್ಯತ ಅವಲ ಎಂಕುಲ ಕಾಂತಣ್ಣನ ವಂಶದಕಲ್ದಕ್ಕೆ ನೋಡು ಏರ ಹಕ್ಕದಕಲು ಅಕುಲಿಗೆ ಅಕಲ್ ಪಂಡಿರಡು ಮಾತ್ರ ಕಟ್ಟೊಡತ್ತಂದ ಇತ್ತೆ ಮುರಣಿ ಆನೊಂಜಿನಿಕಲ್ ಮಲರಾಗಿ ಚಾಕಿರಿ ಮಲ್ತೆ ಅವೇರು ಆ ಕಾಂತಣ್ಣನೇ ಅರುವದೆ ಚರಣ್ ಆರು ಬಣ್ಣೆಟ್ಟೋಸ್ಕರ ಬತ್ತದ ಅವಳ ಮರ್ಯಾದೆ ಇರ್ಪಾರ ಆರ ಪ್ರತಿನಿಧಿ ಅದು ಅಜಲಾದ ಮುದ್ರೆ ಕೈ ಕೊರ್ಪಿನ ಎಂಕ್ಲೆಗೆ ಹಕ್ಕೆ ಇಜ್ಜಿ ಎಲ್ಲ ಈರು ಕೊನ್ಪೆ ಬಂಡಾರಡಲ್ಲ ಯಾನ್ನಿಕಲ ಮುದ್ರೆಗೆ ಕೈ ಕೊರ್ಪನ ಹಕ್ಕದಾರೆ ವಂಶ ಪಾರಂಪರ್ಯದ ಬತ್ತಿನಗಳು ಕೊರಡು ಬನ್ಪನವೇ ಎಂಕೆಲ್ಲ ಕ್ರಮ ನಮಸ್ಕಾರ ಏರು ಬಾತಿರಂದುಲ್ಲ ರೋಲ್ತರದು ನಮಸ್ಕಾರ ನವೀನ್ ಮಂಗಳೂರು ನವೀನ್ ರೈ ಮಂಗಳೂರು ಪಾತೇರ್ ಪಲ್ಲೆ ನವೀನಣ್ಣ ಪಲ್ಲೆ ನಮಸ್ಕಾರ ನಮಸ್ಕಾರ ಒಂಜಿ ಎಂಕಾರ ಗೋಪಾಲಕೃಷ್ಣರ್ ಒಂಜಿ ವಿಷಯ ಪನ್ನಾಗ ಈ ಮಲರಾಯನ ಉದ್ಭವ ಮಲ್ತನ ಬ್ರಾಹ್ಮಣ ಸ್ವಾಮಿಲ ಅಥವಾ ಬ್ರಾಹ್ಮಣ ಆರು ಉದ್ಭವ ಮಲ್ತ ಆರು ಕೊಣತನ ಅಂದ ಒಂಜಿ ಅರೈತ ಪನ್ನಲ ಚರಿತ್ರೆ ಪನ್ನಲ ಕಾಣೆ ಆರು ಮಲ್ತಿನಿಂದತ್ತು ಅರೆಗು ತೋಜಿನಿ ಅರೆಗು ತಿಕ್ಕಿನಿ ಅಪಗ ಒಂದು ಕಲ್ಲು ದಾದ ಆರು ಬ್ರಹ್ಮಸ್ಥಾನ ಟು ಮಲಾರಾಯನಾಲ್ ನೇಮತ ವ್ಯವಸ್ಥೆ ಪುರಾರ್ನ ನೆಟ್ ಬತ್ತಲೆಕ ಪ್ರಶ್ನೆ ಚಿಂತನೆ ಇಲೆಕ ಪಂಡೇರಾರು ಆಂಡ ಎಂಕ ಅವು ಇಪ್ಪಾಡ ಅಂಡ ಒಂಜಿ ಆದಿ ಮಲಾರ್ ಈ ಮಲಾರ್ ಬಿಟ್ಟು ಆದಿ ಮಲಾರ್ ಅಲ್ಲೊಂಜಿ ಮಲಾರಾಯನ ಆದ ಮುರಾಣಿ ಒಂಜಿ ನೆಟ್ ಬತ್ತು ನಮ್ಮ ಟಿವಿ ಮಲಾರಾಯನ ಇಡೀ ಚಿತ್ರ ತೋಜತ್ ಅಣ್ಣ ಕಟ್ಟೆ ಅಯ್ನ ಸುದೆತ್ತ ಬರೀತೆ ಕಟ್ಟೆ ಈ ಧೂಮಾವತಿ ಬರ್ತದೆ ಅವಳು ಅಕ್ಲಿ ಭೇಟಿ ಆಗ ಆದಿ ಮಲಾರ್ ಬೀಡುಟು ಬಲ್ಲಾಗಲ್ನ ಹಿಸ್ಟ್ರಿ ಇದೆ ಆ ಮಲಾರ ಏಪ ಉದ್ಭವ ಐನ ಚರಿತ್ರೆ ಪುರ ಒಂದು ಕೇಂದ್ರ ಇತ್ತೆ ಬುಕ್ಕ ಐನ ಹಿನ್ನೆಲೆ ಐದುಕ ಏತು ವರ್ಷ ಈ ಬ್ರಹ್ಮ ಸ್ಥಾನ ಒಟ್ಲ ಮಲಾರ ಬೀಡುಡ್ತಲ ಒಂಜಿ ಸಂಬಂಧ ಅವು ಎಂಚ ನೇಮ ಒಂದಿತ್ತು ಐತಿ ಇಂಚ ಅಲ್ಲಿ ಗಡಿತಕ್ಲು ಎಂಚ ಒಂದು ವ್ಯವಸ್ಥೆ ಇತ್ತು ತೋಜ ಒಂದಿತ್ತೇರು ಅಂಡ ಇತ್ತೆ ಮುಗುಳು ತೋಜುನ ಪನ್ಪುನೆಗಳ ಅಲ್ತ ವಿಷಯನೇ ಆದಿ ಮಲಾರ್ ಈ ಮಲಾರ್ ಉದ್ಭವ ಐನ ಜಾಗೆಲ್ಲ ತೋಜುಜಿ ಆಗ ಕಟ್ಟೆಲು ಅಲ್ಲ ಅಕ್ಲ ಒಂಜಿ ಕ್ರಮ ಉಂಡ ತೈಕೊಂಜಿ ಸಂಧಿಲ ಉಂಡು ದೈವ ಕಟ್ಟುನ ಪನ್ಪುನ ಒಯ್ನ್ ಸಂಧಿ ಆಧಾರ ಇದು ಭೂತೋಗ ಆಧಾರನು ಸಂಧಿಯಿಂದ ಪಣ್ಣೊಂದುಲ್ಲ ಭೂತದ ವ್ಯವಸ್ಥೆಯಲ್ಲಿ ಆತನ ಭೂತ ಉದ್ಭವ ಐನ ಭತ್ತನ ವ್ಯವಸ್ಥೆಯಲ್ಲಿ ಪೂರ ಅವು ಸಂಧಿ ಆಧಾರ ಒವುತ ಲಿಖಿತವಾಯ್ತ ಇಜ್ಜಿ ಆಧಾರಗಳು ಲಿಖಿತವಾಯಿನ ಆಧಾರಗಳು ಓಲೆ ಇಜ್ಜಿ ಇಂದು ಪೂರ ಸಂಧಿಟ್ ಇತ್ತು ನಾವು ಮೌಖಿಕವಾಯಿನ ಪಾರ್ಧನ ಆಧಾರಿತವಾದುಂಡು ಆಧಾರಿತ ಅಂಚೆ ಸಂಧಿಟ್ ಆಧಾರ ತಿಪ್ಪುನ ಮಲಾರ್ ಬೀಟಿಟ್ಟು ಆ ದೈವ ಏರು ಉಂದಾತನ ಓಡು ಉಂಡಾತನ ಐನ ಅಂಚಾದ ಪೂರ ಬತ್ತನ ಕಥೆಕ್ಲಿ ನಾನು ಸುಮಾರು ಸತಿಗೆ ಏನು ಬರುತ್ತೆ ಇತ ಐನು ಮೂರನೇ ಆ ಚರಿತ್ರೆ ಎಲ್ಲ ಓದಿ ಪುಸ್ತಕಲ್ಲ ಏನು ಓದುತ್ತೆ ಐತೆ ನುಗ್ಲು ಅಲ್ಲ ಇತ್ತೆ ಪಂಡ ಆರು ಗೋಪಾಲೇಶ ಪನ್ನೆಟ್ ಅಲ್ಲ ಇಂಕೊಂಚ ವ್ಯತ್ಯಾಸ ತೋಜಿ ನಾ ಸರಿ ನೆಂಚಿಂದ ಆರು ಪನ್ವಲಿ ಏರ್ ಬಾಕರ್ ವೆಲ್ತ ಹೆಚ್ಚ ಪನ್ರುಳ್ಳಿ ಖಂಡಿತ ಖಂಡಿತ ಇತ್ತೆ ಜಾತಕಲಿಗೆ ಒಂಜಿ ಸಂಶಯನ ದಾನಿ ಒಂಜಿ 2-3 ವರ್ಷ ಓಟು ವ್ಯವಸ್ಥೆಯಲ್ಲಿ ಸರಿ ತೋಜುಜಿ ಯಾವ ದನ ಒಂಜಲ್ಲಿ ಭಿನ್ನಾಭಿಪ್ರಾಯ ಆಯ್ಲೆಕ್ಕ ಜನಕ್ಲಿ ಸಂಶಯ ದಾಯಗಾತಿಂಚ ಆತನ ಮಲಾರು ಬೀಟುಗಳ ನೆಕ್ಲೆಕ್ಲ ಅವು ಜನಕ್ಲಿಗೆ ಸರಿಯಾಯಿನ ಮಾಹಿತಿ ಇದ್ದಿತ್ತೆ ಏರೇನು ತಪ್ಪುಂದು ಕೇಂದ್ರ ಮಾತ್ರ ಹತ್ತಂದೆ ಅವು ಜನಕ್ಕಳು ಮಸ್ತ್ ಉತ್ಸಾಹಕತೆ ಉಳ್ಳೇರು ದಾಯ ವಂಚಾಂಡ ನವೀನ್ ರೈಕಲೆ ಇರ್ಲೆ ಅಲ್ಲ ಬಾತಿರ್ನ ನವೀನ್ ರೈಕಲೆ ನಮದಾದಕೆಂಡ ನಮ್ಮ ಆಶಯ ತುಳುನಾಡದ ದೈವಾರಾಧನೆ ಕ್ಷೇತ್ರವರ ಒಗ್ಗಟ್ಟಡಿಪೋಡು ಅತೆ ಕರೆಕ್ಟ್ ಒಗ್ಗಟ್ಟಡಿಪೋಡು ಒಕ್ಕ ಎಂಕಲ್ನ ನಮ್ಮ ಈ ಟಿವಿಡು ಎಂಚಕೆಂಡ ಆಯಾಯ ಕ್ಷೇತ್ರದ ಬಗೆಟ್ ನಮ್ಮ ಪಾತ್ರಗತೆ ಮಲ್ಪನು ಇತ ಇನಿ ಆದಿ ಬ್ರಹ್ಮಸ್ಥಾನದ ಮಲರಾಯನ ಬಗೆಟ್ ಎಂಕುಲ್ ಪಾತ್ರಗತೆ ಮಲ್ಪನು ಬ್ರಹ್ಮಸ್ಥಾನ ಇರ್ಕೊಂಡು ಸರಿ ಅಂಜನೆ ಮಲಾರಗಳ ಅಕ್ಲು ತುಂಬುತ್ತ ಸಂಪ್ರದಾಯ ಇತ್ತೆ ಎಂಚಗೆಂಡ ಈರ್ನ ಸಂಶಯದಾದಗೆಂಡ ಕುಡೊಂಜಿಗಡೆಟ್ ಸಂದಿಡುಂಡು ಆದಿಮಲಾರ ಸಿಂಹಾಸನ ಅಂದುಂಡು ಅಂತ ಇರು ಪಣ್ಪರೆ ಮಲಾರ ಬೂಡು ಒಂದುಂಡು ಒಂದು ಇರು ಪಣ್ಪರೆ ಅವು ಈರೆಗಿತ್ತೆ ನಮಕ್ ಜಿಜ್ಞಾಸೆಗೆ ಬರ್ಪುಂಡು ಜನಕ್ಲೆಗೆ ನೆಕ್ ಸರಿಯಾಯಿನ ಉತ್ತರ ಕೊರಡು ಒಂದು ಇರ್ನ ಪ್ರಶ್ನೆ ಮಲರಾಯನ ಉದ್ಭವ ಓಲು ಪಣಪನ ಮಲಾರ ಬೈಡು ಅವಳೊಂಜಿ ಐಕಂದೆ ಉದ್ಭವ ದೈವ ಮಲರಾಯಿ ದೈವದ ಒಂಜಿ ಮುಂದೆ ಉಂಡವಳು ಅವಳು ದೇವಸ್ಥಾನನೇ ಉಂಡು ಮಲಾರ ಬೂಡು ಅವಳು ದೈವದ
ಸಾನ್ನಿಧ್ಯ ಉಂಡು ಆರಾಧನೆ ಉಂಡು ಮಾತ ರೀತಿಯ ರಾಜ ಮಟ್ಟದ ಜೀಪುನ ಜಾಗೆ ಬೇತೆ ಮಲಾರದ ದೈವ ಉದ್ಭವ ಆಯ್ನ ಮಲಾರ ದೈವ ಅಲ್ಲೇ ನೇಮ ಪುರ ಆಪುನ ಈ ವಿಷಯಲು ಮಲರ ಇತ್ತೆ ನಂಗೆ ಜನಕುಲಿಗೆ ಬ್ರಹ್ಮಸ್ಥಾನೋಡೆ ಮಲರ ಇತ್ತನಂದ ಆಯ್ರಬಲ್ಲಿ ಐನ ಮೂಲ ಓಳು ಐನ ಸರಿಯಾದ ನಮ್ಮ ಪನೋಡಾಪುನ ಈ ಮಾಧ್ಯಮ ಅಂದಂದೆ ಈರು ಪಂಪುನೆ ಮಲಾರ ಬೀಡುಡು ಮೂಲನ ಅತ್ತಂಡ ಇತ್ತೆ ಈರು ಬ್ರಾಣೇರು ಬತ್ತದ ತಿಕ್ಕಿನ ಅಂಚಿತ್ತಿನ ವ್ಯವಸ್ಥೆ ಮೂಲನ ಪಣಪನ ಪ್ರಶ್ನೆಗೆ ಏನೊಂದುಲ್ಲಾರಿ ಅತೆ ನಮಸ್ಕಾರ ಇತ್ತೆ ಸೊಲ್ಮೇಲಣ್ಣ ಇರೆಗೆ ಇರ್ನ ಕರೆ ಮಲ್ತಿನಕ್ಕೆ ಇತ್ತೆ ಆರ್ನ ಪ್ರಶ್ನೆ ಇದು ಸ್ಪಷ್ಟ ಉಂಡು ಎಂಚಕೆಂಡ ಒಂಜಿ ಬ್ರಹ್ಮಕುಲಕ್ಕೂ ಆ ಕಲ್ಲುದೋಪಾದಿಡಿತ್ತೆ ಎಂಚಿನ ಗುರುಪೀಠ ಆ ಒಂದುಂಡು ಅವೇ ಉದ್ಭವ ಕಲ್ಲು ಅತ್ತಡ ಆರು ಪಣಪನೆ ಆದಿಮಲಾರ ಸಿಂಹಾಸನ ಅಂತುಂಡು ಅಂತ ಪಣಪನೆ ಇತ್ತೆ ಅವು ಓವು ಪನ್ಪನ ಚಿತ್ತನೆ ಗೊತ್ತಲ್ಲ ಒಂದು ಅವು ಎಂಕ್ಲೆಗೆ ಚರ್ಚೆದ ವಿಷಯ ಮಾಂತರಿಲ ಗೊಂದಲ ಆರು ಆತ್ಮಾರ್ಥವಾತಿ ಎಡ್ಡೆ ವಿಷಯ ಪಂಡಿರಿ ಲೋಕದ ಜನಕ್ಕುಲೆಗೆ ಅವಳು 2-3 ವರ್ಷ ಗೊಂದಲ ಒಂದುಂಡು ಯಥಾರ್ಥ ಸತ್ಯವೋ ಒಂದು ಗುಂತುದ್ದಿ ಕೆಲವು ಆದಿ ಮಲಾರ ಬೋಡು ಒಂದು ಪನ್ಪಡಂಚಿನ ವಿಷಯ ಉಂಡು ನಮ್ಮ ವಾವಂಜಿ ಗುತ್ತುಲ್ನ ವಾವಂಜಿ ಬಾರಿಕೆಲ್ನ ವಾವಂಜಿ ದೈವಲ್ನ ನಮ್ಮ ನಿಷೇಧ ಮನ್ಪಣತಿ ಮಾಂತರಿಗಳ ಗೌರವ ಕೊರೊಂದುಲ್ಲ ಅಂಚ ಪಂಡದ ಸಂಶಯಗೂ ಇಂಕ್ಲಿಗಳ ಬರ್ಪುಣದ್ದೆ ಸಂಶಯಗೂ ಇಂಕ್ಲಿಗಳ ಬರ್ಪುಣ ದಾನ ಪಂಡ ಬಾಕ್ರಬೈಲು ಧರ್ಮಚಾವಡಿತ ಇಲ್ಲುತ ಧಾರಂದೊಟು ಕಲಿಸಂದ ವರ್ಷ 4136 946 ವರ್ಷ ಉರ್ದುಲ ದುಂಬು ಆಸ್ಥಾನ ಮಲರಾಯಿ ಬ್ರಹ್ಮಸ್ಥಾನ ಆದಿತ್ಯನು ಅನ್ಪಣ ಸ್ಪಷ್ಟ ಅಲ್ಪದ ಇತಿಹಾಸನೇ ಪಣ್ಣುಂಡು ದಾರಂದಡು ಬರವುಂಡು ಕಲಿಸಂದ 4332 ಕಟ್ಟದುಂಡು ಕಲಿಯುಗ ಬತ್ತದು 4135 ವರ್ಷ ಕಟ್ಟದುಂಡು ಇತ್ತೆ ಕಲಿಯುಗ ಬತ್ತದು 5122 ವರ್ಷ ಅಂಚಾರ 986 ವರ್ಷ ಇಲ್ಲುಗಾಂಡು ಅವು ಮಂಜಣ್ಣೆ ಬಾಕ್ರ ಬೈಲು ದೆಯ್ಯಕ್ಕೆ ನಮಗ ಮಂಜಣ್ಣೆ ಕಟ್ಟದನ ಇಲ್ಲ ಅಪಗ ಆಡಳಿತ ವ್ಯವಸ್ಥೆದ ವಿಷಯನು ನಮೈಕ್ ಕೈಪಾಡುನ ಬುಡ್ಚಿ ಅಪಗ ಐಕೆ ನಮಕ್ಕಲ ಗೊಂದಲ ಎಂಚ ಅಂದ ಪಂಡನಾಡ ನಂಗೆ ಮಲ್ರಾಯ ಎಂಚಿನ ಅಂದ ಪಂಡದತ್ತ ನಾವು ಪಂಡ ಪೂರ್ವ ಕಾಲಘಟ್ಟೋಡು ಎಂಕ್ಲೆಗೆ ಎಂಚ ಅಂದ ಪಂಡ ನಮ್ಮ ಇನ್ನ ಅನ್ವೇಷಣೆ ಮನ್ಪೇರೆ ಪಿಂದೊಂದು ಪೋಪತ್ತ ಎನ್ನ ತರವಾಡ ಧರ್ಮದೈವ ಮಲರಾಯಿ ಎನ್ನ ಮೂಲ ಎಂಚ ಮೂಲ ದಾದ ಅಂದ ಪನ್ಪಡಿಂಚಿನ ಇತಿಹಾಸ ತೂನಗ ಸಹಸ್ರಾರು ವರ್ಷದ ಇತಿಹಾಸ ಮಲರಾಯಿ ಗುಂಡು ಇನಿ ಕೋಡೆ ತವತ್ತು ಸಹಸ್ರಾರು ವರ್ಷದ ಇತಿಹಾಸ ಪುನಗ 1005 ನುಡಿಗಟ್ಟೆಂಡು ಭೂಮಿ ಉಂಡಾನಗೊಂಡಾಯಿನ ಚಿಂತನ ಮಾಯ ಆದಿಮಲಾರದ ವಿಷಯದ ಪನ್ಪಣಗ ಬ್ರಹ್ಮಸ್ಥಾನದ ವಿಷಯ ಬಗ್ಗೆ ಆದಿಮಲಾರದ ಪನ್ನಗ ಎಂಕ್ಲಿಗೆ ಎಂಚ ಗೊಂದಲ ಪಂಡ ಪೂರ್ವಕಾಲಘಟ್ಟದ ಅವಳು ಬಳ್ಳಾಳ್ರನಕಲ ಅರಮನೆ ಇತ್ತನಿಗೆ ನಾಶಮಂತನ ಬಳ್ಳಾಳ್ರ ಅರಮನೆ ನಾವು ನಾಶ ಆತು ಪೋತುಂಡು ಐದು ಬುಕ್ಕ ಎಂಕಿ ಗೊಂತಿತ್ತಿನ ಮಟ್ಟಿಗೆ ಎಂಕಿ ಹಿರಿಯಾಕ್ಲಿ ಪಣ್ಣ ಕೇಂತ ಅನುಭವ ಹಿರಿಯಾಕ್ಲಿ ಅರಮನೆ ಬಳ್ಳಾಗಲ್ಲ ಬೂಡುತ್ತನೆ ಆದಿ ಮಲಾರು ಪನ್ಪಣಂಚಿನ ಜಾಗೆಟ್ ದುಂಬು ಕುಂದರಣ್ಣ ಭರಿತ ಕುಟುಂಬದ ಆ ಇಲ್ಲಲ್ಲಿ ಇತ್ತಿರಂದಲ್ಲ ಅಕಲ್ನ ಕುಟುಂಬದ ಪರಂಪರೆ ಪೊಣ್ಣು ಸಂತತಿ ಇದ್ದಂದೆಪ್ಪನಾಗ ಅಂಚಿಂಚಿ ಪೊಣ್ಣು ತೇವನಾಡು ಗುತ್ತುದಗಲೆಗಳ ಮೆಕ್ಕಲಿಗೆ ಆಂಡಂದಲ್ಲ ಐದು ಬುಕ್ಕ ಇತ್ತಿನ ಮಲಾರ್ ನಾಲನ್ನಾಯ ಭರಿತಗಳ ಕುಟುಂಬ ಪರಂಪರೆ ತಗಲ ಬತ್ತೇರು ಪಂಪಣಂಚಿನ ವ್ಯತ್ಯಾಸ ಪಾತೆರಡು ಅನುಭವಡ್ ಕೆಲವು ಹಿರಿಯಾಕ್ಲ ಪಣ್ಣವು ಕೆಲವೊಂದುಂಡು ಅಪ್ಪ ಆ ಇತ್ತೆ ವರ್ತಮಾನ ಕಾಲಘಟ್ಟದ ಆ ವ್ಯವಸ್ಥೆಗಳ 1000 ವರ್ಷ ಇತಿಹಾಸ ಇತ್ತನಂಚಿನ ಈ ಮಲರಾಯಿತ ವಿಷಯ ಎಂಚಾಪುಣ ಪಣ ಗೊಂದಲ ಎಂಕ್ಲೆಗಳ ಉಂಡು ಅತಿತ್ತೆ ಆ ಗೊಂದಲ ಇಪ್ಪುನಾಗ ನಮ್ಗೆ ಆ ಗೊಂದಲ ನಮೈತೆ ಪಾತ್ಯರ್ನು ಖಾಲಿ ಬ್ರಹ್ಮಸ್ಥಾನದ ಮಲರಾಯ ದೈವದ ಬಗ್ಗೆ ಪಾತ್ಯರ್ ದುಂಬುದ ದಿನೋಕಲಿಡ ಅಕುಲು ಬತ್ತೆರಡು ಅಕಲಿನ ಕುಲ್ಲದ ಪಾತ್ಯರ್ ನಂಚಿತ್ತನ ವ್ಯವಸ್ಥೆ ನಮ್ಮ ಮಲ್ಪುಗ ಇತ್ತೆ ಮೂಲದಾದ ಗೆಂಡ ಮೂಲೊಂಜಿ ನೀರಿಡ ನಿಖಿಲೊಂಜಿ ಸಂಶಯನ ಯಾನ್ಲ ಸ್ಫುಟ ಮಲ್ಪಡೆ ಹಾಕೊಂಡು ಆ ಒಂಜಿ ಗುರುಪೀಠ ಅಂದ ಬಣಬನಂಚಿತ್ತನ ಕಲ್ಲಿಗೆ ಏತ್ತು ಕಾಲ ಆಯ್ತಾ ನಿಖಿಲಿಗೆ ಗೊತ್ತದು ಜನಕಲ್ನ ಗೊಂತುಗಿತ್ತದೆ ಇಂಚ ಬಂದ್ರೆ 1000 ವರ್ಷ ಇತಿಹಾಸ ಎಂಗಲ ಪಟ್ಟದ ಗತ್ತಿಗೆ 3000 ವರ್ಷ ಅವ್ಗೆ ಇಟ್ಲ ಒಂಜಿ ವಿಶೇಷತೆ ಉಂಡು ಈ ಗುರುಪೀಠ ಬಣ್ಣ ದುಂಬ ಆರಾಧನೆ ಇತ್ತಂಡ ದೇವರ ಕಲ್ಲೊಂದು ಪನ್ಪುಣಂಚಿನ ಮುಟ್ಟುಂಡ ಬುಕ್ಕ ರಡ್ನೆ ಇಂಚಿನ ಪಣ್ಣಣ್ಣ ನಮಕ್ಕು ಮಲಾರು ಬ್ರಹ್ಮಸ್ಥಾನ ಆ ಕೊಡಿಯೇರಿತು ಜಾಗೆ ಆಪಣ ಮಲಾರು ಬ್ರಹ್ಮಸ್ಥಾನ ಆ ಕಂಡೋಡು ಅವಲಾಂಡು ಬಂಡಿ ಉಲ್ಲಾಯಿನೆ ಅವಲಾಂಡು ನೇಮ ಆಪುನೆ ಅವಲಾಂಡು ವಲಸರಿ ಆಪುನೆ ಅವಲಾಂಡು ಕೊಟ್ಟೆದಾಯನ ಆಪುನೆ ಬುಕ್ಕ ಭಂಡಾರ ಮುಲ್ಪಾಡ್ದು ಬರೋಂದು ಇತ್ತನಂಚಿನ ವಿಷಯ ವಲಾರು ಬಿಡು ಇರ್ತೀನಿ ಐಡ್ದಿಲ್ಲ ಅವಳೊಂದು ಗೊಂದಲ ತಂತ್ರಿಗಳಿಗೆ ಇತ್ತಿಂಡು ದಾನೆ ಪಂಡ ಕೊಡಿಯೇರಿತು ನೇಮ ಆಪುಣಂಚಿನ ಕಾಲಘಟ್ಟಡು ಓಲಾನ್ಲ ಒಂಜಿ ಕ್ಷೇತ್ರ ಸನ್ನಿಧಾನಟು ಪಂಚಗವ್ಯ ಅವಲವಲೇ ಮಾನ್ಪುಣೆ ಪಂಚಗವ್ಯನು ಬುಕ್ಕೊಂಜಿ ದಿಕ್ಕಿದುಕೊಂಡ್ರದ್ದಿ ಪಂಚಗವ್ಯ ನಮ್ಮ ಶುದ್ಧಿ ಮಾನ್ಪತಿ ಆನ ಮೂಲೊಂಜಿ ವಿಶೇಷತೆ ದಾನೆ ಪಂಡ ಆ ಪಂಚಗವ್ಯ ಬಾಕ್ರಬೈಲಿ ಅಲ್ಪದ ತ್ರಿಪುರ ಸುಂದರಿ ಇತ್ತನ ಅಲ್ಪಾರ್ದು ಪಂಚಗವ್ಯ ಅಂತೊಂದು ಬರ್ಪಡಿ ಅಪ್ಪ ಅವು ಇತ್ತದ ತಂತ್ರಗಳಿಗೆಲ್ಲ ಗೊಂದಲ ಇತ್ತ ನಡುಬೆಲಿ ತರಗಿಂದು ದಾಯಿ ಪಂಚಗವ್ಯದ ವಿಷಯ ಅವಲವಲು ಮಾನ್ಪಡಾಯಿನಿಂಚಿನ ಪಂಚಗವ್ಯ ಇಂದು ದಾಯಿ ಇಲ್ಲಾರ್ದು ಮಾಂತೊಂದು ಬರ್ಪಣೆ ಮನ್ಪಡ ಸಂಶಯ ಆರೆಗಾರನ ಅಮ್ಮೆರಡೆ ಕೇಂದ್ರಿ
ಅವು ಗುಂತುದ್ದಿ ಕಾಲ ಕೂಡ್ದು ಬರ್ಕೊಂಡು ಅಪ್ಪ ಯಥಾರ್ಥ ಎಂಚ ಅಂತ ಪಂಡ ಪೂರ್ವಕಾಲಘಟ್ಟೋಡು ಪ್ರಶ್ನಾಚಿಂತನೆ ಪ್ರಕಾರ ತೋಜಿನ ಎಂಚ ಪಂಡ ಈ ತ್ರಿಪುರ ಸುಂದರಿ ಬಿಂಬೋಡ್ದು ಮೊಕ್ಕಲಿಗೆ ಆರಾಧನೆ ಮಲ್ಪರೆ ಆ ಒಂದಿನ ಹಿಡ್ದಾವರ ಅವೇನ ಅವಳು ಆಕಲಿಗೆ ಉಂಬಳಿ ಕೊರ್ದು ಆಕಲಿ ಆರಾಧನೆ ಮಲ್ ವ್ಯವಸ್ಥೆ ಮಲ್ತು ಕೊರ್ನಿರ್ದಾವರ ಅವಲೇ ಈರು ಪಂಚಗವ್ಯ ಮಲ್ತು ಈ ಕ್ಷೇತ್ರವನ್ನು ಶುದ್ಧೀಕರಣ ಮಾತ್ರ ಎತ್ತಿ ದೇವರಿನ ಪ್ರಧಾನ ಗರ್ಭಗುಡಿ ಬಿಂಬೋಡ್ದು ಎಂಚ ಉತ್ಸವ ಬಿಂಬಗು ಪಿದೈ ಬರ್ಪುಂಡ ಅಂಚನೆ ಅವಳು ತ್ರಿಪುರ ಸುಂದರಿ ಇತ್ತನಂಚಿನ ಆ ದುರ್ಗಾ ಶಕ್ತಿತ ಸಾನ್ನಿಧ್ಯನು ಪಟ್ಟದ ಕತ್ತಿಗೆ ಕೊಂತದ್ದು ಪಟ್ಟದ ಕತ್ತಿನ ಕೊಂತದ್ದು ಬ್ರಹ್ಮಸ್ಥಾನ ಉಡಿಪುಣಂಚಿನ ಸಂಪ್ರದಾಯ ಪೂರ್ವಕಾಲಘಟ್ಟ ಈ ದೈವಲು ಪುರ ಅವಳು ಅವು ಅಂದು ಅಂದ ಆದಬಹುದು ಪೂರ ಕಟ್ಟಲು ಉಂಟು ಹೋತು ಕಟ್ಟಲು ಉಂಟು ಪ್ರಶ್ನೆಗೆ ಸಂತೋಷ ಅಣ್ಣ ಸೀದಾ ದಾದಕೆಂಡ ಇತ್ತೆ ನಮ್ಮವಳು ಕೊಡಿಯೇರ್ದ ನೇಮ ಅಂದು ಈ ಕೊಡಿಯೇರ್ದ ನೇಮ ನೀರಿನ ಯಜಮಾನಿಗೆ ಬತ್ತಿ ಬೊಕ್ಕನ ದುಂಬೆ ಇತ್ತಡ ದುಂಬುರ್ ದಿಂಚಿ ಏನಿಗಾಲು ದಿಂಚಿ ಏರಿಪ್ಪಿ ಕೊಡಿ ಒಯ್ಪಿ ಬಂಡಿ ಅವಳು ನಿಗುಲಿತ್ತ ಮಲ್ಪನ ಜಾಗಡೆ ಅಪಂಡ ಐತ ಬಗ್ಗೆ ಪ್ರತ್ಯೇಕ ಪಾತ್ರಗತೆ ಮಲ್ಪರೆ ಅಪಂಡ ಪ್ರಾಕಟ್ಟದಿಂದ ಅವ ಒಂದು ನಿತ್ಯ ಒಂಜಿ ಪ್ರಶ್ನೆ ದಾದಗೆಂಡ ಒಂಜಿ ಒರಿದುಂಡು ನೆಕ್ಕೊಂಜಿ ಉತ್ತರ ಮುಗಿತು ನಮ್ಮ ದುಂಪೋಯ್ದು ಯಾಕೆಂದ್ರೆ ಎಲ್ಲ ದಿನ ಉತ್ತರ ಕುರ್ಜಿ ಬನ್ಪನಂಚಿತ್ತನ ಅಪವಾದ ನಂಗೆ ಬರ್ರಿಲ್ಲ ಬಲ್ಲಿ ಅಪಂಡ ಯಾನಕ್ಕೆ ನೋಡ ಎನ್ನ ಕರ್ತವ್ಯ ದ ಇತ್ತೆ ಒಂಜಿ ಪಾತ್ರಿಗೆ ಮಲರಾಯ ದೈವದ ಪಾತ್ರ ಇತ್ತೆ ಶೀಂಟೂರದ ನಿಗ್ಲ ಪಾತ್ರಿಗಿಲ ಪೂಜನದ ಆಗ್ಲ ಒಂಜಿ ಮುದ್ರೆ ದೀತಾರೆ ಪಣಪನಂಚುತ್ತನ ವಿಷಯ ಆಗುತ್ತುಂಡು ಅಪ್ಪಾಗ ನೇರ್ ದುಂಬುವರಿಯಾಗ ಮುದ್ರೆ ದೀತ್ತುಂಡು ಅವು ಒಂಜಿ ಕ್ಷೇತ್ರಡು ಒಂಜಿ ದೈವದ ಆರಾಧನೆ ಎರಡೂರದ ಆರಾಧನೆದ ನಡುಟು ಅಂಚ 2 ಜನಕ್ಕೆ ದೀಪನ ಕ್ರಮ ಉಂಟು ದೀತಂಡದಾಯಿ ತುಲೆ ಅವು ಎಂಚಿನಾತನದ ಪಂಡ ಅವು ದುಂಬುಡೆ ಚೀಂಟೂರಿಗೆ ಇತ್ತನ ಅವು ನಡುಟುವರ ಎಂಚಿನಂದು ಅದು ಅವಲತ್ತೆ ಮೂಜಿ ಮಾನಿ ಆಯ್ನೆ ಇತ್ತದ ಒಂಜಿ ಉಂಡು ಆ ಜನ ಕುಡ್ದು ಮೂಜಿ ಮಾನಿ ಆಯ್ನೆ ಇತ್ತ ಮೆಕ್ಕಲೆಡ್ದು ಅಕ್ಲೆಗೆ ಪೋನಾಗಲ್ಲ ಅವಳು 2 ಬಾಳೆ ಆತಂಡು ಚೀಂಟೂರ್ದಲ್ಲ ಬಳೆ ಎತ್ತಂಡು ಆ ಬಳೆ ಎತ್ತಂಡು ಅವು ಅವಲ್ಲ ಎತ್ತಂಡು ಅವು ಅತಂದೆ ಅಲ್ಪ ನಮ್ಮ ಕಬೇನ ಇಲ್ಲಲ್ಲ 2 ಜನ ಪೆಟ್ಟು ಮಾಡೊಂದಿರು 2 ಬಳೆ ತಕಲ್ಲ ಅಕಲ್ ನಮ್ಮ ಜಾಗ ಎತ್ತನೆ ಮಾನಿ ಅವಳು ತೊಡಂಕೂರುಡು ಮನ್ಪುಟ ಹೊಸ ಕೇಳಿ ಎತ್ತನೆ ಚೀಂಟೂರ್ದ ಮಾನಿ ಅವು ಎಂಚಿನ ಒಂಜಿ ಚರ್ಚೆಡು ಈ ಮಾನಿನ ಬಳೆದೆತ್ತಿ ಜೇರ್ಬೇಕಲ್ಲ ಆ ಪುರದಲ್ಲ ಬಳೆದೆತ್ತಿ ಜೇರಿ ಬಳೆ ತೊಟ್ಟಿಗೆ ಹೋದ್ರೆ ಚೀಂಟೂರ್ದ ಮಾನಿ ಇತ್ತೆ ಮೂಲ ಎಂಕ್ಲಿಗೆ ಎಂಕೊಂಜಿ ಬರ್ಪನ ಗೇನದಾದ ಅಂದ್ಕೆಂಡ ಕೆಲವೊಂದು ಸರ್ತಿ ಎಂಕ್ಲಿಡ್ದಲ್ಲ ಮಿಸ್ಟೇಕ್ ಅಂದು ಎಂಚಗೆಂಡ ಪೋಡಿಗೆಲ್ಲ ಹಾಕೊಂಡು ಎಂಚ ಪೋಡಿಗೆ ಅಂತ ಕೆಂಡ ಒಂಜಿ ಕ್ಷೇತ್ರಡು ವಂಶಾವಳಿರ್ದು ಬತ್ತಿನಂಚಿತ್ತಿನ ಒಂಜಿ ಕಟ್ಟುಬಾಡಿಕೊಂಡು ಸತ್ಯ ಅವೇನು ನಡಿಟ್ಟು ತುಂಡರಿಸದ ಬೊಕ್ಕುರಿ ಅವೇನು ಮಲ್ತೇನೆ ಅಂದು ಆ ವಂಶಾವಳಿದ ಯೋಗ ಬಂದಾಗ ಅವಳು 2 ಜನಕ್ಕೆ ಆಪುನಂಚಿತ್ತನ ಪರಿಸ್ಥಿತಿ ಆಪಂಡ ಅಪಗ ವಂಶ ತತ್ತದ ಮಲ್ಪನಾಗ ನಮ್ಮ ಜಾಗ್ರತೆ ಮಲ್ಪನಂಚಿತ್ತನ ವಿಚಾರ ಮೂಲ ತೆರ್ತು ತೋಜಿ ಈ ಬಗೆ ನನ್ನ ದುಂಬದ ದಿನಗಳಲ್ಲಿ ಎಂಕುಲ್ಲ ದೈವದ ಗಲಟಿ ಏರ್ಲ ಪರಿಪೂರ್ಣ ರತ್ತು ಅಪಗ ಇತ್ತ ಎಂಕುಲ್ಲ ಕೆಲವಗಲ್ತಿ ಕಡೆ ಆತನ ವಿಪ್ಪು ಅದು ವ್ಯತ್ಯಾಸಲ ಆತಿನವಳು ಇಪ್ಪು ಅಪಗ ಅಂಚಾನಗ ಅವೇನದಾದಗೆಂಡ ಮೂಲ ಪರಂಪರೆ ಇಪ್ಪುನಗ ವಂಶಾವಳಿರ್ದ ಬತ್ತನವ ಇಪ್ಪುನಗ ಅವೊಂಜಿ ವೇಳೆ ವ್ಯತ್ಯಾಸ ಆಯ್ದಿರ್ನಾಂಡ ಕೂಡ ಮೂಲ ಪರಂಪರೆದಗಳು ಬತ್ತಿರಂದಂಡ ಅಂದು ಅನಿವಾರ್ಯ ಬತ್ತಿರಂದ ಸಂದರ್ಭ ಈ ಎಂಚಿನ ಸಮಸ್ಯೆಗಳು ಉದ್ಭವ ಆಯ್ರೆ ಸಾಧ್ಯತೆ ಪುಂಡ ಐಕ್ಯಬೋಡದು ಜಾಗ್ರತೆ ಮಲ್ಪುನಂಚಿತ್ತಿನ ಅವಶ್ಯಕತೆ ನಮಸ್ಕಾರ ಏರಿ ಬಾತಿರಂದುಲ್ಲರಲ್ತರು ಸದಾನಂದ ಬುಡ್ದು ಒಟ್ಟುಡ್ದು ಪನ್ಲೆ ಸದಾನಂದ ಅಣ್ಣ ಎಂಕೊಂಜಿ ಮಾಹಿತಿ ಬೋಡಂಡ ಆಯ್ತಾ ತ್ರಿಪುರ ಸುಂದರಿ ಪಂಡರ ಅವು ಶಕ್ತಿ ಒಂಜಿ ಗೊತ್ತಾವಡು ಸರ್ ಬೆತ್ತದಾಲ ಪ್ರಶ್ನೆ ಅವೇ ತ್ರಿಪುರ ಸುಂದರಿ ಪಂಡ ಶಕ್ತಿ ಬಾವು ತ್ರಿಪುರ ಸುಂದರಿಯಿಂದ ಆರಾಧನೆ ಮಲ್ತೊಂದಿತ್ತಿನ ಚಿತ್ತನ ಶಕ್ತಿ ಬಾವು ಐಕಾರಿ ಎಕಡೆ ಪಂಡೇರ ಮಹಾಕಾಳಿಯಾತ್ ಮಹಾಲಕ್ಷ್ಮಿಯಾತ್ ಮಹಾ ಸರಸ್ವತಿಯಾತ್ ಬ್ರಹ್ಮ ವಿಷ್ಣು ಎಲ್ಲ ಆರಾಧನೆ ಮನ್ಪಣ ದುರ್ಗಾ ಶಕ್ತಿದ ವಾರಾಹಿ ಬಿಂಬ ಆ ಬಿಂಬ ಇತ್ತೆಲ್ಲ ಆರಾಧನೆ ಉಂಡು ಅಣ್ಣರೇ ಇರಂಜಿ ಟಿವಿದ ವಾಲ್ಯೂಮ್ ಒಂಚೂರು ಎಲ್ಲೇ ಮಲ್ಪಲೆ ಅಣ್ಣರೇ ಸದಾನಂದನ ಅವೇ ಅವೇ ವಾರಾಹಿ ಬಿಂಬೋಡೆ ತ್ರಿಪುರ ಸುಂದರಿನ ಮೋನೆ ಅಂಚ ಉಂಡು ಇತ್ತೆ ಈರ್ನ ಕಮೂಲ ಕಾಂತಿರ ಜುಮಾದಿಗೆ ಮೂರ್ತಿ ಉಂಡು ಅವೇ ಸ್ವರೂಪನ ಅವೇ ಸ್ವರೂಪ ಅದೇ ಅವಟ್ಟೆ ನಮ್ಮ ದೈವಿಕವಾದ ದೇವಶಕ್ತಿ ಆತ ಅಕಲ ತ್ರಿಪುರ ಸುಂದರಿ ವಾರಾಹಿ ಶಕ್ತಿ ಆತಂದಲ್ಲ ದೈವಿಕ ಶಕ್ತಿ ಆತ ಈ ಮಲರಾಯಿ ದೈವ ರೂಪಡು ಆರಾಧನೆ ಮಾಡ್ಕೊಂಡು ಬ್ರಾಹ್ಮಣರು ಆರಾಧನೆ ಮಂತ್ರಂಚಿನ ಆ ಶಕ್ತಿಯೇ ಅವೇನು ದೈವತ್ವದವರು ನಮ್ಮ ಸಾಮಾನ್ಯ ಜನಪದರಿಗೆ ಬೋಡದು ದೈವಾದ ಬೈದನು ದೈವಾದ ಅಂಚ ಅಕ್ಕಲು ಬ್ರಾಹ್ಮಣರು ಐದು ಪಕ್ಕದಲ್ಲಿ ಬಂಟ ಸಮಾಜದ ಬರ್ತನ ಬ್ರಾಹ್ಮಣರನ್ನ ಹೊರತ ಆರಾಧನೆ ಮಾಡ್ತೇವೆ ಬಂಟ ಸಮುದಾಯವನ್ನ ಬಂಟ ಸಮುದಾಯದ ಆರಾಧನೆ ಕ್ಷೇತ್ರ ಗುಡಿಟ್ಟು ದುರ್ಗಾ ಪರಮೇಶ್ವರಿ ಬಿಂಬ ಪಿದಾಯಿಗೆ ಅಪ್ಪೆ ಉಳ್ಳಾಲ್ತಿ ಆ ರೀತಿ ನೇಮ ರೂಪಡಾಪಣ ಒಂಚಿನ ವಿಷಯ ಓಲವು ಕೋಲಿರುಡು ಇತ ಮೂಲೊಂಜಿ ಸಂಗತಿ ಉಂಡು ಈ ರೀತಿ ಬಂಡ್ಬರ್ ದೇವಿ ಶಕ್ತಿ ಜಿಜ್ಞಾಸೆಗಾಗಿ
ಎಂಕುಲು ನೇಮ ಕಟ್ಟದು ಇತ್ತೆ ಮಲರಾಯಿಗೆ ನೇಮ ಆಡದು ಮಲರಾಯಿಂದು ಲೆಪ್ಪನತ್ತೆ ಎಂಕುಲು ಮಲರಾಯಿ ಎಂದೇ ಆನಗ ಆನಾದೆ ನುಡಿ ಕಟ್ಟದು ಎಂಕುಲು ಯಾನ್ ಎರಡು ಮುಜಿ ನೇಮ ಆಡದೆ ಮಲರಾಯಿ ಎಂದೇ ಪಣ್ಪನಿ ಮಲರಾಯಿಂದ ಬೊಣ್ಣ ಹೊರಟು ಪಣ್ಪುನ ಕ್ರಮಜ್ ಬೊಕ್ಕ ಆ ಮೂರ್ತಿಗಳ ಇತ್ತೆ ಮಲರಾಯನ ಮುಗುಕ್ಕುಲ ಪೊಣ್ಣವರುತ ಮುಗ ಇತ್ತು ಪಂಜಿತಾನ್ಲ ಕೆಲವು ಪೊಣ್ಣವರುತ ಮುಗ ಬರ್ಪೊಣಂಚಿತ್ತನ ಕ್ರಮ ಅಂಚಿತ್ತಿನವು ದಾಲ ಇದ್ದಿ ಅಪಗ ಈ ರೀತಿ ವಾರಾಹಿ ಶಕ್ತಿ ಇತ್ತೆ ತ್ರಿಪುರ ಸುಂದರಿಯೇ ಇತ್ತೆ ಇರಪಣಪನೆ ಬ್ರಾಹ್ಮಣರ ಆರಾಧನೆ ಮಲ್ತು ನಂಚಿತ್ತನ ವಾರಾಹಿ ಸ್ವರೂಪಿದ ತ್ರಿಪುರ ಸುಂದರಿನ ಮುಕುಲು ಮಲರಾಯಿ ಅಂತ ಆರಾಧನೆ ಮಲ್ತು ಆತ ದೈವಕ್ಕ ಪಡೆಯವು ಇತ್ತೆ ಈ ದೇವಿ ದೈವತ್ವ ಪಡೆಯಬೇಕ ಮಲರಾಯ ದೈವತ್ವ ಪಡೆಯನೆ ಅವು ಈ 42 ಮಂಡಲ ಒಂಜಿ 46 ಒಂಜಿ ಮಂಡಲ ದಿನತ ತಪಸ್ಸು ಮಲ್ತದನಗ ಇಂದು ದೈವ ಶಕ್ತಿ ಅದು ಅವೇನು ವಾ ರೀತಿ ದೇತ ನೋಡು ಪಣ ಬೊಕ್ಕೊಂಜಿ ಕೆಲವು ಕಡೆ ಸಂದಿಡ್ಲೊಂಜಿ ನುಡಿಗಟ್ಟ ಬರ್ಪಣ ಆಯ್ತು ಒಂಜಿ ಉಲ್ಲೇಖ ಬರ್ಪ ನಮಸ್ಕಾರ ಏರು ಬಾತಿರದಲ್ಲ ರಲ್ತರು ನಮಸ್ಕಾರ ಹಲೋ ಯಾನ ಇತ್ತ ಬಾತನ್ ಸದಾನಂದ ಬಂದ ಸದಾನಂದ ಅಣ್ಣ ಅವೇನ ಆರು ಪಣಪುನೆ ಇತ್ತೆ ಪಣ್ಣ ಕೇಂದ್ರ ತೀರೆ ಅಂದ ಆ ಪ್ರಕಾರಡು ಅಕಲು ಆರಾಧನೆ ಮಲ್ತೊಂದಿಲ್ಲ ಸೊಲ್ಮೇಲೆ ಇತ್ತೆಲ್ಲ ಪೂಜೆ ಆವೊಂದುಂಡೆ ಐತೆಲ್ಲ ದೇವಾರ ಇಲ್ಲ ಮಿರೆ ಕಟ್ಟುಂಡು ಎದೆ ಕಟ್ಟುಂಡು ಅವು ಅರ್ಧ ಹಣ ಅರ್ಧ ಬಣ್ಣದ ಐತಲ್ಲ ಅರ್ಧ ನಮ್ಮ ಅವು ಜುಮಾದಿರ್ಲವೇ ನುಡಿ ತಾನಾವತಾರ ಸೊಂಟೋರ್ದ ಮಿತ್ತ ಪೊಣ್ಣಾವತಾರ ಬಾಯಿಡ ಮಧುಮಾಂಸ ಗೆಕ್ಕಿಲ್ಡರುಂಡ ಮಾಲೆ ಆಳುದ್ದ ಜಡೆ ಗೇಣುದ್ದ ಮೆರೆ ಮಲರಾಯ ಆವಡು ರಕ್ತೇಶ್ವರಿ ಆಡು ಧೂಮಾತಿ ಆವಡು ಅಸುರ ನಿಗ್ರಹ ನೆಕಡೆ ಪಂಡ ಅಸುರ ನಿಗ್ರಹ ನಿಗ್ರಹಗೆ ಬೋಡ ಯುದ್ಧ ದೇವತೆಗಳು ಅಕಲೆ ಯುದ್ಧ ದೇವತೆಗಳು ಅನ್ನಾಗ ಆಣ ಪೌರುಷ ಸ್ವಭಾವನೆ ಅಕಲೆ ಇತ್ತ ಯಾನು ಒಂಜಿ ಕೇನ್ನು ಜುಮಾದಿಗೆ ಉತ್ತರ ದಿಕ್ಕು ಒಂದು ಲೆಕ್ಕ ಉತ್ತರ ದಿಕ್ಕಿಗೆ ಮೋನೆ ಪಾಡದು ನುಡಿಕಟ್ಟು ಕೊರ್ಪನ ಹಕ್ಕು ಜುಮಾದಿ ಮಲರಾಯಿಗೆ ಲಂಚನೆ ಉಂಡ ಇಂಕಲ್ಲ ಆ ಭಾಗ ಯಾನೊಂಜಿ ಸಂಶಯಕ್ಕೆ ಕೇನ್ನಾತೆ ಒಂಜಿ ಉತ್ತರ ದಿಕ್ಕು ಮಲರಾಯಿಗೆ ಲಂಚನೆ ಉತ್ತರ ದಿಕ್ಕಿಗೆ ಉತ್ತರ ದಿಕ್ಕಿಗೆ ಅಪಂದಂಡ ಯಾನು ಬನ್ಬನೆ ಈ ಯುದ್ಧ ದೇವತೆ ಬನ್ನೆಗೆ ಸಾಮ್ಯತೆಗೆ ಬೋಡದು ಏನ್ ಬಂತು ಅಂಚಿನ ದಂಡದ ಶಕ್ತಿಲೆಗೆ ಬಂಡ ದಂಡಿಗೆ ಪೋನಾಗ ಜೈಪೇರೆ ಬೋಡದು ಉಪಾಸನಾ ಶಕ್ತಿಲೆಗೆ ಉತ್ತರ ದಿಕ್ಕಿಗೆ ಮೋನೆ ಬಾರದು ಮಲ್ಪನ ಚಿತ್ತನ ಕರಂಪುಲ್ ಬಂಡ ಎನ್ನ ಸೀಮಿತ ಅನುಭವಡು ಬನ್ಪನೆ ನೇರದ ವಿಶಾಲ ಅನುಭವ ಅಂದ ನಮಸ್ಕಾರ ಏರು ಬಾತಿರಂದುಲ್ಲ ರಲ್ತರು ಲತೇಶ್ ಬಂದೆ ಲತೇಶ್ ಅಣ್ಣ ಪನ್ಲೆ ಬಾಕ್ರ ಬೈಲ್ ಬಾತಿರ್ನು ಪನ್ಲೆ ಲತೇಶ್ ಅಣ್ಣ ಒಂದು ದಾಯ್ತ ಪಂಡ ಐತ ಮಲಾರ್ ದೈವಸ್ಥಾನ ಐತ ರಡ್ ನೇಮ್ ಆಪುಂಡು ಪೈಚಿಲ್ ನೇಮಲ ರಡ್ ಆಪುಂಡು ಮಾತಲ್ ರಡ್ ಆಪುಂಡು ಅವು ಇತ್ತ ಸರಿ ನನ್ನ ಕ್ರಮೇಣ ದುಂಬು ಪೋನಾಗ ಅತನ ಒಂದು ಒಂಜಾನಂಜು ಕಾಲಡ್ ಅವು ಒಂಜಾಣ ನೆನಿಲ್ಲ ರಡ್ ಇತ್ತ ರಡ್ಡ ಒಂದು ಪುನಃ ನೇಮದಾದುಂಡು ಅವು ರಡ್ ಒಂಜಾಣ ನೆನಿಲ್ಲ ಅಪಗಲ ಇತ್ತ ಉಪ್ಪುನಂಚಿತ್ತಿನ ವ್ಯವಸ್ಥೆನೆ ಮುಂದೆ ನನ್ನ ದುಂಬು ಪೋಪುಂಡು ಅತ್ ನನ್ನ ದಾದ ಅಂದ ಐತ ಪರಿಸ್ಥಿತಿ ದಾದ ಉಪ್ಪು ಲತೇಶ್ ಅಣ್ಣ ಯಾನೊಂಜಿ ದೈವಾರಾಧಕೆ ಅದು ದೈವ ಭಕ್ತಿ ಅದು ಬೊಕ್ಕ ಮಲಾರ್ಡೊಂಜಿ ರಡ್ಡು ದಿನ ಎಲ್ಲ ಸೇವೆ ಮಲ್ತಿನೇ ಅದು ಯಾನ ಮಲಾರಡ ನಟ್ಟುನು ಈರ್ಪನ್ನ ನಡತ್ತು ಬರಡಂತ ನಟ್ಟು ನಾವು ಯಾನ ನಟ್ಟು ನಾವು ಅವೇನು ದಾಯಗೆಂಡ ಒಂಜಿನೆ ಆ ಸಂದರ್ಭಡು ಆ ದಿನತ್ತವೇನು ಇತ್ತೆ ನಂಗೆ ವಿಶ್ಲೇಷಣೆ ಮಲ್ಪರೆ ಆಪುಜು ಅಪಗ ಆ ಮನಸ್ಸು ಒಂಜಾನಗ ವಾ ರೀತಿ ಅವೇನು ಒಟ್ಟು ಮಲ್ಪೊಲಿ ಒಂದು ಎನ್ನ ಅಭಿಪ್ರಾಯ ವಾ ರೀತಿ ಒಟ್ಟು ಮಲ್ಪೊಲಿ ಆ ಸಂದರ್ಭಡು ಒಂಜಿ ತಪ್ಪು ಆಯನಕ್ಕೆ ಪ್ರಾಯಶ್ಚಿತ್ತ ಒಪ್ಪು ಆಯ್ನಕ್ಕೆ ಸರಿಯಾಯಿನ ಸ್ಥಾನ ಇರಗೆ ಬಣ್ಣ ಒಂಜಿ ಸೂಕ್ಷ್ಮ ಅರ್ಥ ಮಲ್ತನ್ಲೆ ಕೆಲವೊಂದು ಸಾರ್ವಜನಿಕವಾದ ಬಂಡ್ರೆ ಆಪುಜಿ ತಪ್ಪು ಆಯ್ನಕ್ಕೆ ಸರಿಯಾಯಿನ ಪ್ರಾಯಶ್ಚಿತ್ತ ಒಪ್ಪು ಆಯ್ನಕ್ಕೆ ಸರಿಯಾಯಿನ ಚಿತ್ತನ ಸ್ಥಾನ ಅಧಿಕೃತ ಉಂಡು ಐಕ್ಯ ಸ್ಥಾನ ಅನಧಿಕೃತ ಆಯ್ನವೇನು ರಟ್ಟಾದ ಸುಕೃತ ಉಂಡು ಅವೇನೇ ಸರಿಯಾದ ಮಲ್ತೊಂದು ಪೋಪು ನಾವು ಕ್ರಮ ಯಾನ ಒಂಜಿ 10 ವರ್ಷ ಪ್ರಾಯದ ದೈವದ ಕಲಟ್ಟು ಇತ್ತಿನ ಒಂಜಿ ಎನ್ನ ಅನುಭವ ಬನ್ಪನೆ ಬೊಕ್ಕ ಆ ಸಂದರ್ಭೋಚಿತವಾದ ಆ ಸಮಯೋಚಿತವಾದ ಆ ಪ್ರದೇಶದ ಬೊಕ್ಕ ಐತೊಟ್ಟಿಗೆ ಅಕಲ್ನ ಏರು ಮಲ್ತೊಂದುಲ್ಲೇರು ಅಕಲ್ನ ಶಕ್ತಿಯುಕ್ತಿದ ಅನುಸಾರವಾದ ಅವು ಒಂಜಿ ನಡತು ಬೋಪುಂಡು ಅವು ಆ ಸಂದರ್ಭಗೂ ಲೆಕ್ಕ ಬಾಡುಡತ್ತಂದೆ ಏಪದೇನು ಇನಿ ನಮ್ಮ ಲೆಕ್ಕಾಚಾರ ಬಾಡ್ರೆ ಆ ಪೂಜಿಂದ ಆ ನೀರಿಡೊಂಜಿ ಭಿನ್ನಪ ಲತೇಶಣ್ಣ ಸೋಲ್ಮೇಲಿರೆಗೆ ಲತೇಶಣ್ಣನ ಪ್ರಶ್ನೆ ಎಡ್ಡೆ ಆಶಯಲೇ ಎಡ್ಡೆ ಅಂದ್ ಇತ್ತೆ ನಮದಾದ ಗೆಂಡ ಇತನೇಟ ಕೊರ್ನ ಮಾತೆರೆಗಿಲ್ಲ ಅಕ್ಲೆ ತೃಪ್ತಿಕರ ಅಂದತ್ತು ನಮ್ಮ ಉತ್ತರ ಕೊರಿಯ ಅಂದ ಬನೋಲಿ ಇತ್ತೆ ಅಕ್ಲೆ ತೃಪ್ತಿಕರ ಅಂದ ಬಂದ್ರೆ ಏರೆಲ್ಲ ತೃಪ್ತಿ ಬಡಿ ಸೇರೆ ಸಾಧ್ಯ ನಮ್ಮರ್ದು ಸಾಧ್ಯ ಇತ್ತಿನಾತ್ ನಮ್ಮ ಅಕ್ಲಿಗೆ ಉತ್ತರ ಕೊರಿಯಾ ಅಂದ ನಮ್ಮಡ ಪನೋಲೆ ಇತ್ತೆ ಮಲಾರ ಬ್ರಹ್ಮಸ್ಥಾನದ ಮಲರಾಯ ದೈವದ ಪುಟ್ಟು ಪುರಾಪುದ ಬಗೆಟ್ ಇರು ವಿಶೇಷತೆನ ಭಾರಿ ಪೊರ್ಲುಡು ತಿರಿಪಾಯರು ಸಂತೋಷಣ್ಣ ಮೂಲು ನಮಕ್ ನಡಪು ನಂಚಿತ್ತನ ಕಟ್ಟುಕ್ರಮಗಳು ಇತ್ತೆ ಬ್ರಹ್ಮಸ್ಥಾನಡು ಎಂಚಿನ ಪೂರ ಕಟ್ಟುಕ್ರಮಗಳು ಆರಾಧನೆ ಬ್ರಹ್ಮಸ್ಥಾನಡು ಸಂಕ್ರಾಂತಿ ಅಂಬಿಲ ಸಂಕ್ರಾಂತಿ ಅಂಬಿಲ ಸರಿ ಮುಪ್ಪೋಡಾಪು ನೀವು
ಬೊಕ್ಕ ವರ್ಷೋಡು ಐನು ಪಂಚಪರ್ವ ಉಂಡು ಬೊಕ್ಕ ಜಾತ್ರೆ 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 ಈತ ಆ ಕ್ರಮೊಟ್ಟು ವಿಧಿವತ್ತಾದ ಆಪುಂಡು ಇತ್ತೆ ಬೇಜಾರು ಅನ್ಪಡ್ತು ನಮಕ್ ಬಾಕ್ರಬೈಲು ಧರ್ಮಚಾವಡಿ ಅಂಚ ಯೋಗ್ಯತೆ ಉಂಡು ತ್ರಾಣ ಉಂಡು ಪಿರಾಕಡೆ ಗಡಿ ತಿನ್ನಂಚಿತ್ತನ ಜಾಗ ದಾಯ ಗಡಿ ಬತ್ತು ಜಾಗ ಸೀದಾ ಬೇಚಾರ ಸೀದಾ ದಾಯಿಗೆಂಡ ಯಾನಕೇನು ಈ ಒಂದು ಗೊಂದಲ ದೈವಲಗೆ ಏನೊಂದುಂಡು ಅತ್ ಯಾನಕೇನು ದಾಯಿ ಗಡಿ ಪತ್ತು ಜಾಗ ಧರ್ಮನೆ ಅವು ಇತ್ತೆ ಈ ಕಾನೂನು ಪುರ ಬತ್ತಿ ಒಕ್ಕ ಭೂಮಿ ಪುರ ಎಂಕಲ ಓಲುಲ್ಲಾಂಡ್ ಓಲಲ್ಲ ಆಕ್ಷೇಪ ಮಲ್ಪೇರೆ ಜಾಗಂಡ ಇರು ಗುತ್ತಿನಾರು ಎಂಗ್ಲೊಂದು ದೈವದ ಕೆಲಸ ಹಾಕಲು ಮೂಲ ಬಂಡ ಯಾನೊಂಜಿ ಸಾಮಾಜಿಕ ಸಾಮಾಜಿಕ ಇತ್ತಿನಾಯ ಬಣ್ಪನೆ ಕಾಸಿತ್ತಿನಾಯ ಕಾಶಿ ಅತ್ತು ಯೋಗೆತ್ತಿನಾಗ ಭಾಗ್ಯತ್ತಿನಾಗ ಆಸ್ತಿ ಈರೇ ಬಂಡರೆ ಕಡೆ ಏತ್ ಮೇರೆ ಬಂಡಿರಿ ಈರತ್ ಮೇರು ಎಂಕಲ್ನ ಏರು ಮಮ್ಮಲ ಕುಂಜ ಮಮ್ಮಲ ಅರಿಗೂ ಆತಾತ್ತು ಕೊಡ್ತೇರು ಇತ್ತೆ ದಾಲಜ್ಜಿ ಇತ್ತೆ ಎಂಗ್ಲು ಕೋಟಿ ಗಟ್ಲೆದ ಪಣವು ಖರ್ಚು ಮಲ್ತ ಸಾನ್ನಿಧ್ಯ ನಿರ್ಮಾಣ ಮಲ್ತಂದಿಲ್ಲ ಆ ದೈವ ಮನಸ್ಸು ಮಲ್ತಂಡ ನಂಗೆ ಯೋಗ ಎತ್ತಂಡಿ ತೆಂಕಲ್ನ ಎಂಕ್ ಬರ್ಪನೆ ಎಲ್ಲ ಬೇಜಾರು ಮನ್ಪೇರೆ ಅಲ್ಲ ವೀಕ್ಷಕ ಬಂದ್ರಲ್ಲ ಎನ್ನ ಪದೇ ಪದೇ ಎನ್ನ ನಾಲೈಡ್ ಎನ್ನ ಪೆರ ಎನ್ನ ಅವು ಎನ್ನ ಭಾವನೆ ಎಂಕಲ ಪೆರ ಎಂಕಲ ಭಾವನೆ ಐನ್ ತಪ್ಪು ಎಂಕಲ್ನ ಪೆರಾರ ಸ್ಥಾನಡ್ ಇತ್ತೆ ಗಡಿಬತ್ತನ ಒಂಜಿ ಮೂಜಿ ಜನ ಗಡಿಬತ್ತಿದೆ ಪಾಪ ಎಂಕಲ್ನ ಭಾರಿ ಮುಗ್ದೇರಕಲು ಎಂಗ್ಲ ಮುಂಡೊಟ್ಟು ಗುತ್ತದ ಗಡಿಬತ್ತಿನಾರ್ಲ ಮುಗ್ದೇರು ಗಂಗಾಧರ ರೈಕಲು ಬೆರನೊಟ್ಟು ಗುತ್ತದ ಆತಜಿ ನನಾವಡು ಎಂಗಲ್ನ ವಿಶ್ವನಾಥ್ ಶೆಟ್ಟಲ್ ತಿದ್ದೆ ಮುಂಡೊಟ್ಟು ಗುಟ್ಟಿದ್ದಾರೆ ಅಜನ ಪಾಲ್ದಾಡಿ ಗುಟ್ಟದ ಪ್ರಭಾಕರ ಆಳ್ವೇರು ಅಕ್ಕುಡು ಪೂರ ಯಾಂಪಂಡು ಪುನೆವು ಗುತ್ತೊಂಜಿಗಡೆ ಉಪ್ಪುನೊಂಜಿಗಡೆ ಆಂಡಲ ಆ ಕ್ಷೇತ್ರಕ್ಕೆ ಬೋಡದಾಗಲು ಗಡಿಗೆ ತಯಾರಾತಿಯ ಮೂಲ ಎಂಚಾದ ಬಂಡ ಅಂದ್ ನಾಲೆಜ್ಜಿಲ್ಲ ಇಲ್ಲುಂಡು ಇಲ್ಲ ಜೀರ್ಣ ಒಂದೆಲ್ಲ ಜಾಗೆ ಉಂಡು ಜೀರ್ಣ ಆಡಳಿತ ಉಂಡು ಇರಡ ಎಂಕಲೊಂಜಿ ಆಸೆ ಆవులు ಧರ್ಮ ಗೋರ್ದು ಪತ್ತುನ ಗಡಿ ಸಾನೋಡು ಪತ್ತುನತ್ತು ಎಂಕಲ್ ನಾವು ಭಾರಿ ಕಷ್ಟದ ವಿಷಯ ಅತ್ತೆ ಸಂತೋಷ ಎಂಕಲ್ನ ಬಂಡ ಎಂಕಲ್ನ ಸಾನೋಡು ಪತ್ತುನ ರೇಪನೆ ಪತ್ತುದು ಎಂಕಲ್ನ ಸಭಾಸದರ್ನ ಆಸೆ ಎಲ್ಲ ಮೇರ್ ಗಡಿ ಪತ್ತೋಡು ಅಂಡ ಮೇರ್ ಬಂಡ ಸಂತೋಷನ ನಾನು ವೈಯಕ್ತಿಕವಾದ ಪನ್ಪುಂದು ಪಂಡದಾಂಡ ಮೇರು ವಜ್ರದಂಜಿನ ಕಠಿಣ ಆಂಡ ಮೇರ್ನ ಮನಸ್ಸು ಕುರ್ಪದ ಲೆಕ್ಕ ಇತ ಮೇರು ಒಂಜಿ ಕಾವಡು ಮೇರು ಪಾತೆರ್ನಾಗತ್ತೆ ಯಾನೆ ಯಾನು ಪಿದೇವುಡು ಪರದೇಶ ನೆಕ್ ಬೋಡದು ನಮ್ಮ ಪರ ರಾಜ್ಯ ಇಡುತ್ತನೆ ಯಾನಿಂದೊಂದು ಮೇರೊಂಜಿ ವಿಶಿಷ್ಟವಾದ ಒಂಜಿ ಕಡುಸು ವ್ಯಕ್ತಿಯಿಂದ ಬಂದ್ಬಿಟ್ಟಿರ ಅದು ಪೆಟ್ಟಿಸ್ದತ್ತೆ ಕಡುಸು ಬಣ್ಣ ಕಡು ಬಣ್ಣ ಮೋನೆಡೆ ಆರು ಬಣ್ಣ ಮೋನೆಡೆ ಪಾತೆರ್ನು ಇತ ಎಂಕ್ಲೆಲ್ಲ ಟೈಮ್ ಹೆಚ್ಚಿಗೆ ಮೇರ ನೆರ್ಪೇರಾರು ಅಂಡ ಐದೊಕ್ಕ ಯಾನು ಮೇರ್ನ ಗುಣಕ್ಲೆಂತದ್ದು ಯಾನ್ ಫ್ಯಾನೆ ಯಾನೆನ್ನ ಮೆಗ್ಗೆಡ ಪಂಡೆ ಈ ಮೇರೆ ಎಂಚಿನ ಸಿಡುಕು ಸ್ವಭಾವದ ವ್ಯಕ್ತಿ ಮೇರೆ ಜನಗಳೇ ಬಂದೊಂದು ನೇಮವನ್ನು ಬೇರೆ ಸಾಧ್ಯ ಉಂಡ ಇತ್ತೆ ತೂಲೆ ಕರಿನ 14 ವರ್ಷದಿಂದ ಮೇರ ನಿರಂತರ ಹೋರಾಟ ಇತ್ತಾರೆಗೆ ಯಾರು ವ್ಯಕ್ತಿ ಒರಿಯಪ್ಪನು ಮೇರನ ಅಪ್ಪೆ ತೀರ್ದೇರಿ ಮೆಗ್ಗೆ ತೀರ್ದೇರಿ ಇಲ್ಲಲ್ಲಿ ಒರಿಯಪ್ಪನು ಬೇರೆ ಕುಪ್ಪುನಂಚಿನ ಆ ಒಂಜಿ ಆಸಕ್ತಿ ಮೇರ ಕುಟುಂಬದಾಗಲೇ ಖಂಡಿತವಾದ್ಲ ಇಚ್ಚಿ ಐಕಾಗ್ಲಿ ಬೇಜಾರಾನ್ಲ ಮಲ್ಲ ಜನ ಮೂರು ಕುಲ್ದು ಪನ್ಪೇನು ಅಣ್ಣ ಮೇರ ನಿರಂತರ ಹೋರಾಟ ಮೇರ ಹೋರಾಟ ಪಕೊಂಜಿ ನಮ್ಮ ದುಂಬುದ ಕ್ರಮಟೇ ಆವಡು ಪೂರ್ವದ ಕಟ್ಟಿಗೆ ಬರೋಡು ಪೂರ್ವ ಕಟ್ಟಡ ಆವಡು ಮೇರೆಗೆ ಆಡಂಬರ ಆಪುಜಿ ಅತಾರೆ ಪೂರ್ವದ ಕಟ್ಟ ಆವಡು ನಾನು ಗಡಿ ಬರ್ತದೆ ಅವಡು ನಿರಂತರವಾದ ಹೋರಾಟ ಇತ್ತೆಜಿನ ಗೊತ್ತನೆ ಬಾರಿ ಎಡ್ಡ ಪ್ರಶ್ನೆ ಅಂದ್ ಯಾನ ದಾಯ ಬನ್ಪಿನಿಕೆ ಅಂಡ ಮದಿಮಾಯೆ ಅತೆ ದೈವಗು ಯಾನ ಮಾಯ ಮದಿಮಾಳು ಅತೆ ಈರು ಮದಿಮಾಯೆ ದೈವ ಒಂಜಿ ಬಣ್ಪುನ ಒಂಜಿ ಒಂಜಿ ಅಧಿಕಾರ ಪೀಠೊಡಿತದ ಒಂಜಿ ವರಿಯ ಕೊರ್ಪುನೆಕ್ಕಲ ಖಾಲಿ ಒಂಜಿ ಸಾಮಾನ್ಯ ವ್ಯಕ್ತಿ ಆದ ಕೊರ್ಪುನೆಕ್ಕಲ ಮೌಲ್ಯಡ್ ವ್ಯತ್ಯಾಸ ಇರಗ್ ಆ ಧರ್ಮ ಕೊರ್ಪುನೆಕ್ ಧರ್ಮಡ್ ಒಂಜಿ ಸಂಘ ಎನ್ನ ಲೆಕ್ಕಾಚಾರ ಧರ್ಮ ಬಂಡ ಈರ್ ಬಂಡ್ ಲೆಕ್ಕ ಲಕ್ಷ ಗಟ್ಲೆ ಖರ್ಚು ಮಲ್ತು ಧರ್ಮ ಮಲ್ಪೇರ್ಲಾಪುಂಡು ಪಟ್ಟ ಹೊಡೋದು ಇತ್ತೆಲ್ಲ ಗಡಿಕ್ಕೆ ಲೆಪ್ಪುಂಡು ಮಾಬಲೆಗಡೆ ಅತ್ತು ಅವತ್ತೆ ಸ್ವಲ್ಪ ವರ್ಷ ಆಂಡ್ ಗಡಿ ಜನವಲು ಇತ್ತೆ ಎಂಗ್ಲು ಬಂದ್ಬನೆ ಎಂಗ್ಲ ಮುಲ್ಕಿದ ಅರಸುಲು ಸಾವಂತ ಅರಸುಲು ಇತ್ತೆ ಅಲ್ತ ಬೋತುಜ ಏತು ಮುಗ್ಧ ಜನಾರ್ ತುನ ಏನ್ ಬಂದ್ಬನೆ ಅವೇನು ನಡಪ ಒಂದು ನಾಪಕ ಇಡೀ ಊರ್ದಕ್ಕಲು ಸಹಕಾರ ಗಡಿ ಪತ್ತುನ ಬಾರಿ ಅವು ಪಟ್ಟ ಹೊಡೋಲು ಅತಿ ಯಾನು ನೇನು ದಾಯ ಬರೋದ್ರೊಳಗೆ ಇನ್ನ ಮುಖೇನ ಮಾತಕ್ಷೇತ್ರಗಳ ಒಂಜಿ ವಿನಂತಿ ಪ್ರಯತ್ನ ಮಾಡ್ತೊಂದುಂಡು ಗಡಿ ಪತ್ತೋಡು ಮೇರೆ ಪಟ್ಟ ಹೊಡು ತೆಂಗ್ಲ ಸುರತ್ಗಳ ಕಾವೇರಿ ಪಟ್ರ ಕಾವೇರಿಗೆ ಆರ್ನ ಕಾವೇರಿನ ಒಂಜಿ ಪರಿಸ್ಥಿತಿ ತೂನಗ ನಂಗೆ ದುಃಖ ಹಾಪುಂಡು
ದಾಯಗಂಡ ಪಾಪ ಆ ಒಂಜಿ ವೃದ್ಧಾಪ್ಯುಳ್ಳ ಅಪ್ಪೆನ ಸೇವೆನಾರ ಮಲ್ಪುನ ಪೊರ್ಲುತೋನಾಗ ಪೊಪ್ಪ ಇದು ಅವಳು ರಡ್ಡು ಗಡಿಯತ್ತೆ ಒಂಜಿ ಕಾವೇರ ಪಟ್ಟ ಪೀಟಿ ರೈಗ ಆತನೆ ಪೊಪ್ಪಗ ಅನ್ನಪರ ದೈವದ ಗಡಿ ಪ್ರಧಾನ ಇತ್ತ ಎಂಗ್ಲ ಪೊಪ್ಪ ಆತ ದೂರ ಬತ್ತ ಚಾಕ್ರಿ ಬಂದ್ಬೇರು ತಲಪಾಡಿ ಎಂಗ್ಲ ಉಪ್ಪನ ಜಾಗ ನೆತ್ತಿರದು ಅತ್ ಮೇರೆ ಪರ್ಮಣ ಮೇರೆ ಊರು ಒಂಜಿ ಮಾರ್ಗದರ್ಶನ ಮನ್ಪಡ ಮೇರೆ ಗಡಿ ಪತ್ತೋಡು ಮೇರೆ ಕುಟುಂಬದಗ್ಲು ಸೇರೋಡು ಅವು ಈರ್ ಪನ್ನ ಸರಿಯಾನ ಎನ್ನ ಜಿಜ್ಞಾಸೆ ಬನ್ಯಾತೆ ಒಕ್ಕ ಆಯ್ತ ಐತೆ ನಮ್ಮ ಪನೇರು ಸುಲಭ ಕಕ್ಕೆಗೆ ದಾನೆ ಗೊತ್ತು ಇರುತ್ತವೆ ಪನ್ಪುನಂಚಿತ್ತನ ಶಬ್ದ ಉಂಟು ಕಕ್ಕೆಗೆ ಇರುತ್ತವೇನೆ ದಾನೆ ಗೊತ್ತು ವಿಷಯ ಬಂದ ಅವಾಗ ಆಯ್ತ ವ್ಯವಸ್ಥೆ ನಮ್ಮ ಆಕಾಂಕ್ಷೆನ ಪನೋಲಿ ಇತ್ತೆ ಒವೇ ಕಾರಣಗೂ ದೈವದ ಕೊಡಿಯಟ್ಟೆ ಪ್ರಾಕಟ್ಯ ಪ್ರಕಾರ ನಮ್ಮ ಮಲ್ಪುನಂದಂಡ ಗಡಿ ನುಡಿ ಪಣ್ಪುನವು ಭಾರಿ ಪ್ರಾಮುಖ್ಯ ಮದಿಪುಡು ತತ್ತಂಡ ಮಾಯೋಡು ತತ್ತಂಡ ಮದಿಪುಡು ಪನ್ಪುನಂಚಿತ್ತನ ಕ್ರಮ ಅಂಚಾಂಡ್ಲ ಅಲ್ತ ನಡಾವಳಿನ ವ್ಯತ್ಯಾಸದ ಅಂತೆ ಮಾಬಲ ಭಂಡಾರಿ ಅತಿ ಮಾಬಲ ಹೆಗಡೆ 17 ಗಡಿ ಉಂಡು ಆ ಹೆಗಡೆಲೇನು ಎಂಕ್ಲೆಂಟು ವರ ಉಂಡು ಎಂಕ್ಲ 5 ಗ್ರಾಮ್ ಒಂಜಿ ಮಾಗ ನಡುವೆ ಒಂಜಿ ಸರ್ತಿ ದೈವ ಅವರ ಕೆಲವು ನಿಕಲು ಭಾರಿ ಬುದ್ಧಿವಂತಿಗೆ ಉಪ್ಪೇರು ಗಡಿವತ್ತಿನಕಲು ಭಾರಿ ಬಿರ್ಸೇರು ಉಪ್ಪೇರು ಒಂಜಿ ತಮಾಷೆಗೆ ನೆತ್ತೊಟ್ಟಿಗೆ ಪಣ್ಪುನೆ ಎಂಗ್ಲ ತ್ಯಾಮ್ ಶೆಟ್ರಿಡ ಹೊರ ದೈವ ಉಂತಾದೇನು ಹಂಗಿದೆ ಪುಲೇನು ಗಡಿವತ್ತಿನಕಲು ಹಂಗಿದೆ ಪಡತ್ತ ಅಪ್ಪಾಗ ಆರು ಬಂಡೇರು ಸರಿ ಯಾನ ಅರೆಗೆ ಮನಸ್ಸಿಜ್ಜಾನು ಅಪ್ಪ ಅರ ದೆತ್ತಿ ಬೇಗೊಂಡಿರು ಈ 14 ಜಾಗೆ ಉಂಡು ಆಕ್ಲಿನ ಮಾತ ಗಡಿಬತ್ತಿನಗ್ಲ ಹಂಗಿದೆ ತುಂತಾಡ ಯಾನುಂತು ಅಂತ ಯಾರು ಅನ್ಪನೆ ಕೆಲವೊಂಜಿ ಓಡೆ ಮುಟ್ಟ ಒಂಜಿ ಬುದ್ಧಿವಂತಿಕೆ ಉಂಡು ಅನ್ಪನೆ ದೈವ ಮನಿ ಬಂದಗಳುಂಡು ಪಕ್ಕ ಒಂದು ವಿಷಯದಾದಂತ ಕೆಂಡ ಜನಕ್ಕಲಿಗದಾದ ಕೆಂಡ ಈ ಒಂಜಿ ಗಡಿಪತ್ತದು ಆ ಕಟ್ಟಕ್ರಮ ನಡತ ಇದು ಎಂಕುಲು ಅನ್ಪನೆ ನಿಗುಲಿತೆ ನೇಮಗಟ್ಟನಾಗ್ಲಿಗೆ ಸಂಸಾರ ಇಜ್ಜ ಕಟ್ಟುಬಾಡಿಜ್ಜ ಅಕ್ಲೆಗಂಚ ನಮ್ಮ ಆ ಕಟ್ಟ ಒಂದು ವಿಷಯ ಬೇತುಂಡು ದಂಚ ಆ ನಿಕ್ಲೆಗೆ ಬಂಡ ಪಟ್ಟದ ಕತ್ತಿಂಡು ಪಟ್ಟ ಆವಡು ವ್ಯವಸ್ಥೆ ಆವಡು ಇಲ್ಲ ಆವಡು ಬಾರಿ ಬಾರಿ ವಿಪರೀತದ ವಿಷಯ ಆ ಪಂಡ ನಮ್ಮ ಮಲರಾಯಡ ಈತ ಪ್ರಾರ್ಥನೆ ಮಲ್ಪಲೆ ಪೂರ ಬೇಗ ಸಂತೋಷ ಬೇಗ ಗಡಿ ಬತ್ತಲೆ ಆವಡು ನಮಸ್ಕಾರ ಏರು ಬಾತಿರಂದಲ್ಲ ರೋಲ್ತಿರದು ಅನ್ನ ಟಿವಿದ ವಾಲಿ ಮುಂಜೆಲ್ಲಿ ಅನ್ಕೊಡಿರು ಅನ್ನ ಟಿವಿದ ವಾಲಿ ಮೇಲೆ ಅನ್ಪಲೆ ಪಾತಿರ್ಲೇನ ಹಲೋ ಪನ್ಲೆ ಏರ್ ಬಾತಿರ್ನು ಮಲರ್ ನಿತ್ಯಾನಂದ ಪಕ್ಕದಿರಿ ಪನ್ಲೆ ನಿತ್ಯಾನಂದ ಪಕ್ಕ ಒಂದು ಕಾಂತ ಗಡಿ ಒಂದು ಮುದ್ರೆ ದಿವಡಂಡ ಮೇರ್ಲ ದೀಪನರ್ಲ ಒಂದು ಗಡಿ ಬತ್ತದ ಕೊಡತಿ ಎರೆಗೆ ಕಾಂತಗೆ ಮುದ್ರೆ ದಿವಡಂಡ ಆ ಮುದ್ರೆ ದೀಪುನಾರು ಕಾಂತಗೆ ಒಂಜಿ ಕಾಂತೆ ಆವಡುಂದಂಡ ಆಯಗೆ ಮುದ್ರೆ ದೀವಡುಂದಂಡ ಗಡಿ ಬತ್ತೊಡು ಒಂದು ಗಡಿ ಬತ್ತಿನಾರು ದೀವೊಡುಂದು ಅತೆ ಈ ಕ್ರಮ ಇಪ್ಪೊಡತೆ ಎಂದು ಇರ್ನ ಪ್ರಶ್ನೆ ಬೇತದಲ್ಲ ಪ್ರಶ್ನೆ ಉಂಡಣ್ಣೆ ಐಕ್ ಉತ್ತರ ಕೊರಕ ಸರಿ ಸೊಲ್ಮೇಲು ನಿತ್ಯಾನಂದ ಪಕ್ಕಳಿರು ಮಲಾರ ಬಿಡ್ದಾರ ಅನ್ನೋ ಪ್ರಶ್ನೆ ಐತೆ ನಿಗುಲು ಕಾಂತಗೆ ಗಡಿದಿಯಾರ ಆಯ್ತು ಗಡಿ ದಿನ ರಡ್ಡು ಅರ್ಥ ಉಂಟು ಬಲೆ ಪ್ರಧಾನ ಮಾಡ್ತಾರೆ ಬಲೆ ದಿಯಾರು ಮುದ್ರೆ ದಿಯಾರು ಆ ಸಂದರ್ಭಡು ಗಡಿಪತ್ತಿನಕುಲು ದೀವಡು ಅಂತ ಕ್ರಮ ಉಂಟು ಗೆತ್ತ ಇತ್ತೆ ಮುದ್ರೆ ಅನ್ನು ಗುರ್ತಾವು ಆಯ್ತಾ ಕಟ್ಟು ಪೂರ ವಿಧಿವಿಧಾನ ಮಲ್ಪಡೆ ಕುಂಟು ಉಡಿಲ್ತ ಅಂತಿರ್ಲು ಕಾಲಿಂದ ಗುರ್ತೋಗು ದೀಪನೆ ಅವತ್ತಂದ್ರೆ ಎಂಕಲೆಗ್ ಗಡಿ ಜಂದೆ ಸ್ವಲ್ಪ ವರ್ಷ ಅಂಡು ಐದು ಬೊಕ್ಕ ಏತ್ ಕಾಂತ ನಕಲು ಅಂಡು ಏತ್ ಮಾನ್ಯ ಅಂಡು ಏತ್ ಮೂಲ್ಯ ಅಂಡು ಬಲಿ ದೀತನ ಇಲ್ಲದಾಗ್ಲಿ ದೀವಡಾಯ್ನ ಅಂದ್ ನೇರ್ದುಂಬು ಏತ್ ಪರಂಪರೆ ಬತ್ತನ ಪೂರ ದೀವತನ ಆಕ್ಲೆ ಪೂರ ಅವೇ ರೀತಿ ಗಡಿಯಾವಂದನೆ ಆ ರೀತಿದ ಬಳೆ ದೀತನ ಅಂಚತನ ಕ್ರಮ ಐತನ ಅವೇ ಪ್ರಕಾರ ಅವೇನು ನಿಕುಲು ಕುಂಟು ತಂತ್ರಿಲು ರಾಜ್ಯ ಒಪ್ಪಿದಂಡು ಅವು ಮಲ್ತ ದೀಪದೆ ಅತೆ ಬೊಕ್ಕೋ ಇತ್ತೆ ಒಂಜೊಂಜಿ ಕಡೆ ಒಂಜೊಂಜಿ ಕ್ರಮ ಐತೆ ಕೆಲವು ಕಡೆ ಎಂಕಲ್ನಿತ್ತೆ ಒಂಜಿ ಕ್ಷೇತ್ರಡು ಈ ಕೆಲವು ಕಡೆ ಗಡಿ ಬತ್ತಿನಕಲು ದೀವಡನ್ ದಿಪ್ಪುಂಡು ಬಲೆ ಬಾಡ್ಲೆಕ್ ಗಡಿ ಬತ್ತನಕಲು ಕೆಲವು ಕಡೆ ಗಡಿ ಅಂಚಂದು ಇರ್ನ ಈ ಆ ಪ್ರದೇಶಡು ಆ ಕ್ಷೇತ್ರಡು ನೇರ್ ದುಂಬುದಕ್ಲೆ ಬಲೆ ದಿನ ಗಡಿ ಬತ್ತಿನಕಲು ದೀವಡು ಪಂಪನ ಕಟ್ಟಿಜ್ಜ ಅತೆ ಒಂದು ಈರ್ನ ಉತ್ತರ ಅಕಲ್ನ ಪ್ರಶ್ನೆಗೆ ಈರ್ನ ಉತ್ತರ ಇಂಚ ನಡತೊಂದು ಬರ್ತನ ಅಂಚಾದು ಅವಳು ಆರೆಗ್ ಕಲಶ ಕಟ್ಟದು ಶುದ್ಧ ಮುದ್ರಿಕೆ ಪೂರ ಯಥಾ ರೀತಿಡು ನವಕ ಮೈತದು ಕಲಶ ಮೈತದು ಆ ಕ್ರಮಟ ಮಲ್ತಂದು ಬೊಕ್ಕ ಆ ಮುದ್ರೆ ಎಂಚಿನ ಬಲೆ ಎಂಚಿನುಂಡ ದುಂಬುದಕ್ಕಲ್ನ ಆ ಬಲೆನ ಸಾನ್ನಿಧ್ಯ ಆಗ ಪಾಡ್ನಾಗ
ಐತ ಪ್ರತಿನಿಧಿ ಇರು ದೀತ ಇನಿಕದಾದಗೆಂಡ ಯಜಮಾನಿಕೆದ ಆಸ್ಥಾನ ಇನಿ ಇರ್ನ ಅನುವಂಶಿಕ ಮುಕ್ತೇಶ್ವರರಾದ ಬಾಕ್ರಬೈಲು ಧರ್ಮಚಾವಡದ ಪ್ರತಿನಿಧಿ ಆದ ಈ ರವೆನ ದೀತಾರೆ ಅತೆ ಇತ ಕೆಲವು ಕಡೆ ಒಂಜಿ ದೈವದ ಕೊಡಿಯಟ್ಟು ಕ್ರಮ ಉಂಟು ಎಂಚಕೆಂಡ ಗಡಿ 11 ಜಾಗೆಡ್ ನಂಬಿಕೆ ದೇತೊಂದು ಮಲ್ಪನ ಕ್ರಮ ಉಂಟು ಇತ್ತೆ ಎಂಕಲ್ನ ಪೆರಾರ ಕ್ಷೇತ್ರಡು ಒಂಜಿ ಅವೇನ ಪುದಾರಿ ಬಣ್ಪುಜಿ ಭಾರಿ ಪ್ರಮುಖರು ಅತೀವ ದೈವ ಭಕ್ತಿ ಎಂಗ್ಲೆ ಬೊಲ್ದುಪು ಬಾಡುಡ ಗಡಿ ಬತ್ತಿನಾರೆ ಅವಡು ಆರು ಬೊಲ್ದುಪು ಬಾರದಿನ ಇತಿಹಾಸ ಉಂಟು ದೈವ ಒಪ್ಪಿದೆ ದೈವ ಒಪ್ಪಿದ್ದೇನೆ ಯಾನ್ ಬಂಡ ಅಂಚಿನ ಮಲ್ಲ ಜನಗಳ ಪುದಾರಿ ಬಂಡ್ರೆ ಅವ್ರು ಅಲ್ಲಿ ಕೇಂಡ ಆಗ್ಲೇ ಗೊತ್ತುಂಟು ಬೊಲ್ದುಪು ಪಾಡುಡ್ಡ ಎಂಗ್ಲಲ್ಲಿ ಗಡಿ ಬತ್ತೋಡು ಅಂಚಿತ್ತನ ಕಟ್ಟಿ ಬಾಡ್ದ ಆರು ಪಾಡ್ದೇರು ಆರ್ನ 4-5 ಕುಡಿಟಿತ್ತುಂಡ ದೈವ ಪನ್ನಗ ಸುಣ್ಣದ ಬೊಟ್ಟಾರು ಅಂಚಿತ್ತಿನಾರು ಯಜಮಾನ ಆದಿತ್ಯರು ಆ ಸಂದರ್ಭ ಪಾಡ್ದಿತ್ತೇರು ಈ ಕ್ರಮಟು ನಿಗಲು ಮಲ್ತದಾರೆ ಎಂದು ಇರು ಪಣಪನೆ ನೇರ್ ದುಂಬು ಗಡಿ 11 ಎತೋ ಕಾಲ ಆತ ನೇರ್ ದುಂಬು ದಕ್ಲೆಗಳ ಬಲೆ ದೀತನವಲೆ ದೀತನಪ್ಪ ದೀತನ ಗಡಿ 11 ದಿನಕಲೇ ಬಲೆ ದೀತನೆ ಸರಿ ಐಕ್ ಉತ್ತರ ಇರು ಕೊರಿಯರು ಸೊಲ್ಮೇಲೆ ಇತ್ತೆ ನಮಕ್ ಈ ದೈವದ ಕೊಡಿಯಲ್ಟಿ ಇರು ಕಟ್ಟ ಕ್ರಮದ ಬಗ್ಗೆ ಇರು ಪಂಡಾರ ಈ ಕೊಡಿ ಏರುನಂಚಿತ್ತನ ಕ್ರಮ ಕೊಡಿ ಜಾಪುನಂಚಿತ್ತನ ಕ್ರಮ ಮರ ಏರ್ದು ಮರ ಜಾಪುನಂಚಿತ್ತನ ಕ್ರಮ ಇಂಚಿತ್ತಿನ ನೆಕ್ ವರ್ಗುಲುಲ್ಲಣ ವರ್ಗ ಬಂಡ ಈ ಕೆಲವೊಂಜಿ ಎಂಕಲ್ ಅಲ್ಪ ಮೊಗವೀರ್ಯರು ಬತ್ತ ಮರ ಏರವನಂಚಿತ್ತನ ಕ್ರಮ ಕೊಡಿ ಏರವುಡು ಇಂಚಿತ್ತಿನ ಕುಲೇ ಏರವುಡು ಬಲ್ಲು ಕನ್ನಡ ಇಂಚಿತ್ತಿನ ಕುಲೇ ಕನವುಡು ಗಂಧದ ಅಂಚಿತ್ತಿನ ವರ್ಗ ಕಟ್ಟ ಕ್ರಮ ನಮ್ಮವುಳುಂಟ ಉಂಡು ಇತ್ತೆ ನಮ್ಮಲ್ಪ ಗಂಧದ ಪುರ ಬೇಲೆ ಮಲ್ಪನೆ ನಾಯ್ಕೇರ್ ನಕಲು ಬೊಕ್ಕ ಬಾಕಿದ ಚಾಕಿರಿ ಸಪಲ್ಯ ನಕಲು ಉಲ್ಲೇರು ಮಡ್ಡಿಯಲ್ಲು ಜೀಟಿಗೆ ಬತ್ತುನ ಪಲ್ಲೆಂಗಿದ ಬೇರೆ ಪೂರ ಮಡ್ಡಿಯಲ್ಲೇಗೆ ಬೊಕ್ಕ ಬಂಡಿ ವೈಪುನ ಎಲ್ಲಿಯ ಉಲಾಯ್ದ ಬಂಡಿ ಬರೋ ವೈಪುನ ಪೂಜೆ ನಾಗ್ಲಿ ಇತ್ತನ ಅಂದು ಬೊಕ್ಕ ಕೊಡಿ ಏರವನೆ ಬಟ್ರ ನಕಲಂದು ಪೂಜೆ ಪೂರ ಬಟ್ರ ನಕಲು ಅವು ಅಂದು ಕೊಡಿ ಏರವನ ಈ ಮರ ಏರವನ ಮರ ದುಂಬು ದಂಬೆ ಕಲ್ಲಡಿ ದುಂಬವು ಏರ್ ಅವು ಐಕೆ ಜಾತಿ ನಿಜ್ಜಿದೋ ಜೋಡ ಐಕೆ ಕೊಡಿ ಏರವನ ಪೂರ ಅತೆ ಪೂರ ಸೇರ್ದ ಮಲ್ಪನ ಚಿಂತನ ಕ್ರಮ ಈ ಕೊಡಿ ಏರವನ ಏರು ಐಕೆ ರಾವತೆ ನಮಕ್ಕಿತ್ತ ಗರಡೆ ಎಂದು ಗರಡೆ ಅಂದ್ ಅವೇನು ಏರವನು ಪೂರ ಅವತ್ತೆ ಬಂಡಾರ ಬತ್ತ ನೆಡ್ದ ಬೊಕ್ಕ ಐನ ಅಡೆ ಮುಟ್ಟ ಮಡ್ಡಿಯಲ್ಲಿ ತುಂಬೊಂದು ಬರ್ಪಿ ಅಲ್ಲಿ ತಿರ್ದ ಬೊಕ್ಕ ಐಕೆ ಶುದ್ಧ ಆಯ್ಬೊಕ್ಕ ಬಟ್ರ ತುಂಬುನೆ ಬಟ್ರ ತುಂಬುದು ಸುತ್ತು ಬತ್ತದು ಪಿರ ಇಡೆ ಬರ್ಪನೆ ಕೊಡಿ ಮರತಡಿ ಅಕುಲೆ ಏರವನಂಚಿತ್ತ ಅಂದ ಅವು ತುಂಬುನ ಬಟ್ರ ಬೇತೆ ಬೊಕ್ಕ ಪೂಜೆ ಪೂರ ಹಾಕೊಂಡು ಗರುಡ ಪೂಜೆ ಹಾಕೊಂಡು ಈ ಕ್ರಮ ನಮಸ್ಕಾರ ಏರು ಬಾತಿರದಲ್ಲ ಹೇಳ್ತಿರೋದು ಹಲೋ ನಮಸ್ಕಾರ ಎನ್ನ ಪುದ ರಾಜೇಶ್ ಪಂದ್ ಬಾಂಬೆ ಹಿಡ್ದು ಪಲ್ಲ ಅನಿಶಣ್ಣ ಇಂಜಿ ಬೇರೆ ಕತೆ ಪಂಡಿರಿ ಗೋಪಾಲ್ ಕೃಷ್ಣ ವಾಂತಿಮಾರು ಕತೆ ತೂನಗ ಮಲ್ರಾಯಣ ಕತೆ ಆದಿದ ಕತೆ ಪೂರ ತೂನಗ ನೆಟ್ ಪಾರ್ದನ ಸಾಹಿತ್ಯ ತೂನಗ ಪೂರ್ ಟೋಟಲ್ ಮಲರ ದೇವಸ್ಥಾನ ಬಳ್ಳಾಕಲ ನೆಟ್ದು ಮಂತ್ ಬರ್ತನ್ ಬೇರೆ ನಂಜಿ ಕತೆ ತೂನಗ ಹೊಸ ಕತೆ ಕೇಳನೆ ಕಾಂಡು ಇಂಕ್ಲೆ ಒಂಜಿ ಕಟ್ಟೆ ಕತೆ ಕೇಳನೆ ಕಾಂಡು ಬೊಕ್ಕ ನೆಟ್ ಮಸ್ತ್ ವ್ಯತ್ಯಾಸ ಉಂಟು ವಾಲ್ ದೈವದ ಮಲಾರ ದೈವ ಚಿಪ್ಪಾರು ಪೋರ್ಲೆ ಬಾಯಾರ ಪೋರ್ಲೆ ಅದನ್ನ ಕಾಪು ಮಂಜಲ ಪೋರ್ಲೆ ಓಡೆ ಪೋಣಗಲ ಮಲ್ರಾಯಣ ಏತೇತ ಕ್ಷೇತ್ರ ಉಂಡು ಅವಳು ಪೂರ್ಲ ಮಲ್ರಾಯಣ ಅವು ಆದಿ ಮಲಾರದೇ ಬರ್ಪುಣ ಅಂಚ ಮೋಳು ಪೂರ ದಿಕ್ಕಲ್ಲ ಇಂಚನೆ ಕಟ್ಟೆ ಕತೆನೆಂದು ಸೋನು ಬೇರೆ ಪನ್ನಕ್ಕೆ ದಳ ವ್ಯತ್ಯಾಸ ಉಂಟು ಮಸ್ತ್ ಕತೆಕ್ ಪಂಡ ತಾಳ ಬರ್ಪು ಜೈಕಲ್ ಬೇಕಲ್ಲ ಬೇರೆ ದಳ ಆಧಾರ ಬೋರ್ಡು ಒಂಜಿ ಬೇರೆ ಈ ಕತೆ ಮನ್ಪೊಂಡ ಬೇರೆ ಕೊಂಚ ಆಧಾರ ಬೋರ್ಡು ಅದನ್ನ ಅದೇ ಒಂದು ಆಧಾರ ಎಂಟದಲ್ಲಿ ತೋಜಿತ್ತು ಪ್ರತಿಯೊಂದು ಕತೆಗಳ ಪಾರ್ದನ ಆಧಾರ ಇರ್ತದೆ ಪೂರ ಏರು ಭೂತ ಕೊಂಡಕಲ್ಲ ನೆಟ್ಲ ಬರ್ಪುಣ್ಣ ಬೊಕ್ಕೊಂಜಿ ಬೇರೆ ಪಂಡೇರು ಆಡಳಿತದಾರ ಪಂಡೇರು ಬೇರೆ ಸಂತೋಷ್ ಶೆಟ್ಟರ್ ಪಂಡ ಮಾಣಿಗ್ ಬಲೆ ದೀಪುನ ಕ್ರಮ ಒಂಜಿ 6 ದೀತನೆ ಅಂದ್ರೆ ಬೇರೆ ಏತ್ ಬಲೆ ದೀತೇರು ಮುರಳಿಂಜಿ ಬಲೆ ದೀಯರು ಅವು ನಿಜವಾದ ಜಿನ್ನಪ್ಪೇರೆಗಳ ಬಲೆ ದೀತಿನ ಮಲಾಡ ದೀತಿನ ಬಲೆ ಬೇರೆ ದೀತಿನ ಬಲೆ ಹತ್ತು ಆಡಲ್ ಬಾಕಿರದಾಗ ಐದು 10 ದಾರೆ ಹತ್ತು ಮಲಾಡ ದೀಪನೇ ಬಲೆ ಅವು ಮಲಾರದಾಗಲೇ ಈಗ ಹಾಕುದಾರೆ ಅಂಚೆನೆ ಬಂಡಿಗಳ ಮಲಾರದಾಗಲೇ ಬರ್ತೊಂತಾರೆ ಮಲಾರದ ಯಜಮಾನಿಲ್ಲ ಮಲಾರದ ಹಿಂದುಲ್ಲ ಬೇರೆ ಪರ ವ್ಯತ್ಯಾಸವನ್ನ ಕಟ್ಟು ಹೊಸತ್ತು ಕಟ್ಟಲು ಏತು ಸರಿ ಏತು ತಪ್ಪು ಅಂದ್ರೆ ದೈವಗೆ ಗೊತ್ತು ಒಂಜಿ ವಿಶೇಷವಾಯಿನಂಜಿ ಒಂಜಿ ಪರಂಪರೆ ಸೃಷ್ಟಿ ಮಂತಲಗ ಒಂದು ತುಳುನಾಡು ಮಲ್ರಾಯಣ ಕ್ಷೇತ್ರ ಇಂಚಾರ ಬಲ್ಲಿತ್ತು ಅಂಚೆ ಮಸ್ತ್ ಅಂಚನೆ ಬೇಕ ಬೇರೆ ಗೋಪಾಲ್ ಕೃಷ್ಣ ಬಲಿಮೇದಾರ ಅಂದುಂಡ ತ್ಯಾರ ಪಂಡಿರು ಸಂತೋಷ್ ಶೆಟ್ಟಿ ಪಂಡಿರು ಒಂಜಿ ಆಡ ಕರಯ ನಕಲ ಇಲ್ಲದ ಪೆಟ್ಟೆ ಮಾಡೋನ್ನ ಕಟ್ಟು ಉಂಡು ಬಂಡದು ಕರಯ ನಕಲ ಇಲ್ಲದ ದೈವಲ್ಲ ಮಾನಿ ನಕಲು ಆ ಕಥ ಬುರಂದು ಇರಂದು ಅಪಗ ಮೇಲೆ ಬಲಿಮೇದಾರದಲ್ಲ ಆ ಚಾಕಿರಾಗಲ ಆಡಳಿತದಾಗಲೇ ಹಾಕಲೆಲ್ಲ ತೋಜೊಂದುಂಡ ಬೆನ್ನ ಬಲ್ಬೇಡಿ ಚಾಕಿರಾಕ್ಲು ಆಡಳಿತದಾರಿಗೆ ಹಾಕಲೆಲ್ಲ ತೋಜೊಂದುಂಡ ಅಂದ್ರೆ ನಿನ್ನ ಪ್ರಶ್ನೆ ಚಾಕಿರಾಕ್ಲು ಆಡಳಿತದಾರಿಗೆ ಹಾಕದನ್ನ ಪೊಲೀಸ್ ಸ್ಟೇಷನ್ ಪೋಯಿಂಟ್ ತೋಜೊಂದುಂಡ ಸರಿ ಅನೀಶರೇ
ಇತ್ತೆ ಮೂಲು ನಮ್ಮ ಬಾಕ್ರ ಬೈಲದ ಧರ್ಮ ಚಾವಡಿದ ಬಗೆಟ್ ನಮ್ಮ ಪಾತಿರಂದಿಲ್ಲ ಅಂಚಾನಗ ಈ ಪ್ರಶ್ನೆ ಇರು ಕೇಂಡರ್ ಎಂಕುಲು ಅಲ್ತ ನೆತ್ತ ಬಗೆಟ್ ಮಾತ್ರ ಪಾತಿರಂದಿಲ್ಲ ಹೊರತಾದ ಆ ಬಗೆಟ್ ಮಾತ್ರ ಕೇನೊಂದಿಲ್ಲ ಬಕ್ಕ ವಾಕಾರಣಗಳ ಮಲಾರ ಬೂಡುದ ಬಗೆಟ್ ಅತ್ತಂಡ ಮಲಾರದ ಇಲ್ಲದ ಬಗೆಟ್ ಆಕ್ಷೇಪ ವ್ಯಕ್ತಪಡಿಸ್ಯಾನಂಚಿತ್ತಿನ ಕ್ರಮ ಅಗತ್ಯ ಇಜ್ಜಿ ಐತ ಬಗ್ಗೆ ಪಾತ್ರ ಮಲ್ಪನಂಚಿತ್ತಿನ ಸಂಗತಿಲ ಇಜ್ಜಿ ಬೊಕ್ಕ ಆರ್ನ ಒಂಜಿ ಆ ಒಂಜಿ ಪ್ರಶ್ನೆಗೆ ನಮ್ಮ ಉತ್ತರ ಕೊರಡಾಕೊಂಡು ಒಂದು ಕೇಂಡ ಇತ್ತೆ ಆ ಕತೆ ಈ ಪಣ್ಣಂಚಿತ್ತಿನ ಕತೆ ಮಲಾರದ ಒಂಜಿ ಸಂಧಿದ ಕತೆಕಲ ನೆಕ್ಕಲ ವ್ಯತ್ಯಾಸ ಬರ್ಪುಂಡು ಅಂತ ಒಂಜಿ ಪಾತ್ರ ಮಲರಾಯಿ ದೈವದ ವಿಷಯ ಸಂಧಿಪಾರ್ಧನದ ವಿಷಯ ದೈವದ ಬುಕ್ಕದ ಚರಿತ್ರೆ ಪಂಡನೆ ಅತ್ತಿ ಮೂಲ ಮಲಾರಿಂದ ಪನ್ಪುಣಂಚಿನ ಬ್ರಹ್ಮಸ್ಥಾನ ದಾಯೆ ಪನ್ಪುಣಂಚಿನ ವಿಷಯವಲ್ಲ ಬಾಕ್ರ ಬೈಲಿ ಇತ್ತಿನಂಚಿನ ಧರ್ಮ ಚಾವಡಿ ನಮ್ಮ ಬೇತವಾ ವ್ಯಾಪ್ತಿ ಪ್ರದೇಶಕ್ಕೂ ಪಿದೈ ಪೋತುಜಿ ವ್ಯಾಕ್ರ ಬೈಲಿ ಧರ್ಮ ಚಾವಡಿ ಇತ್ತಿನ ಆರಾಧನಾ ಶಕ್ತಿ ದುರ್ಗಾ ಬಿಂಬ ಅವು ಪೂರ್ವಕಾಲಘಟ್ಟಡು ಬ್ರಹ್ಮಗುರು ಇತ್ತನಂಚಿನ ಸ್ಪಷ್ಟ ಅವೇ ಬ್ರಹ್ಮಸ್ಥಾನ ಬತ್ತನವು ಸ್ಪಷ್ಟ ಅವು ಪ್ರಶ್ನಾಚಿಂತನೆ ಯಾನೊಂದು ಪ್ರಶ್ನೆದಾಯತ ಮೂಲ ಬರ್ತದೆ ಬಲಿಮೆದಾಯತ ಏನು ಬರ್ತದೆ ಯಾನ ಸುರುಕೆ ಸ್ಪಷ್ಟೀಕರಣ ಕೊಟ್ಟು ಟ್ರಾನ್ಸ್ಲೇಟರ್ ಆದ ಬೋಪನತ್ತಂದ್ರೆ ಇನಿ ಇಡೆ ಬರ್ತದೆ ಕುಡಲು ತರವಾಡದ ಧರ್ಮದೈವ ಮಲರಾಯಪ್ಪನ ಒಂಜಿ ಭಕ್ತೆಯಾತ ಬರ್ತದೆ ಎರಡು ಪ್ರಶ್ನಾಚಿಂತನೆಗಳಂದೆಗಳ ದಾಲಾ ವಿಷಯ ಇದ್ದಿ ಐಕ್ಯಲಂದೆಗಳ ಸಂಬಂಧ ಇಜ್ಜಿ ಮಲಾರುಡಿ ಇತ್ತನಂಚಿನ ಬಾಕ್ರ ಬೇಲು ಧರ್ಮ ಚಾವಡಿ ಇತ್ತನಂಚಿನ ಪೂರ್ವ ಕಾಲಘಟ್ಟಡು ಆ ಬ್ರಹ್ಮಗುರು ಇತ್ತನಂಚಿನ ಬಿಂಬ ಆ ಬಿಂಬಡು ಉದ್ಭವ ಆಯ್ನಂಚಿನ ಶಕ್ತಿ ಇತ್ತ ಇನಿಕಲ ಬಿಂಬ ಉಂಡು ಮಲಾರ ಸ್ವರೂಪದ ವರಾಹ ಸ್ವರೂಪದ ಬಿಂಬ ಉಂಡು ಐಕ ಪೂಜನೆ ಆವೊಂದುಂಡು ವರ್ಷಟು ಉತ್ತರಾಯಣುಡ ಆ ಪೂಜೆ ಐಕ ಅವೇನು ಮಲ್ತೊಂದುಳ್ಳೆ ಅಂಚಾಯನಿಟ್ಟ ಹತ್ರ ಅವೇನು ಯಥಾ ರೀತಿ ಬತ್ತನವೆನ್ನಿಕಲ್ ಪಂತಾರೆ ಬೊಕ್ಕ ಈ ಪ್ರಶ್ನೆಡೆ ಬತ್ತನಂಚಿತ್ತನ ಕತೆ ಅವೇನು ಅತೆ ಆ ಬಿಂಬದ ಕತೆದಾದ ಬಟನ್ನಕಲ ಅನುಷ್ಠಾನ ಇತ್ತಿನಂಚಿತ್ತನ ಕತೆ ನಮಕ್ ದುಂಬು ಇತ್ತಿನಲ್ಲ ಅಂದು ಈ ರೀತಿಯ ಆರಾಧನೆ ಬತ್ತ ಬಂಡಾರೆ ಬೊಕ್ಕ ಅನಿಶರಿಗೆ ಪಣಪುನಿದಾದಂದು ಕೇಂಡ ನಮ್ಮ ಉವೇ ದೈವದ ಇತ್ತೆಂಗಿಲ ಜುಮಾ ದಿನ ಮೂಲ ಕತೆ ಕೇಂಡ ಈ ರೀತಿಯ ಕತೆ ಇಜ್ಜಿ ತುಳು ರಾಜ್ಯಘಟ್ಟ ಬಳಿ ಜತ್ತೆ ಮುಗೇರ ನಾಡ ಸಾರಳ ಸೀಮೆಡ ಅವಂಡೆ ಅಲಂಕಾರ ಮಾಡೋಡ ಅವಂಡೆ ಮಾಡಗುತ್ತು ಬರಿಕೆನೆ ಕಡತೊಂಡೆ ಇಂಚ ಬರ್ಪುಂಡು ಜುಮಾದಿ ಎಂಚ ಉಂಡಾಯ ಬಣಪುನಂಚಿತ್ತನ ಕತೆ ಇಜ್ಜಿ ಬೊಕ್ಕ ಪಂಜುರುಲಿನ ಕೇಂಡ ಪಂಜುರುಲಿನ ಅಂಚೆನೆ ಬರ್ಪನೆ ನಮಕ್ ಕಪ್ಪು ಬಂಜಿದ ಕನ್ನಡದ ಗಾಯಿ ಬುಲ್ದ ಅಪಗ ಸೃಷ್ಟಿದ ಉತ್ಪತ್ತಿ ಬರ್ತು ಪಂಜಿನ ಗಾಳಿ ಪಂಜಿನ ಈ ರೀತಿ ಬರ್ಪುಂಡು ಇಂಚ ಬಂದಾಗ ಕೆಲವು ದೈವಡು ಇತ್ತ ವ್ಯಕ್ತಿಬೋದು ಶಕ್ತಿ ಆಯ್ನೆಟ್ಟಂಡ ಆಯ್ತ ಮೂಲದ ಕತೆಗಳು ತಿಕ್ಕು ಪ್ರಾಕೃತಿಕ ಶಕ್ತಿ ಅಲ್ಲ ಮೈಸಂದ ಆಯ್ನೆಟ್ಲ ಅವು ಮೈಸಂದ ಎಂಚ ಆಂಡ್ ಆಯ್ತ ಅಪ್ಪೆ ಮೇರೆ ಬಣಪನವು ತಿಕ್ಕುಜಿ ಇಂಚ ಅನಗ ಐಟೊಂಜಿ ತಿಕ್ಕುಜಿ ಬನ್ಬನೆಗೂ ಗುಳಿಗ ದೈವದ ಒಂಜಿ ತಿಕ್ಕೊಂಡು ಇಂಚಿನ ಪುರ ಕೆಲವು ದೈವ ತಿಕ್ಕೊಂಡು ಕೆಲವು ದೈವ ತಿಕ್ಕುಜಿ ಅಂಚಾನಗ ಮಲರಾಯನಲ ಪಾರ್ಧನೆಯನ್ನು ಕಲ್ತಿ ನಡೆದವರ ಆಯ್ತ ಪಾರ್ಧನೆ ಗೊತ್ತಿತ್ತಿ ನಡೆದವರ ಆಯ್ತ ಇರೆಗೆ ಕಟ್ಟು ತಿಕ್ಕೊಂಡು ಹೊರತಾದ ಪಾರ್ಧನೆ ಮಂಡ ಕಟ್ಟು ತಿಕ್ಕೊಂಡು ಹೊರತದೆ ಆಯ್ತ ಮೂಲ ಇಂಚ ಉದ್ಭವದ ಬತ್ತಂಡು ಅಂಚಿತ್ತಿನ ಈ ಕತೆ ಎಂಕಲ್ಲ ಸಂದಿಡಿಜ್ಜಿ ಈ ಪರಿಚಾಲನೆದ ಕತೆ ಉಂಟು ಮಲಯಾಳದ ಪರಿಚಾಲನೆದ ಕತೆ ಉಂಟು ಈತ ಐತೊಟ್ಟಿಗೆ ಇರೆಗೆ ಕರ್ಣಗನ ಬಾರ್ದನ ಜುಮಾದಿನ ಬಳ್ಳಾಕಲ್ನ ಯಾನ ಬಳ್ಳಾಕಲ್ನ ಕರ್ಣಗನ ಬಾರ್ದನ ಇಂಕ ಬಾಯ್ಪಾಟ ಉಂಟು ಕರ್ಣಗನ ಬಾರ್ದನ ಐಟ್ ಪಾರ್ದನೆ ಬೇತೆ ಬಳ್ಳಾಕಲ್ನ ಅಂಗಣ ಜುಮಾದಿನ ಪಾರ್ದನ ಉಂಟು ಇಂಚ ಈ ಕ್ರಮ ಉಂಟು ಅತ್ತೆ ಈ ವಿಷಯ ನಮ್ಮ ಬೇತೆ ವಾ ಇಲ್ಲಿಗೆಲ್ಲ ಸಂಬಂಧಪಟ್ಟದ ಚರ್ಚೆ ಸಂತೋಷ್ ಶೆಟ್ಟರ್ನ ಅಕ್ಕಲ್ನ ಆಡಳಿತದ ಬ್ರಹ್ಮಸ್ಥಾನ ಆದಿ ಬ್ರಹ್ಮಸ್ಥಾನ ಮಾನಕಂಡನ ವಿಷಯ ರಡ್ನೇದಾದ ಇಂಜಿನ ಬಂಡ ಪ್ರತಿಯೊಂದು ಪಠ್ಯಾಂತರದ ಇಂಜ ಉಂಡು ನಮ್ಮ ಇಲ್ಲದ ದೈವದ ಕತೆ ಬೇತೇನೆ ಇತ್ತ ನಮ್ಮ ಮಂಜಿನಾಡಿಗೆ ಬೋದುಗಂಡ ಅಲ್ತಮಲರಾಯಣ ಬೇತೇನೆ ಕತೆ ಕದ್ರಿದ ಗೇಂಡ ಕದ್ರಿನ ಬೇತೇನೆ ಉಪ್ಪು ವಿಷಯ ಉಪ್ಪು ಐಕ್ ಅವು ಬೇತೆ ಬೇತೆ ಪಠ್ಯಾಂತರ ಉಂಡು ಅಕ್ಲ ನಮ್ಮತ್ತೆ ಬ್ರಾಹ್ಮಣ ದರ್ಶನ ಈ ಕಾಲಗೂ ಬಂದಾಗ ಆತ ಅಂಚಿನ ಅನುಭವದಕ್ಕೆಲ್ಲ ಐನು ಪಠ್ಯದ ಮೂಲಕ ಬರೆದೀತನಕ್ಕೆಲ್ಲ ಬಾರಿ ಕಮ್ಮಿ ಇಲ್ಲ ಇತ್ತೆ ಈ ಕಾಲೋಡು ಬಂದಾಗ ನಂಗೆ ಕಲಿ ಕಾಲೋಡು ಪ್ರಶ್ನೆಯ ಮುಖಾಂತರ ವಿವೇಚನವನ್ನು ಬಡವನು ಪ್ರಶ್ನೆ ಬತ್ತನೆ ಬುಕ್ಕುಡು ಬರೆದೀಪುನು ಆ ವಿಷಯವನ್ನು ತೆರೆಯುವನು ಹೊಸ ವಿಷಯ ಆದಪ್ಪು ದೈವ ಅವೇ ಆಯ್ತ ಬೇತೆ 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 ಕತೆ ಉಪ್ಪು ಆಯ್ತಾ ಮೂಲ ಸಾರ ಒಂಜೆ ನಮ್ಮ ಐತೆ ಈರ್ನ ಕತೆ ನಿಕ್ಲಲ್ತ ಜುಮಾದಿನ ಕತೆನೆ ಬೇದಪ್ಪು ಎಂಕ್ಲಲ್ತನೆ ಬೇತೇನೆ ಅದಪ್ಪು ಐನ್ ನಮ್ಮ ಈರ್ನ ದೂರ ಸಾಧ್ಯ ಅಜ್ಜಿ
ಹೊಸ ವಿಷಯ ತೆಗೆದು ಇಂಚಂಚ ವಿಷಯ ಪರ್ಸನಲ್ ಆಧಾರಿಗೆ ದೂರನ ವಿಷಯ ಎಲ್ಲ ವಿಚಾರ ಇಜ್ಜಿ ಏರ್ನ ವಿಷಯದೊಂದು ಪರ್ಸನಲ್ ದಲ್ಲ ಆಸಕ್ತಿದ ವಿಷಯ ಎಲ್ಲ ಇಜ್ಜಿ ಅಂಚ ವಿಷಯ ಬೊಕ್ಕ ಒವೇ ಕಾರಣಗೂ ದೈವದ ಕೊಡಿಯಡಿಟ್ ನಡಪುನಂಚಿತ್ತನ ಕಟ್ಟು ಕ್ರಮಗಳಿಗೆ ಆಯಾಯ ಕ್ಷೇತ್ರದಕ್ಲೆ ಬದ್ದೆ ಈರ್ನ ಮಲಾರ ಬೂಡುದ ಬಗೆಟ್ ಪಾತ್ರೆ ಯಾನತ್ತು ಅತ್ತಂಡ ಬಾಕ್ರ ಬೈಲು ಧರ್ಮಚಾವಡಿ ನಿಖಲ್ನ ಬ್ರಹ್ಮಸ್ಥಾನದ ಬಗ್ಗೆ ಪಾತ್ರೆ ದಯಾನಂದ ಗತ್ತಲ್ ಸರ್ ಐತ ಬಗೆಟ್ ಪಾತ್ರೆ ಈರೆ ಐತ ಬಗೆಟ್ ಪಾತ್ರೆ ಅಕ್ಲೆ ಎಂಕುಲ್ ನಿಖಲಿನ ಕೇಂದ್ರದ ಐತ ವಿಚಾರಣ ಜನಕ್ಲೆ ಬುಡ್ಪಾದೇ ಪುನ ಪಠ್ಯಾಂತರ ಅತ್ತಂಡ ನಿಖಲ್ನ ಕಥೆತ ವ್ಯತ್ಯಾಸ ಅವಿತ್ತಂಡ ಐತ ಹೊಣೆಗಾರರು ಅವರು ಏರು ಊರ್ದಕುಲ ಆರಾಧನೆ ಮಲ್ಪುವಾರು ಅದನ್ನ ನಡಪಾರ ಅವು ನಿಕ್ಕುಲೇ ಹೊಣೆ ಅಂತಂದೆ ಐಕೋಣ ಎಂಕುಲ ಆರ್ಯಾಪ್ ಒಂಜಿನೆ ಬೊಕ್ಕೋ ಒಂಜಿ ವ್ಯಕ್ತಿನ ಮಿತ್ತು ಮಿಥ್ಯಾರೋಪ ಮಲ್ಪುನಂಚಿತ್ತನ ಕ್ರಮ ಅತ್ತನ ಸತ್ಯಾರೋಪ ಮಲ್ಪೆರಿಪ್ಪುನಂಚಿತ್ತನ ಕ್ರಮ ವೇದಿಕೆ ಉಂದತ್ತು ಒಂದು ಖಾಲಿ ದೈವಾರಾಧನೆದ ದೈವದ ಕಲದ ವಿಚಾರ ನಮಸ್ಕಾರ ಏರು ಬಾತಿರೊಂದೆಲ್ಲರೂ ಹೊಲ್ತರದು ಹಲೋ ಯಾನ್ ಪುಷ್ಪರಾಜ್ ರೀ ಪನ್ಲೆ ಪುಷ್ಪರಾಜನ ವಿಷಯ ಎಂಜಿನ ದಯಾನಂದರಿ ಯಾಕೆ ನೇರ ಪ್ರಶ್ನೆ ಇರಟ ಮುಖ ಮಲ್ಲೆನ ಮುಗ ಮಲ್ಲೆನ ಒಂದು ಪ್ರಶ್ನೆ ಇಲ್ಲ ಮುಗ ಮಲ್ಲೆನ ಮುಖ ಮಲ್ಲೆನ ಮುಖ ಮಲ್ಲೆನ ಮುಗ ಮಲ್ಲೆನ ದೈವಾರಾಧನೆ ಮುಖ ಮಲ್ಲೆನ ಮುಗ ಮಲ್ಲೆನ ಪ್ರಶ್ನೆ ಮುಖ ಮಲ್ಲೆನ ಮೊಗ ಮಲ್ಲೆನ ಎಂಕ ಐರ್ ಎಂಕ್ ಸುರುಕಾಯಿ ಕೊಂಜಿ ಎಂಕ್ ಗೊತ್ತುಜಿ ಇರ್ನಾಥ ಯಾನ್ ಪನ್ಪನೆ ಮುಗ ಬಂಡ ವಾ ಇತ್ತೆ ಮುಗ ಬಂಡ ಎಂಕ್ ಗೊತ್ತಾಂಡ ದೈವದ ಮುಗ ಮುಖ ಬಂಡ ಓ ಬಂಡರಿ ಎಂಕಲ ಮುಖ ಬಂಡ ನರಮಾಣಿ ಮುಗನೆ ಮಲ್ಲೆ ಮುಗನೆ ಮಲ್ಲೈತಿ ಅಂಚಂದಾಂಡ ಇತ್ತ ನಮ್ಮ ನಿಮ್ಮ ಅಲ್ಪ ಮಲ್ರಾಗ ಮಲಾರದ ಮಲ್ರಾಗ ಐನ ತಿಕ್ಕದ ಆಪಣೆ ಒಂಜೇ ಬಂಡಾರ ಬತ್ತ ನೇಮ ಅಪ್ಪ ಇದೇ ನೇಮ ಆ ಮುಗ ಬರಂದೆ ಮುಲ್ಪ ನೇಮ ಒಂದು ಬ್ರಹ್ಮಸ್ಥಾನಡ್ ಅವು ನೇಮ ಸಿಂಧು ಆಪಣ ಎನ್ನ ಪ್ರಶ್ನೆ ಇರಗೆ ಕೊಂಚ ಎಲ್ಲೇ ಉದಾಹರಣೆ ಕೊರ್ಪೆ ಇರಕೆ ಎನ್ನ ಪ್ರಶ್ನೆಗೆ ಸರಿ ಸರ್ ಒಂಜಿ ಕ್ಷೇತ್ರದ ಉದಾಹರಣೆ ಕೊರ್ಪೆ ವಾಸ್ತವ ಉದಾಹರಣೆ ಎಂಕಲ್ನ ಕೈತ್ತಲ್ದೇನೆ ಬಜ್ಪೆ ನೆಲ್ಲಿದಡಿ ಆ ಊರುಗುಲ ಬೊಕ್ಕ ಒಂಜಿ ಗುತ್ತುಗುಲ ವ್ಯತ್ಯಾಸ ಇತ್ತ ಅಪ್ಪಗ ಅವಳು ದಾನೆ ಪಾಲದ ಮುಗುಟ್ ನೇಮ ಆತನ ಊರು ಸೇರ್ದ ನೇಮ ಅಲ್ದಿನ ಪಾಲದ ಮುಗುಟ್ ನೇಮ ಆತನ ಅವೇ ಒಂಜಿ ಚಾವಡ್ಡ ಬೊಳ್ಳಿದ ಮುಗುಟ್ ನೇಮ ಆತನ ಅರ್ಥ ಅಂಡೆ ಒಂದು ಆತಂಡು ಒಂಜಿನೆ ಮುಗ ಮಲ್ಪೊಡ್ಡ ದುಂಬು ಈರು ಮುಗ ಮಲ್ಪೊಡ್ಡ ದುಂಬುಂಡತೆ ದೈವಗ ಮಾತಕ್ಕೆಲ್ಲ ಪಾಲದ ಮುಗನ ಇತ್ತ ನಾವು ಯಾರು ಪ್ರಶ್ನೆ ಇರು ಮುಖಮಲ್ಲನಗೆ ಎನ್ನಗ ಕೆಲವು ಕಡೆ ದಾದಾಪು ಮುಖಮೂರ್ತಿ ಹೆಚ್ಚಗೆಂಡ ಪುಷ್ಪರಾಜರೇ ಈರ್ನ ಉದ್ದೇಶ ಬೇತೆಪ್ಪು ಯಾನ ಐಕ ಐತ ಭಾವನೆಗೆ ಗಾಸತ್ತೆ ಎನ್ನ ಉದ್ದೇಶ ಯಾನ ಬಣ್ಣ ಅರ್ಥ ಉದ್ದೇಶ ಪ್ರಶ್ನೆ ಎಂಚಿನ ಬಂಡ ಇರ ಅರ್ಥ ಅಂತ ಎನ್ನ ಪ್ರಶ್ನೆ ಎಂಚಿನ ಬಂಡ ಬಲ್ಲಾಕು ಮಲ್ಪಾಯಿನ ಮುಗ ಬಲ್ಲಾಕು ಮಲ್ಪಾಯಿನ ಮಲ್ರಾಗ ಮೂಲ ಮುಗ ಏರ್ ಮಲ್ಪಾಯಿನ ಬಲ್ಲಾಕು ಮಲ್ಪಾಯಿನ ಮೂಲ ಮುಗ ಕಂಚಿದ ಮುಗ ಮಲರಾಯನ ಬಂಡಾರದೊಟ್ಟಿಗೆ ಬರ್ಪುಣ ಮುಗ ಅಂದಂದ ಆ ಮುಗ ಬತ್ತದ ನೇಮ ಅನ್ನೋದಲ್ಲ ಅವೇ ಮಲ್ರಾಗ ನೇಮ ಅನ್ನೋದು ಅರ್ಥ ಅಂದಂದ ಅತ್ತೆ ಆ ಬಂಡಾರ ಬರಂದೆ ಮೂಲ ಬೇತ ಕಟ್ಟಿ ಅರ್ದಲ್ಲ ಆ ದೈವಗ ಸಿಂಧಾಪುಣ ಅಂತ ಎನ್ನ ಪ್ರಶ್ನೆ ಅತ್ತೆ ಇತ್ತ ಈರ್ ಬನ್ನ ಪ್ರಶ್ನೆಗೆ ಸ್ಪಷ್ಟ ಅರ್ಥ ಅಂಡೆ ಒಂಜಿ ಕಡೆ ಬಂಡಾರದಿಲ್ಲುಂಡು ಆ ಬಂಡಾರದ ಮೂಲ ಮುಗಕ್ಕುಲುಲ್ಲ ಆ ಮುಗ ಐತ ಸೊತ್ತುಲುಲ್ಲ ಅವು ಬರಂದೆ ಐಕ ನೇಮ ಕೊರಂಡ ನೇಮ ಸಿಂಧು ಆಪನ ಐಕೆ ಒಂಜಿ ಉದಾಹರಣೆ ಕೊರಿಯೆ ಅವೇ ಬಂಡಾರಡಿತ್ತಿನಂಚಿತ್ತನ ಮೂಲ ಮುಗ ಬರಂದೆ ಪಾಲೆದ ಮುಗುಟು ನೇಮ ಆತನಂಚಿತ್ತಿನ ಅತ್ತಂಡ ಬೇತಗಡೆದ ಬಂಡಾರ ಬತ್ತದ ನೇಮ ಆತನಂಚಿತ್ತಿನ ಏತೋ ಉದಾಹರಣೆಲುಲ್ಲ ಸರಿ ಏತೋ ನೇಮಲುಂಡು ಯಾನ್ಕೇನೆ ಸಿಂಧು ಆಪುಂಡ ದೈವ ಐನು ಒತ್ತೊಂಡ ಪ್ರಶ್ನೆ ಒತ್ತ ಅವಳು ದೈವ ಈತ ಮೂಲ ಪ್ರಶ್ನೆದಾದ ಬರ್ಪುಂಡು ಕೇಂಡ ಮುಗ ಏರ್ದು ಆಯಿನಂಚಿತ್ತಿನ ದೈವಡು ಎಡ್ಡೆ ಬರಲೇವ ಹಾಳು ಬರಲೇವು ಈ ಪಾಲದ ಮುಗ ಏರ್ದು ಬತ್ತಿನ ದೈವಡು ಎಡ್ಡೆ ಬರಲೇವ ಹಾಳು ಬರಲೇವು ಏತೋ ಕ್ಷೇತ್ರ ನಮ್ಮ ಕ್ಷೇತ್ರ ತಿರ್ಗನಾಗ ನಮಕ್ ಇರೆಗೆ ಮಸ್ತ್ ಉದಾಹರಣೆ ತಿಕ್ಕೊಂಡು ಕೆಲವು ಕಡೆ ಎಡೆಡ್ಡೆ ಸಾನ್ನಿಧ್ಯದ ಪರಿಪೂರ್ಣ ಸೊತ್ತುಲಿತ್ತದು ಏರಾಯಿನಂಚಿತ್ತನ ಜಾಗ್ಯಡೆ ಕತ್ತಿ ತಂದೆಲು ಬತ್ತದಿನಂಚಿತ್ತನ ದೈವದ ಎದುರು ಏತೋ ಕ್ಷೇತ್ರಗಳು ಅಂಚಂದು ಈ ಒಂದು ಓವುಲ ದಾಂತೆ ಅಕುಲಾದೆ ಆರಾಧನೆ ಮಲ್ತಿನವಳು ಭಾರಿ ಪೊರ್ಲುಡು ನಡತಿನಲ್ಲುಂಡು ಅಂಚಂದು ಓಲ ದಾಂತೆ ಅವನು ಆಯ್ನವಲ ಕತ್ತಿ ತಂದೆಲು ಬತ್ತಿನಲ್ಲುಂಡು ಈತದ ಆಯ್ನ ಐಕ್ ದೈವ ಬರ್ಪುಂಡ ಪೋಪುಜ ಅಂದ ಲೆಕ್ಕಾಚಾರ ಬಡ್ರಿ ನಮ ಇರಣ್ಣ ನಮತ್ ಅವ ಆ ಸಂದರ್ಭಡು ಅವಳ ಆ ದೈವಡಕ್ಕೆ ನೋಡು ದೈವ ಬೈದುಜ ಅವೇ ಪ್ರಶ್ನೆ ಮುಗ ಏರ್ದು ಬತ್ತಿನ ದೈವಡ ಬತ್ತಕ್ಕೆ ಏನಿರಲ್ಲ ಅವಕಾಶ ಉಂಡು ಪಾಲದ ಮುಗ ಏರ್ದು ಬತ್ತಿನ ಚಿತ್ತನ ದೈವಡಲಕ್ಕೆ ಏನಿರಲ್ಲ ಅವಕಾಶ ಉಂಡು ಒಂದು ನಾನು ದಾಯ ಪಂಪೆಗೆಂಡ ಎಂಕಲ್ನಲ್ಲ ಮನಸ್ಸದ ಭಾವನೆದಾದಗೆಂಡ
ಒಂಜಿ ಊರು ಒಗ್ಗಟ್ಟಾವಡು ದೈವಗು ಮೂಲ ಬಂಡಾರಡು ನೇಮಾವಡು ಅವೇ ನೆಲ್ಲಿದಡಿಟ್ಟು ಅವೇ ಮೂಲ ಬಂಡಾರ ಬತ್ತ ನೇಮಾನಗ ಸಂತೋಷುಡು ತರೆ ಕೊರ್ತನಂಚಿತ್ತಿನ ಒಂಜಿ ಪಾತ್ರಿಯಾನ್ ಪಾಲದ ಮುಗುಕ್ಲ ತರೆ ಕೊರ್ತನಂಚಿತ್ತಿನ ಪಾತ್ರಿಯಾನ್ ಅಂಚಾನ್ ಹಿಡ್ದವರ ಎಂಕ್ಲೆಗೆ ಬೋಡಾಯಿನ ಮೂಲ ದ್ವೇಷತ್ ಎಂಕ್ಲನ ಬೋಡಾಯಿನಿ ನ್ಯಾಯತ್ ಎಂಕ್ಲೆಗೆ ಬೋಡಾಯಿನಿ ಇತ್ತೆ ಈ ಕ್ಷೇತ್ರ ಓವು ಬಾಕ್ರ ಬೈಲು ಧರ್ಮ ಚಾವಡಿದ ಒಂಜಿ ಬಗೆಟ್ ಪಾತೆರಗತೆ ಆಪುರಂಚಿತ್ತಿನ ಪಾತೆರಗತೆ ಐತ ಬಗೆತ ಪಾತೆರಗತೆ ಹೊರತಾದು ಒಂಜಿ ಗುತ್ತುಗಳ ಬೊಕ್ಕೊಂಜಿ ಗುತ್ತುಗಳು ಇತ್ತಿನ ದ್ವೇಷ ಎತ್ತಂಡ ನಿಗಲ ಪಾತೆರಗತೆ ಎತ್ತಂಡ ಅವು ನಿಖುಲು ಅವಳು ತೂವಲ್ಲೆ ಅವು ತೂವಲ್ಲೆ ಅವು ಸೀದಾ ಬಣ್ಣ ನಾನು ఇక్కడ ಆರಂಭದಿಂಚ ಪ್ರಶ್ನೆಲೇನು ಯಾನ ಭಾರಿ ಪೊರ್ಲುಡು ಉತ್ತರ ಕೊರ್ನಾಗ ನಿಖಲ್ನ ಪ್ರಶ್ನೆ ಈತ ಬಂದಾಗ ನಮಕ್ಕಲು ಒಂಚೂರು ಬೇಜಾರಾಪುಂಡು ದಯಂಡ ಪದೇ ಪದೇ ಯಾನವೇನು ಸ್ಪಷ್ಟವಾದ ಬಣದುಲ್ಲೆ ಮೂಲು ದಯಕೆಂಡ ಒಟ್ಟಾವಡು ಒಂಜಾವಡು ಓವು ಸರಿ ಓ ತಪ್ಪಣ್ಣು ವಿಮರ್ಶೆ ಮಲ್ಪನವತ್ತು ಅವೇನು ನಿಖುಲ್ ಅವಳು ತೂವಲ್ಲೆ ಆ ಕ್ಷೇತ್ರಡು ತೂವಲ್ಲೆ ಖಂಡಿತವಾದ್ಲ ಪ್ರತಿಯೊಂಜಕ್ಕಲ ತೂಪುನಂಚಿತ್ತನ ಕರ್ತಾರೆ ಮಲರಾಯಿ ಅಂದು ಅಂಗಡ ಜುಮಾದಿ ಮಲಾರ ಬಂಜುರ್ಲಿ ಅವು ಮಾತೆರೆಗಲ ಒಂಜಿ ಎಡ್ಡೆ ಬುದ್ಧಿ ಕೊರಡು ಮಾತೆರೆಲ ಐಕ್ಯರೂಪಕನವಡು ಒಟ್ಟು ಮಲ್ಪಾಡು ಅವೇನು ತೂಲೆ ಎಂಕುಲ್ದಾದಗೆಂಡ ಎಲ್ಲದ ದಿನ ಮಲಾರ ಬೂಡುದಕಲು ಬತ್ತದ ಕುಲ್ಲಿ ಎರಡಲ್ಲ ಈ ನೆಕ್ಸ್ಟ್ ಅವಕಾಶ ಉಂಟು ನಮ್ಮಡ ಬತ್ತು ಕುಲ್ಲದ ಪಾತ್ರೆ ಎರಡಲ್ಲ ಅಕಲಿಗೆ ಅವಕಾಶ ಉಂಟು ಎಲ್ಲ ಖಾಲಿ ಶಿಂಟೂರು ಚಾವಾಡಿದಾರೆ ಬತ್ತದ ಕುಲ್ಲಿ ಎರಡಲ್ಲ ಮೂಲ ಅವಕಾಶ ಉಂಟು ಈ ಕ್ರಮ ಹೊರತಾದು ಐಟು ಬೇತದಾಲತ್ತು ಮೂಲು ಯಾನ ಬಣ್ಪನೆ ವಿದ್ವೇಷಗೂ ಕಾರಣ ಆಪನಂಚುತ್ತಿನ ಅತ್ತಂಡ ಒರಿಯನ ಭಾವನೆಗೆ ಗಾಸಿ ಮಲ್ಪನಂಚುತ್ತಿನ ಪಾತೆರ ಅವು ನಿಕ್ಕುಲು ಪಂಡರ್ಡಲ್ಲೇ ಅವಕಾಶ ಕೊರ್ಪುಚಿ ನಿರೂಪಕನ ಪೀಠೋಡಂಥದ್ದು ನಿಕ್ಕುಲು ಪಂಡರ್ಡಲ ಐಕ ಅವಕಾಶ ಕೊರ್ಪುಚಿ ಎಂಕಲ್ನ ಉದ್ದೇಶ ಅಸಂಖ್ಯ ಜನ ಸಾಮಾಜಿಕ ಜಾಲತಾಣಡು ಸೀದ ಪ್ರಸಾರಡು ದೈವಾರಾಧನದ ಜಿಜ್ಞಾಸುಲಾದಕ್ಕೆ ಏನಂತೇಳರು ಅಕ್ಲೆಗೆ ಉತ್ತರ ಕೊರ್ಪನ ಕ್ರಮ ಹೊರತಾದ ಒಂಜಿ ಊರುದ ಗುತ್ತು ಮಡತನದ ಜಾಗೆದ ನ್ಯಾಯಗೂ ತೇಪೆ ಪಾಡ್ರೆ ಕುಲ್ದು ನಂಚಿತ್ತಿನ ಅತ್ತಂಡ ಅವಿನ ಸಮಾಧಾನ ಮಲ್ಪೆರೆ ಅತ್ತಂಡ ಅವಿನ ಮುಚ್ಚರೆ ಅತ್ತಂಡ ಬುಳೆಪಾಯರೆ ಕುಲ್ಲಿ ನಂಚಿತ್ತನ ವೇದಿಕೆ ಒಂದತ್ತು ಅಣ್ಣರೆ ಒಂಜಾತ ಸಾಮಾಜಿಕ ಜಾಲತಾಣಕ್ಕೆ ಹೋದ ನನ್ನ ಒಂತ ಸಮಯ ಪುನಃ ತೂದು ಬರ್ಕ ಮಸ್ತ್ ಜನ ತೋಂದುಳ್ಳೇರೆ ದಯಾನಂದ ಬಂಗೇರು ತೋಂದುಳ್ಳೇರೆ ಯೋಗೀಶ್ ತೋಂದುಳ್ಳೇರೆ ಪವಿತ್ರ ಕುಮಾರ್ ಜೈನ ತೋಂದುಳ್ಳೇರೆ ಕಾರ್ಯಕ್ರಮ ಕತ್ತಲ್ಸಾರೆ ಶೋಕುಡು ನಡಪಾದ ಕೊರಪೇರೆ ಬಣದುಳ್ಳೇರೆ ಕವಿರಾಜ್ ಶೆಟ್ಟಿ ತೋಂದುಳ್ಳೇರೆ ವಿಜಯ್ ಸಾಲಿಯನ್ನು ತೋಂದುಳ್ಳೇರೆ ಅಂಜನೆ ಪ್ರಕಾಶ್ ಕಾರ್ಕಳ ತೋಂದುಳ್ಳೇರೆ ಅಂಜನೆ ಸತೀಶ್ ಮಂಜನಾಡಿ ಕುಲಾಲ್ ತೋಂದುಳ್ಳೇರೆ ಅಂಜನೆ ನಮಕ್ ಶಶಿಕಾಂತ್ ತೋಂದುಳ್ಳೇರೆ ನವೀನ್ ಕುಮಾರ್ ಶೆಟ್ಟಿ ತೋಂದುಳ್ಳೇರೆ ಪ್ರಣೇಶ್ ಕುಲ್ಶೇಖರ ತೋಂದುಳ್ಳೇರೆ ವಿಶ್ವನಾಥ್ ಬಂಗೇರ ತೋಂದುಳ್ಳೇರೆ ಅರೆ ಪಿದೈರುಡ್ದು ತೋಂದುಳ್ಳೇರೆ ಕಿರಣ್ ಕುಮಾರ್ ತೋಂದುಳ್ಳೇರೆ ಶಂಕರ ಕುಂಜತ್ತೂರು ತೋಂದುಳ್ಳೇರೆ ಸಾಯಿ ಡೆಕೋರೇಟರ್ಸ್ ತೋಂದುಳ್ಳೇರೆ ಸಚಿನ್ ಶೆಟ್ಟಿ ಅಜಿತ್ ಕುಮಾರ್ ಉಮೇಶ್ ಪೈ ರಾಕೇಶ್ ಸಾಲಿಯಾನ ತೋಂದುಳ್ಳೇರೆ ಸಂತೋಷ್ ಕುಮಾರ್ ತೋಂದುಳ್ಳೇರೆ ಮಸ್ತ್ ಜನ ನಮ್ಮೆಟ್ಟು ವೀಕ್ಷಣೆ ಮಲ್ತೊಂದುಳ್ಳೇರೆ ಭಾರಿ ಒಂಜಿ ಬೇಜಾರದ ವಿಷಯದಾದಂತಕೆಂಡ ಪ್ರಸ್ತುತ ಮನುಷ್ಯ ತಪ್ಪು ಮಲ್ಪುನವು ಸಹಜ ತಪ್ಪು ಮಾಡೋದು ಸಹಜ ತಿದ್ದಿ ನಡೆಯೋನು ಮನುಜ ನಮ ಕಾಲ ದೇಶ ಪರಿಸ್ಥಿತಿ ಅನ್ನುವ ತಪ್ಪು ಆಪುಂಡೆ ಒರಿ ತಪ್ಪು ಮಲ್ಪಯೇ ಬಣಪುನಾಯಿ ಏರ್ಲಜ್ಜಿ ಸಾವಿಲ್ಲದ ಮನೆಯ ಸಾಸಿವೆ ಕಾಳು ನಾಳೆ ಸಾಧ್ಯ ನೆಚ್ಚಿ ಅವಳು ಈತು ಪೂರ ಕಾರಣನೇ ಇಂದುವೆ ಪಾತೆರಲು ನಮ ಬಣವಿನದಾದ ಒರಿಯಗ್ ಘರ್ಷಣೆ ಸಂಘರ್ಷ ಒಂದು ನಂಗೆ ಉತ್ತರ ಕೊರ್ಪುಚ ಯಾನ ಬನ್ಪುನ ಎನ್ನ ಉದಾಹರಣೆ ಯಾನ್ಲ ಮಸ್ತ್ ಕಲ್ತದೆ ಯಾನ್ಲ ಮಸ್ತ್ ಪೆಟ್ಟು ತಿಂತೆ ಅಪಗ ಯಾನ ಬಣ್ಪುನ ಇದಾದಂದಕೆಂಡ ಒಂಜಿ ನಮ್ಮ ಮಲ್ತು ಜಡಲ್ಲ ತಪ್ಪು ಮಲ್ತು ಜಡಲ್ಲ ಆ ಎಂಗಲ ತಪ್ಪು ಹಣ್ಣು ನನಾಡಿ ಯಾ ನನ್ನ ದೀಪುನ್ನೆ ಇದ್ದಿ ಮುಗಿಂಡತ್ತೆ ಒಂಜಿ ವಿಚಾರ ಬತ್ತಂಡ ಸರಿ ಯಾನ್ ದೀಪುನ್ನೆಜ್ಜಿ ಆಂಡತ್ತ ಸಮಾಧಾನದ ಯಾಕೆಂಡ ಎಂಕು ಬೋಡಾಯಿನಿ ತುಳುವೇರ್ನ ಅಭಿಮಾನ ತುಳುವೇರ್ನ ಪ್ರೀತಿ ಹೊರತಾದ ಯಾನ ಮಲ್ಪನಂಚಿತ್ತನ ಕೃತಿ ಯಾನುವರಿಯಾಗಿ ಅನ್ಯಾಯ ಮಲ್ತಂಡ ಕೊಲೆ ಸುಲಿಗೆ ಅತ್ಯಾಚಾರ ಪಂಡ ಈ ತಾನುಡಿತ ಮಲ್ತಂಡ ಅಪರಾಧ ನಿಕ್ಕುಲ್ ಅಂಚೆನೆ ಇತ್ತೆ ಒಂಜಿ ಗಡಿಪತಿನಂಚಿತ್ತಿನ ಅತ್ತಂಡ ಒಂಜಿ ಆಡಳಿತ ಸ್ಥಾನಡುಂಥದ್ದು ಒರಿಯಗ ಅನ್ಯಾಯ ಅನಾಚಾರ ಅತ್ತಂಡ ಒಂಜಿ ಕಡೆತ ನೇಮನು ನಮಬೋದು ಉಂತಾಯಡ ಅತ್ತಂಡ ಮಲ್ಪೆರೆ ಬಲ್ಲಿ ಬಣ್ಪನಂಚಿತ್ತಿನ ಸಂಘರ್ಷ ಮಲ್ತಂಡ ತಪ್ಪು ಅತ್ತಂಡ ಒಂಜಿ ಕಡೆ ಐತಾತಿಗೆ ಹಾಪುಂಡು ಕುಡೊಂಜಿ ಕಡೆ ಹಾಪುಂಡು ಆಯಿನಾತ್ ಒಂಜಾವುಡು ಪಣಪನಂಚಿತ್ತನ ಭಾವನೆನೇ ಈ ದೈವದ ಕಲದ ಉದ್ದೇಶ ಹೊರತಾದ ಬೇತೆದಾಲತ್ತಿತ್ತೆ ಬಾಕ್ರ ಬೈಲದ ನಮ ಧರ್ಮಚಾವಡಿದ ಬಗೆಟ್ ಪಾತ್ರೆ ಕತೆ ಮಲ್ತೊಂದುಳ್ಳ ಯಾನ ಈರಡ ಕಡೊಂಜಿ ಕೇನ್ನಂಚಿತ್ತನ ಕ್ರಮದಾದ ಕಂಡು ಈತ ಮಾತ ವರ್ಗ ಅವು ಮೂಲದ ವರ್ಗದಕ್ಲೆ ನಮ್ಮೊಟ್ಟಿಗೆ ಬರೋದಿಲ್ಲ ಸಾಧಾರಣ ಮೂಲದಾಗಲೇ ಉಳ್ಳೇ ಇರುತ್ತೆ ಕೆಲವು ದತ್ತ ಅಂಜಿ ಬಿರ್ದಾಳಿದ
ಬಿರ್ದಾಳಿಗೆಲ್ಲ ದುಮ್ಮು ಮೂಲ ಅಂದಿಜ್ಜಾನ ತೋಜೋಡು ಆಗಲೇ ಕಲಶ ಮೈತು ನಂಜಿ ಪೂಜಾರಿ ಬಿರ್ದಾಳಿಗೆ ಅಂದು ಅಂತ ಏತೋ ಕಡೆ ಇತೆ ಪಂಡ ಕೆಲವೊಂಜಿ ಚಾಕಿರಿಗೆ ಜನ ಇಪ್ಪುಜಿ ಜನ ದಾಂತಿನಂಚೆತ್ತನ ಸಂದರ್ಭ ನಟ್ಟದ ಮಾನಿ ಬುಟ್ಟಿದ ಒಂದು ಲೆಕ್ಕ ಉಂಟು ನಮ್ಮಲ್ಪತ್ತೆ ಸಾಧಾರಣ ಮಾತೆಗಳ ಉಂಟು ದೈವದ ಕೊಡಿಯಡಿತೆ ಕೆಲವೊಂಜಿ ಕ್ಷೇತ್ರಡು ಅಂದು ಕೆಲವು ಕ್ಷೇತ್ರಡು ತೆಂಗಳ ತಾರಬರಿ ಕ್ಷೇತ್ರಡು ಅಲ್ತನೆ ಕ್ಷೇತ್ರದ ಒಂಜಿ ಜುಮಾದಿ ಪಾತ್ರೆ ಆಯ್ರಂಡು ಪಾತ್ರೆ ಆಪನೊಂಚಿತ್ತನ ಜಾಗೆ ಉಂಡು ಅಂಚಿನ ಮಂಜು ಪೂಜಾರನೊಂಜಿ ಚಾಕ್ರಿ ಉಂಡು ಮೂಲ್ಯಾದಿಗೆ ಮಾನ್ಯಾದಿಗೆ ಇಜ್ಜಾಂಡು ಅಪ್ಪಗ ಎಂಕಲ್ನ ಕೆರೆಮದ ಮಹಾಬಲ ಪೂಜಾರಲು ಬತ್ತು ಎತ್ತೋ ಕಾಲ ಜುಮಾದಿನ ಚಾಕ್ರಿ ಮಾಡ್ತಿದ್ದೆ ಅಂಚಾದ ನಟ್ಟದ ಮಾನಿ ಬುಟ್ಟಿದ ಏರು ಪಣಪನಂಚಿತ್ತನ ಕ್ರಮ ನುಡಿಕಟ್ಟುಂಡು ಅದನ್ನ ಬತ್ತದ ಚಾಕಿರಿ ಮಲ್ಪವನಂಚಿತ್ತನ ಕ್ರಮ ಉಂಡು ಅತ್ತಡ ಅವಳು ಇಜ್ಜ ಒಂಜಿ ಹೊಸ ಒಂಜಿ ಒಂದೇನು ತಯಾರು ಮಲ್ತದ ಕೊರ್ಪನಂಚಿತ್ತನ ಅವೇ ಹೊಸತ್ತೇನು ಮಲ್ಪನಾಗ ತುಂಬ ಇತ್ತಿನಕಲು ಬನ್ನಾಗ ಸಮಸ್ಯೆ ಒಂದಿನಂಚಿತ್ತನ ವ್ಯವಸ್ಥೆ ಮಲ್ಪಡು ಐಕೋಸ್ಕರನೇ ಪರ್ಯಾಯ ವ್ಯವಸ್ಥೆ ದಾದ ಮಲ್ಪೇರು ನಂಬಿಕೆ ದೇತೊಂದು ಕೆಲಸ ಗಡಿ ಮುದ್ರೆ ದೇತೊಂದತ್ತು ನಂಬಿಕೆ ದೇತೊಂದು ಆಯನ ಪರವಾದ ಚಾಕಿರಿ ಮಲ್ಪನಂಚಿತ್ತನ ವ್ಯವಸ್ಥೆ ದೈವಾರಾಧನೆದ ವಿಷಯವೇ ಪಣ್ಣ ಮಂಡ ಒಂಜಿ ದೈವಾರಾಧನೆ ಇಪ್ಪುನಾಗ ಅವಲಿತ್ತನಂಚಿನ ಗ್ರಾಮದ 10 ಸಮಸ್ಯೆರಿ ಗ್ರಾಮಗೂ ಸಂಬಂಧನ ಗಡಿಬದ್ದನಕ್ಲು ಗ್ರಾಮದಗ್ಲು ಪೂರಾಯ್ಕ ದೈವಾರಾಧನೆಗೆ ಬರ್ಪುನ ಭಕ್ತರಿಗೆ ಏರುಲ್ಲೆರ ಆ ಭಕ್ತರನ್ನ ಪ್ರಾರ್ಥನೆಗೆ ಒಲಿದು ಬರ್ಪುಣವು ದೈವ ಇದೆ ಮೊಗ ಬಂಗಾರ ತಗೋಕಂತಲ್ಲದವು ಇತ್ತೆ ಆಯ್ನು ದುಂಬು ಪೂರ ನೀರು ಇರೇನು ಪನ್ಪರತ್ತೆ ಆ ಗುಡ್ಡದ ಪೂ ಅಡ್ಕದ ಪೂ ತೋಟದ ಪತ್ತು ಸಮಸ್ಯೆ ಎಂಚ ಉಳ್ಳೇರು ಗ್ರಾಮ ಒಂಚ ಉಂಡು ಆ ಭಕ್ತಿಗೆ ದೈವ ಒಲಿದು ಒಂದು ಎಂಕ್ ಗೊತ್ತಿತ್ತು ಬ್ರಹ್ಮಸ್ಥಾನೋಡು ಎಂಚ ಬಂಡ ಇಡೀ ಊರು ಒಂಜಾದುಂಡು ಗಡಿ ಒಂಜಾದುಂಡು ತಂತ್ರಿ ಸಮೇತ ನಮ್ಮ ಮೀಟು ಈ ಬ್ರಹ್ಮಸ್ಥಾನದ ವಿಷಯ ಇಡುಪ್ಪುನೆ ಚಾಕಿರ್ ದಕಲ್ಲ ಎಂಚೊಲ್ಲೇರು ಒರಿನ ಬಂಡ ಒಂಜಿ ಇಲ್ಲದ ವಿಷಯ ಅವು ದಾಯ ಎಂದು ಪನ್ಪುನ ಕಾರಣ ಅಕಲೆ ಚಿಂತನೆ ಮಲ್ಪೋಡು ನಂಗೆ ಏನು ಪಂಡ್ರೆ ಸಾಧ್ಯಜಿ ಇತ ಇಡೀ ಊರು ಒಗ್ಗಟ್ಟು ಉಪ್ಪುನಾಗ ಈ ಮೇಡ್ ತಪ್ಪುತ್ತು ನಾನು ಊರು ತಕ್ಕ ಸೇರ್ತವ ಇರತ್ತ ಊರು ಸೇರ್ದು ಅಂದ್ ಪೂರ ಇಡೀ ಊರು ಸೇರ್ತಾ ಪದ್ದೆಡ್ಮ ಗಡಿ ಉಂಟು ಇತ್ತೆ ಧರ್ಮ ಚಾವಡಿದ ಬಾಕ್ರಬೈಲು ಧರ್ಮ ಚಾವಡಿದ ಅವಳು ನಡಪುನಂಚಿತ್ತಿನ ಬ್ರಹ್ಮಸ್ಥಾನುಡು ನಡಪುನಂಚಿತ್ತನ ಉತ್ಸವದ ಆ ದೈವದ ಮೂಲ ಪುಟ್ಟಪುರಾಪು ಎಂಚ ಆ ದೈವದ ಗುರುಪೀಠದ ಬಗೆಟ್ಟು ಬ್ರಹ್ಮಕುಲ ಆರಾಧನೆ ಮಲ್ತೊಂದು ಬತ್ತಿನ ಬಗೆಟ್ಟು ತ್ರಿಪುರ ಸುಂದರಿನ ಉರುಟಿ ಪುನಂಚಿತ್ತನ ಮಲರಾಯಿ ಶಕ್ತಿದ ಬಗೆಟ್ಟು ಬಗೆಟ್ ಭಾರಿ ಪುರುಳು ತೆರಿಪಾಯರೆ ಗೋಪಾಲಕೃಷ್ಣನ ಆ ಸಮಯ ಪರಿಪೂರ್ಣವಾದ ಮುಗಿದಂಡು ಇನ್ನಿತ ಕಾರ್ಯಕ್ರಮಕ್ಕೆ ಬರ್ತದೆ ಇರೊಂಜಿ ಭಾರಿ ಪೊರ್ಲುಡು ಅವಳು ತೋಜಿನಂಚಿತ್ತಿನ ನೋಟ ನಿಮಿತ್ತ ತುಳುತ ಶಬ್ದ ನೋಟ ನಿಮಿತ್ತೋಡು ಬತ್ತಿನಂಚಿತ್ತಿನಕ್ಕೆ ಈರು ತರ್ಜಿಮೆ ಮಲ್ಪನಾರು ಅಂತದ್ದು ಅವೇನಿರು ತೆರಿನೆಟ್ಟ ಹತ್ರ ಅವೇನು ಭಾರಿ ಪೊರ್ಲುಡು ತೆರಿಪೈರದಾಯ್ಗೆಂಡ ಈರ್ನ ಮೂಲ ಜಾಗಿಡ್ಲ ಮಲರಾಯ ದೈವೆತ್ತಿ ನಡೆದವರ ಆ ಬಗೆಟ್ ಭಾರಿ ಶ್ರದ್ಧೆಡೆ ಭಕ್ತಿಡೆ ಅವೇನು ತೆರಿಪಾದ ಕೊರಿಯರು ಇಡೀ ಮಾತ ವೀಕ್ಷಕ ಬಂಧುಳನ್ನ ಒತ್ತಿರ್ದು ಕೃತಜ್ಞತಾಪೂರ್ವಕವನಂಚಿತ್ತನ ಸೋಲ್ಮೇಲಿನ ಸಂದೈತ ಮಾಡ್ತೊಂದಿಲ್ಲ ಸಂತೋಷಣ್ಣ ವಾ ಕಾರಣಗಳಿನ ಸಂತೋಷ ಖುಷಿಯರೆಚ್ಚಿ ದಾಯ್ಗೆಂಡ ನಿರಂತರವಾದ ದೈವದ ಚಾಕಿರಿನಿಡಿ ಊರು ಸೇರ್ಸಾದು ಯಾನ ಮಲ್ತೊಂದುಳ್ಳೆ ಆತ ಮಾತ್ರ ತಂದೆ ಬ್ರಹ್ಮಸ್ಥಾನುಡ ಆವಳಾಯಿನಂಚಿತ್ತನ ಕಟ್ಟಕ್ರಮಕ್ಕಲು ಒಳ್ಳೆ ಚುತ್ತಿಯಾಯಿರಬಲ್ಲಿ ವಾ ಜಾಗಿ ಇಜ್ಜ ಆ ಜಾಗಿ ಸರಿಯಾಯಿನಂಚಿತ್ತನ ಜನ ಮಲ್ಪನಂಚಿತ್ತನ ಕೆಲಸ ಮಲ್ತದೆ ಅವೇನು ಮಲ್ತೊಂದುಳ್ಳ ಬೊಕ್ಕ ಒಂಜಿ ಮಲ್ತಿನ ಜನಟು ವ್ಯತ್ಯಾಸಂದಂಡ ಅತ್ತಂಡ ದೈವಗ ಅಹಿತಂದಾಂಡ ಏರಿಕೊಡಿ ಜಾವೊಡ್ಡ ದುಮ್ಮು ತೋಜುನಂಚಿತ್ತನ ಕಟ್ಟಕ್ರಮ ಉಂಡು ಅಹಿತಂದಂಡ ಮುಂದೇನೆ ನಾನು ಸ್ಪಷ್ಟೀಕರಣ ಕೊಡ್ತೇನೆ ಒಂಜಿ ಏರು ತತ್ತಿರಂದಂಡ ಏರಿ ಕೊಡಿ ಚಾವೊಡ್ಡ ಆ ಒಂಜಿ ಒರಿಯಾಗ ಮುದ್ರದೀನ ಅಪರಾಧಂದಂಡ ಅತ್ತಂಡ ಒರಿಯಾಗ ಮಲ್ತನಂಚಿತ್ತನ ಕಟ್ಟಕ್ರಮ ಅಪರಾಧಂದಂಡ ಏರಿಕೊಡಿ ಜಾವೊಡ್ಡ ತಿರುವನ ಅಂಚಿತ್ತಿನ ಏರಿಕೊಡಿ ಜಾದೊಂಜಿ ರಡುಮೂಜಿ ಕಾಲ ಆತ ಮಾತ್ರ ತಂದೆ పొడిపోదు కెరెంచాపిన ఇతనే మాండు బళేదిద్దు పొడిపోదు కెరెంచావడ్డ తెరిపవన జ్ఞాన దైವದ ನುಡಿಕಟ್ಟು ದೈವದ ಕಾರ್ಣಿಕ ದೋಜಿಪವನಿಯೇಪ పొడిపోదు కెరెంచావడ్ಡ తెరిపవన ರಡ್ಡು పొడిపోదు కెరెంచాನ ಅತೆ ಅಂಚಾನ ಹಿಡಿದವರ ನಿಕ್ಕಲ್ನ ಮನಸ್ಸಿಟ್ಟು ದೈವಗೂ ಸ್ವೀಕೃತ ಅಂದು ಅವು ಉಂಡು ಅಂಚಾನ ಹಿಡಿದವರು ಆ ಕಾರ್ಯಕ್ರಮ ನೀರು ಪೊರ್ಲುಡು ನಡಪಾದು ಕೊಡ್ತಾರೆ ನನ್ನ ದುಂಬುದ ದಿನೋಕಲೆಡು ಎಂಕಲ್ನ ಆಶಯದಾದ ಕೆಂಡ ಈರಡ ವಿನಂತೀತೆ ಆ ಮಲಾರದ ಮಣ್ಣಡು ಚಿನ್ನಪ್ಪಜ್ಜರ್ನ ಕಾಲೊಡ್ದಿಂಚ ಎಂಕುಲು ಬೈದ ಚಾಕಿರಿ ಮಲ್ತ ಅಲ್ತ ಗಂಜಿ ಉಂತ ಅಲ್ತ ನುಪ್ಪು ಉಂತ ಅವು ಒತ್ತು ಅನಿತೊಟ್ಟಿಗೆ ಇಡೆ ಅನಿತೊಟ್ಟಿಗೆ ತೂಪುನಂಚುತ್ತನ ಮಲರಾಯನ ದುಂಬು ಪಾಲೆದ ಅನಿ ಇತ್ತಂಡು ಇತ್ತೆ ಬೊಳ್ಳಿದ ಅನಿ ಆತಂಡು ನಮ್ಮ ತೂತ ಅಂಚಿತ್ತಿನ ಆ ಸಾನ್ನಿಧ್ಯ ನಿಕುಲಾಕಲಿಗೆ ಪಂಬದಿರಿಗೆ ವಿಶೇಷ ಸ್ಥಾನಮಾನ ಕೊಡ್ತಾರೆ ಭೂಮಿ ಉಂಬಳಿ ಬುಡಿ ಕೊಡ್ತಾರೆ ಭೂಮಿ ಕೊಡ್ತಾರೆ ಅಂಚಿತ್ತಿನ ಜಾಗಡಿ ಎಂಕುಲು ಬಯಕೊನಂಜಿ
ಇನಿ ಮಲಾರ ಕಾಂತೆರೆ ನಮ್ಮೊಟ್ಟಿಗುಳ್ಳೆರೆ ಕುಳ್ಳೆರೆ ಮೂಲ ಅವಕಾಶ ಇಚ್ಚಿ ಆರ ಬೈದೇರಿ ನೂತನ ಕಾಂತೆರೆ ಬೈದೇರಿ ಅರೆಗ್ಲ ಎಂಕುಲು ಬುದ್ಧಿಗಜ್ಜೆ ಬಣಪನಾತೆ ಅರ್ಲ ಎಡ್ಡೆ ಮುಗ್ಧತೆದ ಬಾಲೆ ಆರೆ ನಿಕುಲ ಅರಿನ ಪುರುಳು ನಡಪ ಒಂದು ಪೋಡು ನನ್ನ ಅರ್ಲ ಕಲ್ಪೇರು ಉಳ್ಳೇರೆ ಯಾನ್ ನಿಕುಲ ವಿನಂತಿ ಮಲ್ಪನೈತೆ ಆಯಿನಾತ್ ಈ ಸಂಘರ್ಷಲೇನು ಪೂರ ಬುಡ್ದು ನಿಕುಲು ಪೂರ ಒಟ್ಟಾಲೆ ಇಡೀ ನಮ್ಮ ಎರಡೂರು ಒಟ್ಟು ಮಲರಾಯನ ಎರಡೂರು ಪೂರ ಒಂಜಾದ ಆದಿ ಮಲಾರದ ಪಂಡ ಆದಿದ ಒರುತ ಮಲರ ಪಂಡ ಪಿರಾಕಟ್ಟದ ಮಲರಾಯನ ಉತ್ಸವ ತೂಪುನಂಚಿತ್ತನ ಭಾಗ್ಯ ಮಾತ ದೈವದ ಭಕ್ತರಿಗೆ ಮಲರಾಯನ ಭಕ್ತರಿಗೆ ತಿಕ್ಕಡೆ ಪಣಪನ ಪ್ರಾರ್ಥನೆ ಮಲ್ತೊಂದು ಈರಿನಿ ಬತ್ತರೆ ಸಂತೋಷಣ್ಣ ಈ ಕಾರ್ಯಕ್ರಮಡು ಭಾರಿ ಪೂರ್ವದ ವಿಚಾರಣೆ ತೆರಿಪಾಯರೆ ಕಟ್ಟಕ್ರಮದ ಬಗ್ಗೆ ತೆರಿಪಾಯರೆ ಇರಗೆ ಮಾತ ವೀಕ್ಷಕ ಬಂದುಳ್ಳ ಮತ್ತಿರ್ದೆ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ ಶಿಂಟೂರು ಧರ್ಮಚಾವಡಿದ ವಿವೇಕರೇಖಲೆ ನಿಖಿಲ್ನ ಪರಂಪರೆದ ಬಗ್ಗೆ ತೆರಿಪಾಯರು ಪಾತ್ರಿನ ಬಗ್ಗೆ ಮೂಲ್ಯಾದಿಗದ ಮಾನ್ಯಾದಿಗದ ಬಗ್ಗೆ ತೆರಿಪಾಯರು ಬೊಕ್ಕೋ ಈ ಬಗೆಟ್ ನಿಖಿಲ್ನ ಜವಾಬ್ದಾರಿ ಎಂಚ ಇತ್ತಂಡು ಇತ್ತ ನಡಪಾವನಾರನ ಬಗೆಟ್ ಅತ್ತನ ವ್ಯವಸ್ಥೆದ ಬಗೆಟ್ ಬಾರಿ ಸ್ಪಷ್ಟವಾದ ತಿಳುವಳಿಕೆ ಕೊರಿಯರು ಇರೆಗ್ಲ ಮಾತ ವೀಕ್ಷಕ ಬಂದುಳ್ಳ ಮತ್ತಿರದೆ ಮಲ್ಲ ಸೋಲ್ಮೇಲನ ಸಂದೈತ ಮಾಡ್ತಂದುಳ್ಳ ನಮ್ಮೊಟ್ಟಿಗೆ ಇನ್ನೇ ಎದುರು ಟಿವಿದ ಸೊಡ್ಡು ಗಿಜ್ಜರು ಆರು ನಮ್ಮೊಟ್ಟಿಗುಳ್ಳೇರೆ ಗೌರವಾನ್ವಿತ ಪ್ರಸ್ತುತ ಮಲಾರ ಕಾಂತೆ ನಮ್ಮೊಟ್ಟಿಗುಳ್ಳೇರೆ ಆರಿಂದ ಆರನೊಟ್ಟಿಗೆ ಬತ್ತನಂಚಿತ್ತನ ಮಾತಿರಲ್ಲ ಈ ಪೊರ್ತುಡಿ ಅನ್ನರಿಗೆ ಸೋಲ್ಮೇಲನ ಸಂದೈತ ಮಾಡ್ತಂದುಳ್ಳೆ ವೀಕ್ಷಕ ಬಂದುಳ್ಳೆ ನಿಖಲು ಮಾತಿರಲ್ಲ ವಿನಂತಿ ಮಲ್ಪುನೀತೆ ಬರಿ ವಿಶೇಷವಾದ ನಡಪುನಂಚಿತ್ತನ ದೈವದ ಕಲ ಕಾರ್ಯಕ್ರಮ ಮೂಲು ಬರ್ಪುನಂಚಿತ್ತನ ಅತಿಥಿ ಅಭ್ಯಾಗತಿರ್ನಕಲು ಎಂಚಿನ ಅಕಲ ಕ್ಷೇತ್ರದ ಬಗೆಟ್ ನಿಕ್ಲಿಗೆ ತೆರಿಪಾವೆರ ಅವೇನು ಯಥಾರೀತಿ ನಿಕ್ಲಿಗೆ ಎತ್ತಾವನಂಚಿತ್ತನ ಕೆಲಸ ಮಲ್ತೊಂದುಳ್ಳ ಎಡ್ಡೆಂತಿನವನು ದೆತೊನ್ನ ಬೊರ್ಚಾಂದನ ಬುಡುಪುನ ಅತ್ತಂಡ ಅವೇನು ಸಮತೂಕುಡು ಕೊಣೊಂದು ಬೋಪುನ ನಂಕು ಒಂದು ಜೋಡನೆ ಅಂಡ ಎಡ್ಡೆ ಪಣಪನ ರೀತಿಡ ದೆತೊಣುಂದಂಡ ಅವು ಬಾರಿ ಎಡ್ಡೆ ಪಣಪನ ಪಾತ್ರೆ ದೊರಟು ಯಥೋ ತುಳುನಾಡದ ದೇವ ದೈವಸ್ಥಾನದ ಮೂಲ ಕಥೆಕುಲೆ ಬೇತೆ ಐದೊಕ ಪುರಾಣ ಕಥೆಕುಲಿನ ಜೋಡಿಯಾದ ಆತಿನಂಚಿತ್ತಿನ ಆ ಕ್ಷೇತ್ರ ಬೆಳಗದಿನಂಚಿತ್ತಿನ ಮೈಮೆ ಮೆರೆತಿನಂಚಿತ್ತಿನ ಯಥೋ ಕ್ಷೇತ್ರಗಳನ್ನು ತೋಂದುಳ್ಳ ಮೂಲಿಪ್ಪುನು ದಾದಕೆಂಡ ನಮ್ಮ ಶ್ರದ್ಧೆ ನಮ್ಮ ಭಕ್ತಿ ಅತೀವವಾಯಿನಂಚಿತ್ತನ ನಂಬಿಕೆ ಅವಳು ತಿಕ್ಕುನಂಚಿತ್ತನ ಶಕ್ತಿರ್ದಾವರ ನಂಕ ತಿಕ್ಕುನಂಚಿತ್ತನ ಮಾನಸಿಕವಾಯಿನಂಚಿತ್ತಿನ ದೈಹಿಕವಾಯಿನಂಚಿತ್ತಿನ ಒಂಜಿ ವಿಶೇಷವಾಯಿನಂಚಿತ್ತನ ಶಕ್ತಿ ಮೂಲು ಪ್ರಾಮುಖ್ಯ ಆದ ಬರ್ಪುಂಡು ಪಣಪನ ಪಾತ್ರದೊಟ್ಟಿಗೆ ಇನಿತ ದೈವದಗಳ ಕಾರ್ಯಕ್ರಮಗೂ ಬಾಕ್ರಬೈಲ ಧರ್ಮಚಾವಡಿದ ಮಲರಾಯ ಆದಿಬ್ರಹ್ಮಸ್ಥಾನದ ದೈವದ ಬಗೆಟ್ ಅತ್ತಂಡ ಅಲ್ತ ಉತ್ಸವದ ಬಗೆಟ್ మరి ವಿಶೇಷವಾದ ನಮ್ಮ ಪಾತ್ರಗತೆ ಮಲ್ತ ಏರುಪುರ ಸೀದಪ್ರಸಾರದ ಬಗೆಟ್ ತುಯ್ಯರ ಅಂಚನೆ ಮೋನೆ ಪುಸ್ತಕ ಫೇಸ್ಬುಕ್ ಒಕ್ಕ ಯೂಟ್ಯೂಬ್ದ ಮುಖೇನ ನಮಕ್ ತುಯಿನಕ್ಲಿಗೆ ಅತ್ತಂಡ ಸಂದೇಶ ಕೊರ್ನಕ್ಲಿಗೆ ಪಾತೆರಗತೆ ಮಲ್ತಿನಕ್ಲಿಗೆ ಲೆಪ್ಪು ಕೊರ್ನಕ್ಲಿಗೆ ಮಾತೆರೆಗಿಲ್ಲ ಒಂಜೇ ಪಾತೆರಡು ಸೊಲ್ಮೆ ಸಂದೈತ ಮಣ್ತೊಂದು ಬರ್ಪಿನ ವಾರಡದ ಒಕ್ಕ ಎಂಕುಲೊಂಚೂರು ವ್ಯತ್ಯಾಸ ಮಲ್ತೊಂದುಳು ಅವನಿಕ್ಲಿಗೆ ಸಂದೇಶ ಕೊರಪ ಪ್ರತಿ ರಾತ್ರಿ ಜನಧ್ವನಿತ ಸಂದರ್ಭಡು ನಿರಂತರ ಒಂಜಿವಾರ ದೈವದ ಕಲ ಕಾರ್ಯಕ್ರಮ ಮಲ್ಪುನಂಚಿತ್ತನ ಕ್ರಮ ಮಲ್ಪೊಂದುಳ್ಳ ಐತ ಬಗೆಟ್ ಐತ ಪೂರ್ವಭಾವಿ ಆದ್ನಿಕ್ಲೆ ತೆರಿಪವ ಮಸ್ತ್ ಜನ ನಮ್ಮ ಟಿವಿಡ್ ದೈವದ ಕಲ ಕಾರ್ಯಕ್ರಮದ ಅಭಿಮಾನಿಲು ಮಸ್ತ್ ಜನ ಉಳ್ಳೇರು ಅಂಚಾದ ನಿಕ್ಲೆಗೆ ಮಾತೆರೆಗಲ ಯಾನ ಕೃತಜ್ಞತೆದ ಸೊಲ್ಮೆ ಸಂದೈತ ಮಾಡ್ತಂದು ಒಂಜಿ ಪಾತೆರೆ ಪಣ್ಪೆ ದಯಾನಂದ ಕತ್ತಲ್ ಸಾರ್ ಯಪಲ ಪರಿಪೂರ್ಣ ವ್ಯಕ್ತಿಯತ್ ದಯಾನಂದ ಕತ್ತಲ್ ಸರ್ ಪರಿಪೂರ್ಣ ವ್ಯಕ್ತಿಯತ್ ಪರಿಪೂರ್ಣ ಏರಂದು ಕೇಂಡ ಈ ಮಣ್ಣದ ಸತ್ಯ ಬೊಕ್ಕ ಶಕ್ತಿ ಅವು ಏಪಲ ಪರಿಪೂರ್ಣ ದಯಾನಂದ ಕತ್ತಲ್ ಸರ್ ಆ ವ್ಯಕ್ತಿ ಆ ಸ್ಥಾನ ಎಂಚಿನಿತ್ತಿನ ಸ್ಥಾನಮಲ್ಲ ಹೊರತಾದ ಆ ವ್ಯಕ್ತಿ ಮಲ್ಲ ಆಪುಜಿ ಯಾನ್ ಜೀವಮಾನುಡು ಎನ್ನ ಮಾತ ಎನ್ನ ಅಭಿಮಾನಿ ಬಂಧುಳೆಗೆ ಎನ್ನ ಹಿತೈಶಿಲೆಗೆ ಯಾನ ಏಪಲ ಕೃತಜ್ಞತೆದ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಳ್ಳೆ ಎನ್ನ ಕಷ್ಟಗಾವಡೆ ಎನ್ನ ಸುಖ ಕಾವಡೆ ಎನ್ನ ಎಡ್ಡೆತನವನ್ನು ನಿಕಲು ತೆರಿಯೊಂದು ಎನ್ನ ಬೇರಿ ಬಲೊಟ್ಟು ನಿಕಲು ಇಪ್ಪರು ಆತ ಮಾತ್ರ ತಂದೆ ನಮ್ಮ ಟಿವಿದ ಒಂದು ಎಡೆಡ್ಡೆ ಕಾರ್ಯಕ್ರಮ ನಿಕಲ ಏಪಲ ಸಹಕಾರ ಪುಂಡು ಈ ಸಹಕಾರ ಏಪಲ ಇಪ್ಪಡು ನಮ್ಮ ಜೀವನದ ಬೊಕ್ಕೊರೆಗೆ ಉಪಕಾರ ಮಲ್ಪುಗ ತಂದೆ ಬೊಕ್ಕೊರೆಗೆ ಉಪದ್ರ ಕೊರ್ಪುನಂಚೆತ್ತನ ಕೆಲಸಗೂ ನಮ್ಮ ಪೋವಂದೆ ಒಂದುವೇ ಸತ್ಯದ ನುಡಿ ಪಣಪನ ಹೊರಟು ನಮ್ಮ ಮೆರೆಪಾಗ ಪಣಪನ ಪಾತ್ರೆ ಕತೆ ದೊಟ್ಟಿಗೆ ಇನಿತ ದೈವದಗಳ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆಯೊಂದರಲ್ಲೇ ಮಾತೆರೆಗಳ ಸೊನ್ಮೇಲೆ